वक्रतुण्ड महाकाय कोटिसूर्य समप्रभा निर्विघ्नं कुरु मे देव निर्विघ्नं कुरु मे देव सर्वकार्येषु सर्वदा। समचरण सरोज सान्द्र नीलाम्बुदाभं जघन निहित पाणिं मण्डनं मण्डनानां तरुण तुलसीमाला कन्धरं कञ्जनेत्रं सदय धवलहासं विठ्ठलं चिन्तयामि विठ्ठलं चिन्तयामि विठ्ठलं चिन्तयामि। सर्वमङ्गलमाङ्गल्ये शिवे सर्वार्थसाधिके शरण्ये त्र्यम्बके गौरी नारायणी नमोऽस्तु ते। गोविन्द विठ्ठला गोपाल विठ्ठला पांडुरंग विठ्ठला पंढरीनाथ विठ्ठला विठ्ठल विठ्ठल पांडुरंग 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 गोविंद कृष्ण विठ्ठला वेणुगोपाल कृष्ण विठ्ठला गोविंद कृष्ण विठ्ठला वेणुगोपाल कृष्ण विठ्ठला पांडुरंग विठ्ठला जय पंढरीनाथ विठ्ठला पांडुरंग विठ्ठला जय पंढरीनाथ विठ्ठला गोविंद विठ्ठला गोपाल विठ्ठला गोविंद विठ्ठला गोपाल विठ्ठला गोविंद विठ्ठला गोपाल विठ्ठला गोविंद विठ्ठला गोपाल विठ्ठला पांडुरंग विठ्ठला पंढरीनाथ विठ्ठला पांडुरंग विठ्ठला पंढरीनाथ विठ्ठला पांडुरंग विठ्ठला पंढरीनाथ विठ्ठला पांडुरंग विठ्ठला पंढरीनाथ विठ्ठला विठ्ठल विठ्ठल पांडुरंग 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 पंढरीनाथ महाराज की जय. ಆತ್ಮೀಯ ಕಲಾಭಿಮಾನಿ ಬಂಧುಲೆ, ಭಕ್ತಾಭಿಮಾನಿ ಬಂಧುಲೆ, ಶ್ರೀ ವಿಷ್ಣು ವಿಠೋಬ ಭಜನಾ ಮಂದಿರದ ಬ್ರಹ್ಮಕಲಶೋತ್ಸವ ಅಖಂಡ ಭಜನಾ ಸಪ್ತಾಹ ಸಹಿತ ಹನುಮ ಜಯಂತಿ ಮಹೋತ್ಸವದ ಶುಭ ಸಂದರ್ಭಡು ಗೀತಾ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮಕ್ಕೆ ಬತ್ತನಂಚಿನ ಮಾತ ಸಜ್ಜನ ಬಂಧುಲೆಗೆ ಎಂಕಲ್ನ ತಂಡದ ಪರವಾದ ಅತ್ಯಂತ ಪ್ರೀತಿಗೆ ಸ್ವಾಗತ ಮಲ್ತೊಂದು, ಸಾಮಾಜಿಕ ಅಂತರಡಿತ್ತು ನಡೆದವರ ಮಾಸ್ಕ್ ಪಾಡೊಂದು ಕಾರ್ಯಕ್ರಮ ಮಲ್ಪೆರ ಬಂಗ ಅಪ್ಪು ನಡೆದವರ ಮಾಸ್ಕ್ನ ದೆತ್ತೊಂದುಲ್ಲೆ ಯಾಣದೆತ್ತೆ ಪಣ್ಪುಣ ಕಾರಣಗೆ ನಿಗಿಲು ದಯಮಲ್ತೇರ್ಲ ಮಾಸ್ಕ್ ದೆಪ್ಪೊಡ್ಚಿ. ಸರ್ಕಾರದ ನಿಯಮ ಎಂಚ ಉಂಡ ಅಂಚನೆ ಮಾತೆರ್ಲ ಮಾಸ್ಕ್ ಪಾಡ್ದು ಸಾಮಾಜಿಕ ಅಂತರಡು ಕುಲ್ಲೊಂದರತ್ತ ನೆಡ್ದು ಮಲ್ಲ ಒಂಜಿ ಕುಸಿತ ವಿಷಯ ಬೇತೇಜ್. ಐಕೋಸ್ಕರ ನಿಕಲ ಅವ್ವೇ ಅಂತರಡು ಗುಳ್ಳುಲೆ ಮಾಸ್ಕ್ ದಯಮಲ್ ತೇರ್ಲ ದೆಪ್ಪೊಡ್ಚಿ ತೆಲಿಪುಂಡ್ಲ ಐತ ಉಳ್ಳಾಯಿಡೆ ತೆಲಿತದ್ ಬುಡ್ಲಿ. ಬಾರಿ ನಿರೀಕ್ಷೆ ಇದು ಕುಲ್ಲೊಂದಾರೆ ಇಂಕ್ಲಿಗಿರತ್ತ ಬೇಗ ಕಾರ್ಯಕ್ರಮ ಶುರುವಾವು. ದಯಬಂಡ ಒರಂಬೆ ಮುಕ್ಕಾಲು ಹಿಡಿದು ಬಕ್ಕ ಪೇಂಟೆಗೆ ಕೊರೋನಾ ಬರ್ರ ಶುರು ಆಪುಂಡು, ಪತ್ತೆಗೆ ಬತ್ತದ ಸೆಟ್ಲ್ ಆಪುಂಡು ಲೆಕ್ಕ. ಅಂಚ ಪತ್ತೆ ತೊಲ ನಿಕ್ಲು ಪೂರ ಇಲ್ಲಡೆ ಹೋವಾರಂದಿಗಿರುತ್ತದೆ. ಏಳರೆಕ್ಕೆ ಬತ್ತ ಏಳರೆಕ್ಕೆ ಬಣ್ಣಾಗ ಗೊತ್ತಾಂಡ ಎಂಕ್ಲಿಗೆ ನಿಜವಾದ ಏಳರೆ ಅಂತ ದಯಬಂಡ ಅವ ಆವಡಪ್ಪ ದಾಯ್ದಾನ ಮನೆ ದಾನ ಮಲ್ಪರ್ಲ ಆಪುಜಿ ಆಂಡ ಕುಳ್ಳುದಾರ ತನಿಕ್ಲೆ ಅಭಿಮಾನದ ಇದು ನೆಡ್ದು ಮಲ್ಲದಾದ ಉಂಡು. ಐಕ್ ಒಂಜಿ ವಿಷ್ಣು ಸುರುತಾಕ್ಷರ ವಿ, ಬೊಕೊಂಜಿ ವಿಠೋಬ ಐತ ಸುರುತಾಕ್ಷರ ವಿ, ಇಂಗ್ಲೀಷ್ ಇಡು ವಿ ಪಂಡ ನಾವು ಒಂದರ್ಥ, ವಿ ಪಂಡ ವೆಲ್ನೆಸ್ ಒಂದರ್ಥ, ಎಡ್ಡೆ ಅಂದರ್ಥ. ನಮ್ಮ ಬುಧಾರದ ಅಕ್ಷರ ಸುರುತ ವಿ ಅಂಚಾದ ಪೂರ ವಿ ಆದ ಈತ ಜನ ವಿ ಸೇರೊಂದು ನಮ್ಮ ಕುಲ್ಲೊಂದು ಕಾರ್ಯಕ್ರಮ ಕೇಳಂಚಿನ ಪ್ರಯತ್ನ ಮಲ್ಪುಗ ಬಂದುಲೆ ಗೊತ್ತಿಜ್ಜಿ ಏತು ಬರ್ತುಂಟ ಉಂಟ ಮಲ್ಪರ ಆಪುಂಡು. ದಯಪಂಡು ದಂಡ ಎಂಕ್ಲೆಗದಲ್ಲ ಸಮಯ ಲೇಟ್ ಆಪುಜಿ ಅಂದರೆ ಈ 12 ಗಂಟೆ ಆಯ್ಬಿಟ್ಟಿಗೆ ವಿಷಯ ಎಂಚಿನ ಬಂಡ ತಾರೀಕು ಚೇಂಜ್ ಆಪು. ಎಂಗ್ಲ ಕಾರ್ಯಕ್ರಮ ಇಪ್ಪುಣಿ ನಿಜವಾದ 19 ಈ 12 ಗಂಟೆ ಆನಾಗ 20 ಆಪುಂಡು. ಅಪಗ ಸಮಸ್ಯೆ ಶುರು ಆಪುಣಿ. ಐಕೋಸ್ಕರ ಎಂಚಿನ ಮಾರು ರಡ್ ರಡ್ ದಿನ ಆರ್ನ ಕಾರ್ಯಕ್ರಮ ಐಕೋಸ್ಕರ ತೂಕ ಏತು ಬರ್ತು ಮುಟ್ಟ ನಿಕ್ಲು ಕುಲ್ಲದು ಕೇನಿಯರೆ ಒಂಜಿ ಸಂದೇಶದೊಟ್ಟಿಗೆ ಸಂತೋಷ ಕೊರ್ಪುಣಂಚಿನ ಗೀತಾ ಸಾಹಿತ್ಯ ಸಂಭ್ರಮ ಕಾರ್ಯಕ್ರಮ ಬಂದುಲೆ. ಗೀತೆಲ ಸಾಹಿತ್ಯ ನಮ್ಮಡ ಉಂಡು ಸಂಭ್ರಮ ಅವಡಂದಾಂಡ ನಿಖಿಲ್ ಪೊರ್ಲುಡೆ ಈ ಕಾರ್ಯಕ್ರಮ ರಡ್ಡು ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡಿಗೆ ಒಂಜಿ ನಯನಾನಂದ ಬೊಕೊಂಜಿ ಶ್ರವಣಾನಂದ. ಕೆಬಿಕ ಕೇಣಿಯರ ಖುಷಿ ಆಪುಣಂಚಿನ ಕಾರ್ಯಕ್ರಮ ಅವು ಶ್ರವಣಾನಂದ, ಕಣ್ಣಿಗೆ ತೂಯರ ಖುಷಿ ಆಪುಣಂಚಿನ ಕಾರ್ಯಕ್ರಮ ನಯನಾನಂದ. ಇತ ನಯನಾನಂದ ಕಾರ್ಯಕ್ರಮ ನಿಖಿಲ್ ಪೂರ ಅನುಭವಿಸಾದ ಆತನು ನನವಂತೆ ಕೇಳುನಂಚಿನ ನಿಜವಾದ ನಿದ್ರೆ ಬರ್ಪುಣಂಚಿನ ಪೊರ್ತು ಆಂಡಲ ನಿದ್ರೆ ಬತ್ತಂಡ್ಲ ಎಂಕ್ಲೆಗೆ ಗೊತ್ತಾ ಬುಜಿದೆ వంಡ ಲೈಟಿಂಗ್ ದಾರ ಆತೊಂಜಿ ಉಪಕಾರ ಅನ್ತೀರಿ ಎಂಕ್ಲೆಗೆ ಏರ್ ಜೆತ್ತದೇರು ಏರು ತಿಳಿಪು ಎಂಚಿನಂದಲ ಗೊತ್ತಾಪುಜಿ. ಅದಕ್ಕೋಸ್ಕರ ಆಯ್ನಾತ್ ಒಂಜಿ ಸಂದೇಶನ ಇಲ್ಲಡೆ ಪತೊಂದು ಪೋಪುಣಂಚಿನ ಕಾರ್ಯಕ್ರಮ ನಮ್ಮ ಐಕೆ ಸಂದರ್ಭಕ್ಕೆ ಸರಿಯಾದ ನಿದ್ರೆ ಬತ್ತಂಡಲ್ಲ ನಿದ್ರೆ ಬುಡುದು ದಯಪಣದಂಡ ಸಂದರ್ಭಕ್ಕೆ ಸರಿಯಾದ ನಮ್ಮ ಇಪ್ಪೋಡಿಗೆ ಒಂಜಿ ಡಾಕ್ಟ್ರಿಗೆ ಫೋನ್ ಬತ್ತನಿಗೆ ಡಾಕ್ಟ್ರೆ ಎನ್ನ ಬಾಲದ ಬಂಜಿದಲ್ಲ ಎಲಿ ಪೋತುಂದಾಯ್ತಾ ಅನ್ಕುನಿ. ಆತನಗ ಡಾಕ್ಟ್ರ್ ಪಂಡೇರು ಮುಳು ಕೊರೋನಾದ ಟೆಸ್ಟ್ ಉಂಡುಂಡಮ್ಮ ಬರಿಯರ ಲೇಟ್ ಆಪುಂಡು ಅರ್ಧ ಗಂಟೆ ಲೇಟ್ ಆವು ಆತನೇಟ ಇಲ್ಲಡೆ ಕೊಣತನ ಬ್ರೆಡ್ ಇತ್ತನಂದಾಂಡ ಬ್ರೆಡ್ಡಿನ ತವಾಟ್ ಕಾಯ್ತದು ಒಂತೆ ಎಣ್ಣೆ ಮುಟ್ಟಾದ ಬಾಳೆದ ಬಾಯಿಗೆ ಕಟ್ಟಲಿ ಮಾಸ್ಕ್ ಕಟ್ಟಲೆಕ್ಕ ಎಲಿ ಕಮ್ಮೆನಗ ವಾಪಸ್ ಬರಿಯರ್ಲ ಯಾರು ಅರ್ಧ ಗಂಟೆ ಕರಿದು ಹೋಣಗ ಬಾಲೆದ ಬಾಯ್ದ ಕೈತಲ್ಲ ಲೋಟೆಡ್ ಬೇರು ಹೊಡೆದು ಬತ್ತೊಂದೇರಿಗೆ ಡಾಕ್ಟ್ರಿಗೆ ಬೆಚ್ಚೋಡು ಲೋಕಜ್ಜಿ ನಿಗ್ಲೆಗೆ ಬ್ರೆಡ್ಗಳ ಪೇರುಗಳ ವ್ಯತ್ಯಾಸ ಗೊತ್ತಿಜ್ಜ ಪಣ್ಣ ಮಲ್ಪೆರಾಪುಜ ಉಂಡು ಆತನಗ ಬಾಳೆದ ಅಪ್ಪೆ ಉಂಡೇರಿಗೆ ಓ ದೇವರೇ ಇರಡ ಪಾತೆರ್ದು ಫೋನ್ ದೀನೇ ಆತೆ ಡಾಕ್ಟ್ರೇ ಎಲಿನ ನಾಡೊಂದು ಪುಚ್ಚೆ ಹೋಗ್ತಿದ್ದು ಪುಚ್ಚೆ ಸುರುಕು ಬರೋಡತ್ತಿ ಅಂಚ ಪೇರು ಬತ್ತೊಂದು ನೀನು ಸಂದರ್ಭಕ್ಕೂ ಸರಿಯಾದ ವೃತ್ತಿಗೆ ಸರಿಯಾದ ನಮ್ಮ ಇಪ್ಪೊಡುಗೆ ಅದಕ್ಕೋಸ್ಕರ ಅಧ್ಯಾಪಕ ವೃತ್ತಿ ಹಿಡಿತು ನಡೆದವರ ನಂಗೆ ಪಾತೆರ್ನಗಲಾತೆ ಟಂಗ್ಯ ಗಂಟೆ ಬೊಟ್ಟು ಜಿನ ನಂಗೆ ಗೇಣು ಜೀವ ನಮ್ಮ ವೃತ್ತಿ ಧರ್ಮ ಉಂತಾರ ಆಪುಜಿ ಗಂಟೆ ಬೊಟ್ಟ ಅಂದ್ರೆ ಒಂಜಿ ವರ್ಷ ಆಂಡು ಆಂಡಲ್ಲ ಗೊತ್ತಾಪುಜಿ ದಾಯ್ತ ಅಂದ್ ಐಕೆ ಇಂಟರ್ವ್ಯೂಗೆ ಪೋನಾಗನೇ ಟೆಸ್ಟ್ ಮಲ್ಪೋಯರು ಫಸ್ಟ್ಗೆ ಇಂಜಿನಿಯರ್ ಬೋಯರಿಗೆ ಅರಡ ಇಂಟರ್ವ್ಯೂ ಒಂಜೇ ಕ್ವಶನ್ ಕೇಂಡೇರು 2 ಕೂಡಿಸು 2 ಎಷ್ಟು ಒಂದು ಆರು ಕ್ಯಾಲ್ಕುಲೇಟರ್ ಒತ್ತದು 4 ಬಂಡೇರು ಇರು ಪೋಲೆನ್ನ ಪಾಸ್ ಬಂಡೇರು. ನರಮಾನಸಿಕ ತಜ್ಞ ಡಾಕ್ಟರ್ ಬೋಯರು ಸೈಕ್ಯಾಟ್ರಿಸ್ಟ್ ಅರಡ ಕೇಂಡೇರು ಅವೇ ಪ್ರಶ್ನೆ 2 ಕೂಡಿಸು 2 ಎಷ್ಟು 2 ಕೂಡಿಸು 2 4 ಅಲ್ವಾ ಸರಿಯಲ್ಲ ಇವರೇ ಬಂಡ ಕೇಂಡೇರು 4 ಜನ ಕೌನ್ಸಿಲಿಂಗ್ ಮಲ್ಪುಣೆತ್ತಾರೆ 4 ಬಂಡೇರು ಈರ್ಲ ಪಾಸ್ ಬೋಳೆ ಬಂಡೇರು ಲೈಂಡ್ ಮೂಜಿನೇ ಲೈಂಡ್ ವಕೀಲರು ಉಳ್ಳೇರು ಅರಡ ಕೇಂಡೇರಿಗೆ ವಕೀಲರಡ 2 ಕೂಡಿಸು 2 ಎಷ್ಟು ಒಂದು ಆತನಗ ವಕೀಲರಿಗೆ ಎಂಡೇರಿಗೆ ಈಗ ನಿಮಗೆ ಎಷ್ಟಾಗಬೇಕು 10 ಬೇಕಿದ್ರೆ 10 ಮಾಡುವ 15 ಬೇಕಿದ್ರೆ 15 ಮಾಡುವ ದಯಬಂಡಾಕಲನ ವೃತ್ತಿ ಅಂಚಿನ ಅದಕ್ಕೋಸ್ಕರ ಬಂದುಲೆ ಅಂತೂ ಭಾರಿ ಭಯಾನಕ ವಾತಾವರಣ ನಮ್ಮ ಮಾತೆರ್ಲ ಉಲ್ಲ ದಿನ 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 ಆತಂಕದ ಪರಿಸ್ಥಿತಿನ ಎದುರಿಸಾವಣಂಚಿನ ಪರಿಸ್ಥಿತಿ ಇಡುಲ್ಲ. ನಮ್ಮ ಇನ್ನಿತ ದಿನ ಮೂಲ ಕಾರ್ಯಕ್ರಮ ಒಂದುಂಡು ಎಲ್ಲದಾಯ್ತಾ ಒಂದುಂಡು ಗೊತ್ತಿಜ್ಜಿ. ಬ್ಯಾಂಗ್ಳೂರ್ದಂಚಿನ ಪೇಂಟದ ಪರಿಸ್ಥಿತಿ ಟಿ ವಿಡು ತೂನಗ ಬೇತೆ ಬೇತೆ ರಾಜ್ಯದ ಪರಿಸ್ಥಿತಿ ತೂನಗ ನಿಜವಾದ ಇಂಚಿತ್ತನ ಒಂಜಿ ಪರಿಸ್ಥಿತಿ ದಾಯ ಬತ್ತನ ಎಂಕ್ಲೆಗ್ ಏರೆಗಳ ಗೊತ್ತಿಜ್ಜಿ ಅಂದನ ಒಂಜಿ ಒಂಜಿ ಇಂದು ಭ್ರಮೆನ ಸತ್ಯನ ಬಣ್ಪುಣಂಚಿನ ಒಂಜಿ ಎಂಚಿನಲ ಅರ್ಥ ಒಂದನಂಚಿನ ಒಂಜಿ ಪರಿಸ್ಥಿತಿ ನಮ್ಮ ಮಾತೆರ್ಲ ಬೂರೊಂದ ಬಂದುಲೆ ದಾಯ ಎಂಚ ಅಂಡಂದು ಕೇಂಡ ನಿಜವಾದ ಏರೆಗಳ ನಿಕ್ಕ ಉತ್ತರ ಇಪ್ಪಂದು. ದಾಯಪಣದಂಡ ಏರೆಗ್ಲ ಗೊತ್ತಿಜ್ಜಿ ದಾಯ ಇಂಚ ಅಂಡ್ ಬಹುಶಃ ಜೀವನಗಳ ಶಾಲೆಗಳ ಅಂದುವೆ ವ್ಯತ್ಯಾಸ ಇಪ್ಪುಣೆ ತೋಜುಂಡು. ಶಾಲೆಡು ಸುರುಟು ಪಾಠ ಬೊಕ್ಕ ಪರೀಕ್ಷೆ, ಜೀವನಡು ಸುರುಟು ಪರೀಕ್ಷೆ ಬೊಕ್ಕ ಪಾಠ. ಬಹುಶಃ ಕರಿಣ ಮಾರ್ಚ್ 14 ಬೊಕ್ಕ ದೇವರೊಂಜಿ ಪರೀಕ್ಷೆ ಕೊರಿಯರ್ ಎಂಕ್ಲೆಗ್ ಪರೀಕ್ಷೆ ಬಹುಶಃ ನಮ್ಮ ಸರಿ ಬರೇ ಜನ ಅತ್ತ ತೂದು ಬರೆಯನ ಎಂಚಿನ ಅಂದು ಗೊತ್ತಿಜ್ಜಿ. ಇತ್ತೆ ಸಪ್ಲಿಮೆಂಟ್ರಿ ಕೊರೊಂದುಲ್ಲೆರತ್ತ ಇಂದು ಅರ್ಥ ಒಂದಿಜ್ಜಿ ಅವು ಪೋಂದಿಜ್ಜಿ. ಅದಕ್ಕೋಸ್ಕರ ಈ ಕೊರೋನಾ ಪಣ್ಪುಣಂಚಿನ ಒಂಜಿ ವಿಷಯಡ್ ನಮ್ಮ ಮಾತಿರ್ಲ ಕೆಲವುದಕ್ಲ ಪಾಠ ಕಲ್ತ ಬಹುಶಃ ಪಾಠ ಕಲ್ಪಾಂದನಕ್ಲಿಗೆ ಪಿರ ಸಪ್ಲಿಮೆಂಟ್ರಿ ಪರೀಕ್ಷೆ ಅದು ಕೊರೋನ ರಡ್ಡನೇ ಸರ್ತಿ ಇತ್ತೆ ರಡ್ಡನೇ ಆಲೆ ಬರ್ತನಿಗೆ ಈ ಆಳೆ ನನ್ನ ಏತು ಪುಳ್ಳಿ ಉಂಟು ತೂವಡಾತಿ ಬಹುಶಃ ಜಾಸ್ತಿ ಪುಳ್ಳಿ ಇಪ್ಪೋಡು ತೋಜುಂಡು ಲಕ್ಷಣ ತೂಣಗ ಅಂಚಾದು ಮಾತೆರಡಲ್ಲ ವಿನಂತಿ ಮಲ್ತೊಂದುಲ್ಲ ಬಂದುಲೆ ಆಯ್ನಾತ್ ಇಲ್ಲಲ್ಲ ರೋಗ ನಿರೋಧಕ ಶಕ್ತಿದ ಆಹಾರ ಪದಾರ್ಥದೇ ತೊಂದು ಆಯ್ನಾತ್ ಮಾಸ್ಕ್ ಪಾಡೊಂದು ಸರ್ಕಾರದ ನಿಯಮ ಪ್ರಕಾರ ದಯಪಣ್ಣದಂಡ ಊರೆನ್ಲ ಸರ್ಕಾರ ಮಲ್ಪರ ಪೂಜಿ ನಮನ ಮಾಡ್ಲ ನಮ್ಮ ಆರೋಗ್ಯದ ಜಾಗ್ರತೆ ಮಲ್ತೊನೋಡ ಆಯ್ನಂಚಿನ ಪರಿಸ್ಥಿತಿ ಬತ್ತಿನ ದಯಪಣ್ಣದಂಡ ಏನಿತ ನ್ಯೂಸ್ ನಿಕ್ಲು ತೂದಿಪ್ಪಾರ್ ನಮ್ಮ ಮಂತ್ರಿಗಳನ್ನ ಪಿ ಎಗೆ ಆಕ್ಸಿಜನ್ ತಿಕ್ಕಂದೆ ಜೀವ ಬುಡಿಯರು ಪಣ್ಪುಣಂಚಿನ ಪರಿಸ್ಥಿತಿ ಅಂಚಿನ ಸೆಲೆಬ್ರಿಟಿ ಸಾಧು ಕೋಕಿಲಲ ಪಣೊಂದುಲ್ಲೇರು ಎಂಕೆ ಆಸ್ಪತ್ರೆ ಬೆಡದಿಕ್ಕೊಂದಿಜ್ಜಿ ಮಣ್ಪುಣಂಚಿನ ಪರಿಸ್ಥಿತಿ ದಾಯಗಿಂಚ ಒಂದುಂಡೊಂದು ಕೇಂಡ ಬಹುಶಃ ನಮ್ಮ ಓಲ ಒಂಜಿ ತತ್ತ ಅಂದು ತೋಜುಂಡು ನಮ್ಮ ಇಡೀ ನಮ್ಮ ಬಂಡ ನಮ್ಮ ಮುಳ್ಳುಗಳು ನಕಲತ್ತು ಇಡೀ ಮಾನವ ಕೋಟಿ ಇಡೀ ಜಗತ್ತುನವರ ತಳ್ಳನ ಮಲ್ತದು ಉಳಾಯಿ ಕುಳ್ಳಾಂಡದು ಪಣ್ಪುಣದಾಂಡ ಪ್ರಕೃತಿ ಪಣ್ಪುಣ ನಿಜವಾಯಿನಂಚಿನ ಶಕ್ತಿ ಪ್ರಕೃತಿಗೆ ಗೌರವ ಕೊರದು ಬದುಕಬಾರ್ದಾಂಡ ಬದುಕಲ ಆ ಪೂಜಿಂದಾಂಡ ನಿನ್ನ ಕಂಪ್ಲೀಟ್ ಉಳಾಯಿಕೊಳ್ಳ ಬ್ಯಾಂದ್ ಸ್ಪಷ್ಟ ಸಂದೇಶ ಒಂಜಿ ಪ್ರಕೃತಿ ಕೊರುಂಡು ಬಂದುಲೆ ಆ ದೇವೇರು ಈ ದೇವೇರು ಆ ದೇವೇರು ಅಂದಲತ್ತು ಲಾಕಪ್ಗೆ ಬಾಡ್ನೆ ಪಂಡಂದಾಂಡ ಜೈಲಿಗೆ ಬಾಡ್ನೆ ಅಂತ ಗೊತ್ತಿತ್ತು ಲಾಕ್ ಡೌನ್ ಇಡ್ಲ ಈ ನಮನೆ ಒಂಜಿ ಜೈಲದ ಪರಿಸ್ಥಿತಿ ಆಪಣಂದು ನಂಗೆ ಗೊತ್ತಾಯ್ನೆ ಕರಿನ ಮಾರ್ಚ್ 14 ಹಿಡಿದು ಬೊಕ್ಕ ಏತೋ ಇಲ್ಲಲ್ಲ ಕಂಡನೆನ ಮೋಣದ ಮಚ್ಚೆ ಬಡದಿಗೆ ಬಡದಿನ ಮೋಣದ ಮಚ್ಚೆ ಕಂಡನೆ ಗೊತ್ತಾಯ್ನೆ ಕರಿನ 14 ಹಿಡಿದು ಬೊಕ್ಕ ಮೂಲೊಂಜಿ ಮಚ್ಚೆ ನಿಕ್ಕೆ ತೋಜಿ ಕೈತಲ್ದಿಲ್ಲಲ್ದ ಎಲ್ಲ ಸುಕೋಟಿ ಪಡೆದು ನಂಗೆ ತೋಜಿನ ಕರಿನ ಮಾರ್ಚ್ 14 ಹಿಡಿದು ಬಕ್ಕ ದಾಯೇ ಅವಳು ಪಾಸಿಟಿವ್ ಬತ್ತನ ಮೂಳು ಸೀಲ್ಡ್ ಅವನು ಹಾಕೊಂಡು ಪಾಸಿಟಿವ್ ಅರ್ಪಣ ಬಿಡ್ಲೆ ಪೋದು ಬತ್ತಂಡ ಯಾರು ನಿಮ್ಮದು ಎರಡನೇ ಸಂಪರ್ಕ ಉಳ್ಳಾಳದ ಹಾಸ್ಟೆಲಲ್ಲಿ 14 ದಿನ ನಿಲ್ಲಿ ಒಡೆ ಮುಟ್ಟ ಒಂಜಿ ದಿನ ತೊಲೆ ನಮ್ಮ ಡೈಲಾಗ್ಗಳು ಪೂರ ಚೇಂಜ್ ಆವೊಂದು ಪೋಯ ದೇವರೇ ಮದುಮೆದ ಕಾಕಾಜಿ ಕೊರನಾಗ ಏತು ಸೋ ಕಡೆ ಕೊರೊಂದಿತ್ತ ಕರಿಣ ಫೆಬ್ರವರಿ ನೆಂಪುದಿ ಒಣ್ಲಿ ನಿಕ್ಲಿ ಹೊರ ನೆಂಪು ಮಲ್ಪುಲಿ ಮಾತೆರ್ಲ ಬರೋಡು ಪುಟ್ಟ ಮದುಮೆಗೆ ಏನು ಪೂರೆರ್ಲ ಬರ್ತಿದೆ ಹಾಂ ನೇನು ಕ್ಯಾಲೆಂಡರ್ದ ಕೈತಲ್ ಪಿನ್ ಪಾಡ್ತದೀಲ ಲೆಸೊಂದು ಹೊರಡು ಹಾಂ ಅಂದೆ ಕರಿನ ಮಾರ್ಚಿಡ್ ಡೈಲಾಗೇ ಚೇಂಜ್ ದಮ್ಮಯ್ಯ ಏರ್ಲ ಹರಡ್ಚಿ ಇಲ್ಲಾಡೆ ಒಂಜಿ ಪರೊಡ್ಚಿ ಓ ದೇವರ ಎಂಕ್ಲ ಆಡ್ಯಾರಂಡ ಫಾರಿನ್ ದಾಖಲಿತ್ತಿರಂದಾಂಡ ಬರ್ಪುಣೆಂದಿತ್ತಂಡ ಕರಿನ ಮಾರ್ಚಿಗೆ ದುಂಬು ಒಂಜಿ ಗಂಟೆ ದುಂಬು ಪೋದು ಏರ್ಪೋರ್ಟ್ ಮೂಜಿ ಮೂಜಿ ವಾಹನ ಅಡ್ಕ ಆಪುಂಡು ಲೇಪಂಡ ಬಾಡಿಗೆ ಕೊರ್ಪು ಎಂದು ಗೊತ್ತುಂಡು ಬಣ್ಣಾಗ ಬತ್ತೆ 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 ಜತ್ತಿ ಜತ್ತಿ ಅವು ವಿಮಾನ ಚೇಜು ಜತ್ತಿ ಬೆಟ್ಟಗೆ ಅರಾದ ಬತ್ತದು ಪೂತ ಬೊಕ್ಕೆ ಕೊರ್ದು ಇಲ್ಲಡಲ್ಲಿ ತಂದು ಪೋಪುಣ ಪೊರ್ಲೆಂಚಿನ ಕರಿನ 14 ಹಿಡಿದು ಬೊಕ್ಕ ಫಾರಿನ್ ಹಿಡ್ದು ಏರಂಡ ಬತ್ತಿರಂದಾಂಡ ಸುರೂಕು ಪಣ್ಣ ಡೈಲಾಗ್ ಎಂಚಿನ ಅವ ಕೊಟ್ಟಿ ಅಡಿತದೀತನು ಕುಳ್ಳೋಣು ಬೋಟು ಉಣುಪುಣು ಇಂಚಿದ ಬುಡಕ್ಕೆ ಬಳಸದು ಬಟ್ಟಲ್ನ ಬುರ್ರ ನೂಕು ದುಡ್ಕು ತಾಯಿಗಿಂಚಿನ ಪರಿಸ್ಥಿತಿ ಬತ್ತಂದು ಗೊತ್ತಿಜ್ಜಿ ಏರೆಗಳ ಗೊತ್ತಿಜ್ಜಿ ಅದಕ್ಕೋಸ್ಕರ ನನಾಂಡಲ ನಮ್ಮ ನಿನ್ನ ಕಲ್ತದ್ದು ಕಲ್ತದ್ದು ಇಜ್ಜಿನಾಂಡಂದು ಹೊರತು ಹೋವು ದೇವರೇ 10ನೇ ಕ್ಲಾಸ್ ದಾಖಲಂತೂ ಈ ಸಭೆಟು ಒಂಜಿಲ ಇಪ್ಪುನ ಪರಿಸ್ಥಿತಿ ಇಜ್ಜಿ ಅವು ಇತ್ತೆಲ್ಲ ಒಳ್ಳೆ ರಜ್ಜೆ ಗೊತ್ತಿಜ್ಜಿ. ಸೆಕೆಂಡ್ ಪಿ ಯು ಸಿ 10ನೇ ಕ್ಲಾಸ್ ದಾಖಲೆ ಇತ್ತೆ ಕುಲ್ಲುಣ ಪರಿಸ್ಥಿತಿ ಇಜ್ಜಿ ಪೂರ ಅವಳವಳು ಟೈಮ್ ಟೇಬಲ್ ಶಾಲೆಡೆಂತೂ ರಿವಿಷನ್ ಆದ ಟೈಮ್ ಟೇಬಲ್ ಮಾಡಬೇರೆ ಇಲ್ಲ ದಾಖಲ ಅಂಟ ದಿಪ್ಪೇರು 5 ಗಂಟೆಗೆ ಹೇಳೋದು 5 ರಿಂದ 6:30 ಇಂಗ್ಲೀಷ್ 6:35 ಬ್ರಷ್ 6:45 ಕಕ್ಕುಸು 6:55ಕ್ಕೆ ಹೊರಗೆ ಬರೋದು 6:55ಕ್ಕೆ ಕನ್ನಡ ಪ್ರಾರಂಭ ಅಂದು 6:55 ಅಂಡಲಂಬೆ ಕನ್ನಡ ಪ್ರಾರಂಭ ಆತಿದ್ದಾನೆಂದು ತೂಣಗಂಬೆ ಅವಳು ಹೇಳಿ ಟಾಯ್ಲೆಟ್ ಬಾಸೆ ಕೆಟ್ಟನಾಯ ಎಕಡು ಹೋತ ಕನ್ನಡ ಓದ್ತಿರಂಡು ಪಿದಾಯಿ ಬಲ ಅಂದ್ರೆ ಪಿದಾಯಿ ಬಲ ದುಂಬು ನಾನಿ ಟೈಸನ್ ಕೋರಿದ ಕಬಾಬ್ ತಿಂದುದು ಅಯಲ ಪಣ್ಪುಣಿ ಪಿದಾಯಿ ಬಲ ಅಂದು ಸುರುಕು ಆಯಾಗ ಬಿದಾಯಿ ಬರೋಡತ್ತ ಆಯ ಬಿದಾಯಿ ಬರೋಡು ನಾನು ಇವಡು ಜೋಕ್ಲೆ ಗೊತ್ತಾಂಡು ಪರೀಕ್ಷೆ ಲಜ್ಜೆ ಅಂತೆ ಪಾಸ್ ಆಪುಂಡಿಯಾ ಆ ಒಂಜಿನೆಡದ ಐನೇ ಮುಟ್ಟದ ಜೋಕುಲು ಆ ದೇವೆರಡ ನಟ್ಟೊಂದಿರಂದು ಎಂಕುಗಳ ಗೊತ್ತಾಪುತ್ತಿದ್ದೇವೆ ನಾನಲ ಸುರು ಆ ಒಂದಿಜ್ಜಿ ಜೂನುಡ್ಲ ಬಂಗ ತೋಜುಂಡಿತ್ತೆ ತೂನ ದಾಯಗಿಂಚ ಆಂಡ್ ಗೊತ್ತಿಜ್ಜಿ. ಐಕೋಸ್ಕರ ನಮ್ಮ ಮಾತೆರ್ಲ ಒಂಜಿ ಅಲರ್ಟ್ ಆಯರೆ ದಾಯ್ತನ ನೆಟ್ಟಿ ಇಪ್ಪು ಜಾತ್ರೆ ಬಡ್ಚಿ, ನೇಮ ಬಡ್ಚಿ, ತಂಬಿಲ ಬಡ್ಚಿ, ಪೂಜೆ ಬಡ್ಚಿ, ಅಗೆಲು ಬಡ್ಚಿ, ಮಸೀದಿ ಬಡ್ಚಿ, ಚರ್ಚ್ ಬಡ್ಚಿ, ಇಲ್ಲಲುಂತದು ಇಲ್ಲಲ ಏನನ್ನು ತೂಲೆ ಮಾನವೀಯ ಸಂಬಂಧನ ಒಟ್ಟು ಮಲ್ಪುಲೆ. ಮಿತ್ತು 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 ಪೋದು ಏತ ಆ್ಯಪ್ ಡೌನ್ಲೋಡ್ ಮಲ್ತುಂಡಲ ಚಂದ್ರಲೋಕಗ ಬೋಂಡಲ ಕರಿನ ಮಾರ್ಚ್ 14 ನಮ್ಮ ನಾಡ್ನಿ ಕೈತಲ್ ನೆಲನೆಲ್ಲಿ ಉಂಡ ಅಮೃತ ಬಳ್ಳಿ ಉಂಡ ಅಂತ ಏತೋ ಪೇಂಟೆ ದಕ್ಲೆಗೆ ಗೊತ್ತಾಯಿನಿ ಸೂಂಟಿಡಿ ಚಟ್ನಿ ಆಪಣೊಂದು ಲಾಕ್ಡೌನ್ ಕುಡುತ್ತು ಸಾರ ಆಪಣೊಂದು ಲಾಕ್ಡೌನ್ ಗೊತ್ತಾಯಿನಿ. ನಾಂಡ ನಿಜವಾದ ನಮ್ಮ ಪೋಡ್ತೀನಿ ವೈಕಿ ಗೊತ್ತುಂಡ ಆ ಟಿವಿಡು ತಿರುಗುಣೊಂಜಿ ಕೆಂಪು ಬಾಲ್ ಆ ಬೈಕ್ದ ಪಿರವದಾಗ ಬೂರುನ ಪೆಟ್ಟು ಈ ಕೆಲವು ಪಂಜನಕ್ಲೆಗೆ ಸೇಕಾಗೋರ್ದೇ ಬಡಿದಿನ 4 ದಿನ ಬೊಕ್ಕೊಂಜಿ ವಿದೇಶಡು ಪುಣತ್ತ ರಾಸಿ ಕೊಣದು ವಾಡ್ನ ಇದೇನು ತೂದು ನಂಗೆ ಲೋಕಾಯ್ಚಿ. ಜೀನ್ಸ್ದ ಅಂಗಡಿಲ ತರಕಾರಿ ಅಂಗಡಿ ರಡ್ಡಿ ಜವಳಿದ ಅಂಗಡಿ ಬಂದು ಬ್ಯೂಟಿ ಪಾರ್ಲರ್ ಅಂತೂ ಬಂದಾದ ಕೆಲವು ದಕ್ಲೆಗೆ ತೆಲ್ಪುಡು ಗಡ್ಡ ಬರ್ರ ಶುರು ಆದಿತ್ತಿನ ಸೆಲೂನು ಬಂದು ಊರಲ ಬಂದು ಒಂಜೇ ಒಂಜಿ ಜೀನ್ಸ್ದ ಅಂಗಡಿಲ ತರಕಾರಿ ಅಂಗಡಿಲ ಮಾತ್ರ ಓಪನ್ ಇದು ದಿನ ಇಂಚದಿಪ್ಪೋಳಿ ಐಡ್ದಲ ವಿಶೇಷದಾದ ಅಂದು ಬಂಡ ಬಂದುಲೆ ಆ ಕೊರೋನಾದ ಆತ ಸಮಯ ನಮ್ಮ ಬಾಕಿದ ಸಿಕ್ಕು ಓಡೆ ಬೋಣಂದು ಗೊತ್ತಿಜ್ಜಿ. ಅವ ಹಿಡಿದು ಗ್ರೇಟ್ ವಿಷಯ ಸರಿ ಪುಣಪ್ಪ. ಆಂಡ ನಮ್ಮವಳು ನಮ್ಮ ತುಳುನಾಡು ಸ್ಪೆಷಲ್ ಆದ ನಮ್ಮ ಜೋಕ್ಲೆಗೆ ಹೋಲ್ಲ ಕೊರೋನಾಡು ಮಲ್ಲ ಎಫೆಕ್ಟ್ ಆಯ್ನಂಚಿನ ಒಂಜೇ ಒಂಜಿ ಕೇಸ್ ಎಂಕ್ ಗೊತ್ತಿಜ್ಜಿ. ನಿಜವಾದ ಗೋ ಜೋಕ್ಲು ಬಿದಾಯ ಬರ್ರ ಬಳಿ ಆಂಡ ಜೋಕ್ಲೆಗೆ ಏರ್ಲಂದು ಮಲ್ತು ಕೊರೋನಾ ದಾಲ ಉಪದ್ರ ಮಲ್ತೀಜಿ ವಿಶೇಷವಾದ ಏರೆಗ್ಲ ವಿಶೇಷವಾದ ಮಸ್ತ್ ಉಪದ್ರ ಮಲ್ತೀಜಿ ಒಂತೆ ಉಪದ್ರ ಮಲ್ತದ ಇತ್ತನ್ಲ ಆಕ್ಲೆಗೆ ಬೇತೆ ರೀತಿದ ಕಾಯಿಲೆ ಇತ್ತದು ಅವು ಉಪದ್ರ ಆತನಾತೆ ಅತ್ತಂದೆ ಕೇವಲ ಕೊರೋನಾ ಏರೆಗ್ಲ ಉಪದ್ರ ಮಲ್ತೀಜಿ ನೆಕ್ಕ ಕಾರಣ ದಾನೆಂದ ನಮ್ಮ ನಾಡೊಂದು ಪೋಣಂದಾಂಡ ನಂಗೆ ಸುರೂಕ ಗೌರವ ಕೊರಡಾಯನ ಏರಿಗಿಂದ ಬಂಡ ಆ ಕೊರೋನಾ ಬರಂದ್ ಲೆಕ್ಕ ನಮ್ಮನ್ನು ಈತನೇಟ ರೆಡಿ ಮಲ್ತನಾರು ಏರು ಗೊತ್ತುಂಡ ಅವು ನಮ್ಮ ಇಲ್ಲಲ್ದ ಅಪ್ಪೆ ಅಲ್ಲಲ್ಲ ನಮ್ಮ ಇಲ್ಲಲ್ದ ಅಜ್ಜಿ ಅಲ್ಲಲ್ಲ. ಎಲ್ಲಿ ಅಪ್ಪುಣಗಣೆ ಬಾಲೆಗೆ ಆ ಪೊರ್ಲುದ ಕೊಡಿ ಮರ್ದದ ಕಷಾಯ ಕೊರ್ದು ಐತ ಚಟ್ನಿ ಮಲ್ತು ಕೊರ್ದು ಬೇರದ ಕಷಾಯ ಮಲ್ತು ಕೊರ್ದು ಪಾಲದ ಕೆತ್ತದ ಕಷಾಯ ಕೊರ್ದು ಆ ಜೋಕ್ಲೆಗೆ ರೋಗ ನಿರೋಧಕ ಶಕ್ತಿ ಪಣ್ಪುಣೆ ದಿಂಜಾದ ಬೋತೇರತ್ತ ಆ ಅಪ್ಪೆಲ್ಲು ಅಜ್ಜಿಯಲ್ಲೇ ನಂಗೆ ಕೊರೋನಾಡು ಉಪದ್ರ ಕೊರಂದೆಪ್ಪೆರ ಒಂಜಿನೇ ಕಾರಣ ಬಂದುಲೆ. ಐಕೆ ಇಂಡೈರೆಕ್ಟ್ ಆದ ಕೊರೋನಾ ಪಂಡು ಏರಾಂಡ ಅಪ್ಪೆನು ಅಮ್ಮೇರೇನು ಅಜ್ಜೇರೇನು ಅಜ್ಜಿನ ವೃದ್ಧಾಶ್ರಮ ಬುಡ್ದು ಬತ್ತಿತ್ತಾರಂದಾಂಡ ಪೋದುಲ್ಲೆ ತೊಂದು ಬಲ್ಲೆ ನಿಕ್ಲೆಗೆ ನೆಲ ನಿಲ್ಲಿದ್ದ ಗುರ್ತ ತಿಕ್ಕಂದು ಆಕಿರದಿಂದ ಸೈಯೊಡ್ಚಿ ನಾನು. ನಮ್ಮ ಭಾರತಡು ಒಂಜಿ ಎಡ್ಡೆ ತಿಂದಿತ್ತು ಇನಿಕ್ಲ ಉಂಡವು ಬಾರಿ ಐಕದಾಳ ಸಮಸ್ಯೆ ಜಪ್ಪ ಅಂದಬುದಾರ ಅವು ತಿಂದನದಲ್ಲ ಗಣಪತಿಗೆ ಭಾರಿ ಪ್ರೀತಿಯವು. ವಿದೇಶಡಂಚತ್ ಅಪ್ಪನ ಅಪ್ಪನ ಅಪ್ಪ ಅಮ್ಮೆರ್ನ ಅಮ್ಮೆರ್ನ ಅಮ್ಮೇರು ಪಿಜ್ಜಾ. ಈ ಪಿಜ್ಜಾ ಜಾಸ್ತಿ ಆದ ಅವಳು ಬೊಜ್ಜಲ್ಲ ಜಾಸ್ತಿ ಆದ ಆ ಅಪ್ಪ ತುಲಿ ನಿಜವಾದ ಅಡಿ ಕರೆಂಚಿದಿಪ್ಪು. ಕೆಲವು ಇಲ್ಲಲ್ಲ ಅಪ್ಪನ ಪರಿಸ್ಥಿತಿ ಇಲ್ಲ ಅಂಚನೆ ಇಪ್ಪು. ಅಯ್ಯ ಇಡೀ ಸಂಸಾರವನ್ನು ಮಂಡೆಡ್ದು ಇಂಜೊಂದು ಅಯ್ಯ ಏತ್ ಕರೆಂಚಿ ಬೇಂದು ಆಗಿ ಗೊತ್ತಿ ಜೋಕುಲ್ಲ ಅಂಚನೆ ಆ ಮಿತ್ತದೇನು ಪೂರ ಬೋಡಾಯಿನೇನು ತಿಂದದು ಆ ಕರೆಂಚಿನೇನು ಅಂಚಿದಿಪ್ಪೆ ದಾಯೆ ಆ ಮೂಲವಾದ ಇಡೀ ಅಪ್ಪನ ದಿಂಜ ಒಂದನೆ ಈ ಅಪ್ಪ ಏರು ಇಲ್ಲ ಅಲ್ದ ನಮ್ಮಪ್ಪ ಇಡೀ ಸಂಸಾರನು ಬತ್ತೊಂದು ಆಂಡ ಸಂಸಾರದ ಪೂರ ಸುಖ ಅನುಭವಿಸಾದು ಲಾಸ್ಟ್ಗೆ ಆ ಕರೆಂಚಿನ ಭಾಗ ಉಂಡತ್ತ ಐನು ಏರ್ಲ ಗೇಣು ಪೂಜೇರಿ ಕೆಲವು ಇಲ್ಲಲ್ದ ಪರಿಸ್ಥಿತಿ ಲಾತೆ ಇಡೀ ಸಂಸಾರಕ್ಕೂ ಭಂಗ ಮತ್ತನಂಚಿನ ಅಪ್ಪನ ಪರಿಸ್ಥಿತಿ ಲಾಸ್ಟ್ಗೆ ಪ್ಲೇಟದ ಮೂಲೆಡು ಬೂರುಂಡು ಐಕ್ ಆ ಗಣಪತಿಗೆ ಶ್ರೇಷ್ಠವಾಯಿನಂಚಿನ ತಿಂಡಿ ಅಪ್ಪದಾಯಕ ಬಂಡ ಆ ಗಣಪತಿಗೆ ಗೊತ್ತುಂಡು ಇಲ್ಲ ಅಮ್ಮೇರ್ನ ಬಂಗ ಏತುಂಡುಂದು ಐಕ್ ಗಣಪತಿಗೆ ಮದುಮೆನೆ ಅತಿಶಿ ಅಂಚಾದಿ ಎಂಕ್ಲಿ ಆಂಜನಕ್ಲೆಗೊಂಜಿ ಇಷ್ಟಾರ್ಥ ದೇವತೆ ಬಂಡ ಗಣಪತಿ. ಅರ ಅಪ್ಪ ಯಾರನ್ನ ಇಷ್ಟ ತಂದು ಹಾಸ್ಯಗಾಂಡಲ ಬಣ್ಣೆ ಬಂದುಲೆ. ಅದಕ್ಕೋಸ್ಕರ ಈ ರೋಗ ನಿರೋಧಕ ಶಕ್ತಿ ಪಣ್ಪುಣಂಚಿನ ನಮ್ಮ ಜೋಕ್ಲೆನ ಕಾತನೆ ತಂದೆ ಮಾರ್ಕಲ ಕಾತಜಿ ಪೊರ್ಲುಲ ಕಾತಜಿ ಪೌಲ ಕಾತಜಿ ಮಾರ್ಕಿಪೋಡು ಜೋಕ್ಲೆಗೆ ಮಾರ್ಕಿಪೋಡು ಅಂಡ ಏಳು ಓಡಿಗೆ ಪೋಂಡು ಆಲೋಚನೆ ಮಲ್ಪುಲೆ. ಮೀಡಿಯಮ್ದ ಬಗ್ಗೆ ಆಲೋಚನೆ ಮಲ್ತೊಂದಿತ್ತ, ನಮ್ಮ ಆಯ್ತ ಬಗ್ಗೆ ಆಲೋಚನೆ ಮಲ್ತೊಂದಿತ್ತ, ನೆತ್ತ ಬಗ್ಗೆ ಆಲೋಚನೆ ಮಲ್ತೊಂದಿತ್ತ, ಓಡಿಗೆ ಬೋಂಡು ಮಾರ್ಕ್ ಅಂಡ ನಮ್ಮ ನನ್ನ ಆಲೋಚನೆ ಮಲ್ಪಡಂಚಿನ ಪರೀಕ್ಷೆ ವಿಷಯ ಎಂಚಿನ ಅಂದ ಪಂಡ ಜೀವನೋಡು ಮಾರ್ಕೊಂಜೆ ಮುಖ್ಯ ಅತ್ತ ಬಾಲೆ ರಿಮಾರ್ಕ್ ಬರನ್ಲೆಕ್ಕ ನಿನ್ನ ಜೀವನೊಂಜಿ ಪೊರ್ಲುಡೆ ತೂವಣ್ಲವು ಆತೇ ಮುಖ್ಯ. ಮಾರ್ಕಿತ ನಕ್ಲಿಗೆ ಸನ್ಮಾನ ಮಲ್ಪುಗಪ್ಪ, ವೇದಿಕೆಯಲ್ಲೂ ಸುಮಾರು ತಿಕ್ಕುಂಡು ಸನ್ಮಾನ ಮಲ್ಪುಗ ಮಲ್ಪೋಡು ನಮ್ಮ ಅಂಡ ಕೇವಲ ಮಾರ್ಕ್ ಮಾನದಂಡ ಆನಂದ ಅಂಡ ಸಮಸ್ಯೆ ಜಾಸ್ತಿ ಆಪ. ಇಂಚಿನನೇ ಪ್ರದೇಶ ಆವಡ ಹಳ್ಳಿಡ ಒಂಜಿ ಸ್ಕೂಲ್ ಡೇ ಪುರ ಆನಗ ತೂಲೆ ನಿಕ್ಲಿ ಜಾತ್ರೆ ಪುರ ಆನಗ ತೂಲೆ ಕೆಲವು ತಿಗಿಡು ಸ್ಕೂಲ್ ಡೇ ಆನಗ ಪರ್ಟಿಕ್ಯುಲರ್ಲಿ ಹಳ್ಳಿದ ಶಾಲೆಡ್ ಪೂರ ಸ್ಕೂಲ್ ಡೇ ಆನಗ ಬಾಲೆಗೆ ಪಾಪದಕ್ಕಲ್ನ ಬಾಲೆ ಅಂದು ಗೊತ್ತುಂಡು ಇಲ್ಲದಕ್ಕಲ ಬಂಗೋಡೊಂಜಿ 20 ರೂಪಾಯಿ ಚರ್ಮುರಿ ದಿನ ಕೊರದಿಪ್ಪೇರು ಐಟೇ ಒಂಜಿ ಬಾಲೆಗೆ 500 ರೂಪಾಯಿದ ನೋಟು ಬೂರ್ದು ದಿಕ್ಕೊಂಡು ಆ 500 ರೂಪಾಯಿದ ನೋಟನ್ನು ಬಲಿತೋಂದು ಬತ್ತದ ಬಾಲೆ ಟೀಚರ್ ಎಡತನ ಮಾಸ್ಟರ್ ಎಡ ಕೊರ್ಪುಂಡು 500 ರೂಪಾಯಿ ಬಿದ್ದು ಸಿಕ್ಕಿದೆ ಯಾರ್ದು ಅಂತ ಗೊತ್ತಿಲ್ಲ ಟೀಚರ್ ಅಂತ. ಅಂಚಿನ ಜೋಕಲ್ನ ಪುದರ್ಲ ಬರೆದ್ದೀದು ವಾರ್ಷಿಕೋತ್ಸವದ ನೀ ವೇದಿಕೆಗೆ ಎತ್ತದು ಒಂಜಿ ಚಮಚಾಂಡ್ಲ ನಮ್ಮ ಬಹುಮಾನ ಕೊರ್ತುಂಡ ಹಿರಿಯ ಅಧಿಕಾರಿ ಮನೆಯಲ್ಲಿ 25 ಕೋಟಿ ರೂಪಾಯಿ ಬಾತ್ರೂಮಲ್ಲಿ ಪತ್ತೆ ಎಂದು ಓದು ನಂಚಿನ ದಿನ ಖಂಡಿತವಾದಲ್ಲ ಬತ್ತದು ಅಂದ. 4ನೇ ಕ್ಲಾಸ್ದ ಬಾಲೆ ಎನ್ನ ಅತ್ತಾಂದನ ದುಡ್ಡು ಎಂಕ್ ಬೊಡ್ಚಿ ಇಂದು ವಾಪಸ್ ಕೊರ್ಪುಂಡು ಮಲ್ಲ ಮಲ್ಲ ಎಜುಕೇಶನ್ ದೆತ್ತೊಂದು ಕೋಟಿಗಟ್ಟಲೆ ಮಲ್ತದು ಬಂಗಾರ ಕಾಸನ್ನು ಕೊಣದು ಬಾತ್ರೂಮ್ ಅಟ್ಟಿ ವೈಪುಣಂಚಿನ ಸಮಾಜ ತೂವೊಂದುಲ್ಲ ಅಂದಾಂಡ ಬಂದುಲೆ ನಿಜವಾದ ನಮ್ಮ ಜೋಕ್ಲೆಗೆ ಬೋಡಾಯನಂಚಿನ ಎಜುಕೇಶನ್ ಎಂಚಿನ ಐಕ್ ಮಾನವೀಯತೆದ ಆಧ್ಯಾತ್ಮಿಕತೆದ ನೈತಿಕತೆದ ಶಿಕ್ಷಣ ಇಜ್ಜಿಂದಾಂಡ ಖಂಡಿತವಾದಲ ನನತ ಜೋಕ್ಲೆಗೆ ನಮ್ಮ ಕೈಕಿಟಿಗೆ ಐಕ್ ಆನ್ಲೈನ್ ಕ್ಲಾಸ್ ಪ್ರಾರಂಭ ಆಂಡು ಅವು ಐಡ್ದು ಡೇಂಜರ್ ಬಣೊಂದುಲ್ಲೇರ ಬಂದುಲೆ. ಬ್ಯಾಂಗ್ಳೂರ್ದ ನಿಮಾನ್ಸ್ ಆಸ್ಪತ್ರೆದ ರಿಪೋರ್ಟು ಒಂಜಿ ದಿನಕ್ಕೆ 2000 ಮಾನಸಿಕ ಪೇಷಂಟ್ ನಗ್ಲು ಬರೋದಿಲ್ಲ ರೋಗಗು ಐಟು 1300 ಚಿಲ್ಲರೆ ಆನ್ಲೈನ್ ಕ್ಲಾಸ್ದ ಜೋಕುಲು ಅಕಲ್ ಪಣೊಂದುಲ್ಲೇರು ಪೇಪರ್ಲ ಬರೋದುಂಡು ಆರ್ಟಿಕಲ್ಸ್ ಆನ್ಲೈನ್ ಕ್ಲಾಸ್ ಮುಗಿದಿತ್ತಿನದಾಂಡ ದಯಮಲ್ತದು ಉಳಾಯ್ದಿಲ್ಲ ಮೊಬೈಲ್ನು ದಯಪಂಡ ಐಟ್ ಗೇಮ್ ಗೊಬ್ಬುದು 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 ಜೋಕುಲು ಪಾತೆರುಣಕ್ಕೆ ಉಂಡು ಕೋಡೆ ರಡ್ಡು ಕೇರಿಯೇ ಇನ್ನು ಮೂಜಿಗೇರುಡು ಒಂದು ಕೆಲವುದಕ್ಕೆ ಕೆರ್ದೇ ಬಿಡ್ತೇರು. ಅಂಚಾದು ಮೂಜಿ ರೀತಿದ ಕಾಯಿಲೆ ಆನ್ಲೈನ್ ಕ್ಲಾಸ್ ಹಿಡಿದು ಹೆಚ್ಚ ಮೊಬೈಲ್ ಕ್ಲಾಸ್ ಹಿಡ್ದತ್ತು ಮೊಬೈಲ್ ಹೆಚ್ಚ ಉಪಯೋಗ ಮಲ್ತದು ಜೋಕ್ಲೆಗವು ಮೂಜಿನ ಮಣದ ಕಾಯಿಲೆ ಒಂಜಿ ಡಿಪ್ರೆಷನ್ ಒಂಜಿ ಅರೋಗೆಂಟ್ ನೇಚರ್ ಬೈದನಿಗೆ ಒಂಜಿ ಖಿನ್ನತೆ ಒಂಜಿ ಕೋಪ ತಿಕ್ಕನೇನು ಪೂರ ಬುಡಾತು ಬಾಡುನಿ ಒಂಜಿ ಪಾತ್ರದ ರಡ್ಡು ಪಾತ್ರನಕ ಕೋಪ ಬರ್ಪುನಿ ಮೆದುಳ್ದ ಭಾರಿ ಮಲ್ಲ ಸಮಸ್ಯೆ ಮೆದುಳ್ದಲ್ಲ ಕಣ್ಣದಲ್ಲ ಬರೋದುಂಡು ಮೂಜಿ ಎಮ್ಮಡ್ದು ಜೋಕ್ಲೆನ ದೂರದಿಲ್ಲ ಒಂಜಿ ಮೀಡಿಯಾ ಒಂಜಿ ಮೊಬೈಲ್ ಒಂಜಿ ಮೋಟಾರ್ ಬೈಕ್. ಮೀಡಿಯಾದ ಬಗ್ಗೆ ಅಂತ ಜಾಗ್ರತೆ ಮಲ್ತೊಂಡ್ಲಿ ಎಂಚೆಂಚಿನ ಜೋಕ್ಲಿಗೆ ದಾಖಲೆ ಒಂದುಂಡು ಮೊಬೈಲ್ನ ದಯ ಮಲ್ತದು ಕೊರಡ್ಚಿ ಕೈಟ್ ಮೊಬೈಲ್ ನಿಜವಾದ ತಪ್ಪತ್ತು ಮೋಟಾರ್ ಬೈಕ್ಲ ಅತ್ತಾಂದನ ಪ್ರಾಯಡು ಜೋಕ್ಲಿಗೆ ಆಕರ್ಷಣೆ ಉಂಡು ಬಂಡದು ಕೊರಡ್ಚಿ ಒಂಜೊಂಜಿ ಆಸ್ಪತ್ರೆದ ರಿಪೋರ್ಟ್ ಬಂಡ್ಪುಣದಾದ ಅಂದ ಪಂಡ ಹೆಲ್ಮೆಟ್ ಪಾಡೊಂದು ಪೋಯರ ಬಂಡ್ಪೇರು 10 15 ವರ್ಷದ ಜೋಕ್ಲಿಗೆ ಮೊಬೈಲ್ ಎಂದು ಮೋಟಾರ್ ಬೈಕ್ ದೆತ್ತು ಕೊರೊಂದಂಡ ಸೂಪರ್ ಫಾಸ್ಟ್ ಪೋಯಿಂದು ತೋಜು ನಕಲ ತಪ್ಪತ್ತ ಪ್ರಾಯ ಅಂಚಿನ ಅವಳ ಪಿರವಡು ಕುಳ್ಳೊಂದೊಂಜಿ ಇಂಚ ಪತೊಣ್ಣ ಜನ ಇತ್ತಂಡ ಪಣ್ಪುಣೆ ಹೊಡಿಚೆ ಆ ಪತೊಣ್ಣ ಜನ ಸುರುಕುವ ನೋಡುಂದ ಕಂಡ ಬಟ್ಟೆ ಫಾಸ್ಟ್ ಪೋಡ್ಚಿ ಈ ಕೇಪಿಟ್ಟಿದವಳು ಬ್ರೇಕ್ ವಾಡಿ ಅಂಡೆ ಅಣ್ಣ ಉರುವ ಸ್ಟೋರ್ದವಳು ಇಪ್ಪೆ ಮಾರೆ ಬಕ ಏನ ನಾಡ್ರೆ ವಂಗ ಅವನಿ ಸುರುಕೆ ಬನೋ ಹೆಲ್ಮೆಟ್ ಪಾಡೊಂದು ಪೋಪುಜ ಹೆಲ್ಮೆಟ್ ಕೈಟ್ ದೀವೊಂದು ಪೋಪ ಆಸ್ಪತ್ರೆದ ಡಾಕ್ಟರ್ನ ಕಲ್ಟ ಬತ್ತ ಅಪ್ಪೆ ಬುಲ್ಪುಣೆಗೆ ಬೂರ್ನವಳೆ ನಮಗೆ ಸೈತದು ಎಂಕ ಮಲ್ಲ ಸಂಗತಿ ಜಂಡ ಎರಡು ದಿನ ಬುಲ್ತು ಪೋತೊಲಿ ಬಂಗಾರ ಮಾರದಾಂಡ್ರು ನನ್ನ ಜಾಗೆ ಮಾರಿಯರ ಒಂಜಿ ಬಾಕಿ ಕೈ ಸಾಲ ತಿಕ್ಕಿನ ಕಲ್ಟ ಪೂರ ಕೇಂದ್ರದಾಂಡ್ರು ಲಕ್ಷ ಗಟ್ಟಲೆ ರೂಪಾಯಿ I C ಯುக்கு ಕಟ್ಟುಡತ್ತ ಉಲ್ತು ಕಟ್ಟಡು ಪೆದ್ದನಗನೇ ಅಪ್ಪೆ ಅಮ್ಮಗ ಆ ರೀತಿ ಬಂಗ ಕೊರ್ದು ನಮ್ಮ ಪಿದಾಯಿ ಬತ್ತಿಪ್ಪುವ ಪಿರ ಅಕಲ ಆರ್ಥಿಕ ಪರಿಸ್ಥಿತಿ ಮೀರ್ದು ಪಿರ ಎಂಕ್ಲೆಗೆ ಬೈಕ್ ಬೋರ್ಡು ಲಕ್ಷ ಗಟ್ಟಲೆದ ಬಂಡದಕ್ಕೇನು ಬಾ ಪಿರ ಐಟ್ ಹೆಲ್ಮೆಟ್ ಬಾಡಂದೆ ಬೂರ್ದು ಪಿರ ಅಪ್ಪೆ ಅಮ್ಮನ ಸಾಲಾಡು ಮುರ್ಕವಣಂಚಿನ ಪರಿಸ್ಥಿತಿ ಉಂಡು ಅಂದಾಂಡ ಈ ಮೂಜಿ ಎಮ್ಮದ ಬಗ್ಗೆ ಭಾರಿ ಜಾಗ್ರತೆ ಮಲ್ತು ನೋಡಾತನ ನಮ್ಮ ಬಕ ಮೊಬೈಲ್ ಏಪಲ ತೊಂದರೆ ಅತ್ತು ಬಂದುಲೆ ಮೊಬೈಲ್ ಮಾತಿರಕ್ಲ ಬೋರ್ಡು ಏನಡಲ್ಲ ಉಂಡು ಅವು ತೊಂದರೆ ಅತ್ತು ತೊಂದರೆ ಪುಣೆ ಮೊಬೈಲ್ ಲಾಕ್ ಮಲ್ತದ ಈ ಪುಣ ಏಪ ನಮ್ಮ ಇಲ್ಲಲ್ಲ ಮಾತೆರ್ನ ಮೊಬೈಲ್ ಲಾಕ್ ಮಲ್ಪಂದೆ ಮಾತೆರ್ನ ಎದುರುಡು ಟೇಬಲ್ ದೀಪುಣಂಚಿನ ದಿನ ಬರ್ಪುಂಡು 50% ನೆಮ್ಮದಿ ನಮ್ಮ ಇಲ್ಲಡೆ ಬತ್ತಲೆ ಕಾಣ. ಇನ್ನು ಏತೋ ಕುಟುಂಬ ಸಂಸಾರಲು ಏತೋ ಜೋಕುಲು ಸಾದಿ ತಪ್ಪು ಪೋಯರ ಕಾರಣನೇ ಮೊಬೈಲ್ ಅತ್ತು ಮೊಬೈಲ್ ಡಿಪ್ಪುನ ಲಾಕ್. ಒಂಜಿ ಗಂಟೆ ರಾತ್ರಿಗೆ ಬೊಡೆದಿಗೆ ಬಸ ಬಸ ಶಬ್ದಾಗೆ ಬೊಡೆದಿಗೆ ಇರ್ತೀನಿ ಟಾಂಕಿಡು ನೀರು ಬೋಂದು ತೂನಾಗ ಕಂಡಾಣಿ ತಿಗಳ ಅಜ್ಜೊಂದು ದಾನೆ ಅಡಿಗೆ ತಿಗಳ ಬೇನಲ್ಲ ಅವು ಗ್ಯಾಸ್ಟ್ರಿಕ್ ಅದಿಪ್ಪು ವಿಷಯ ಸತ್ಯ ಅವು. ಆ ಗ್ಯಾಸ್ಟ್ರಿಕ್ ಪಣ್ಪುಣ ಕಾಯಿಲೆ ಇತ್ತನಾಯ ಗೊತ್ತು. ಕಡಲೆ ಮಣ್ಣೊಳಿಜ್ಜ ಅಂದ್ರೆ ಫಂಕ್ಷನ್ ಇಜ್ಜಿ ಬಿಡ್ಲಿ. ಈ ಭಾರತ್ ಗ್ಯಾಸ್ ಇಂಡಿಯನ್ ಗ್ಯಾಸ್ ಬರ್ಪುಣಕ್ಕೆ ದುಂಬೊಂಜಿ ಮೆಸೇಜ್ ಅನ್ಲ ಅರ್ಪು ಇಂದು ಓ ಟಿ ಪಿ ಇಜ್ಜ ಅಂದೆ ಬರ್ಪು. ಐನ್ ದೇವೇರು ಪೋಯಾರ ಒಂಜಿ ಜಾಗೆ ಕೊಡ್ತೀರಿ ನಮ್ಮ ಪ್ರೆಸ್ಟೀಜಿಗೋಸ್ಕರ ಬುಡ್ಪೂಜ ಅವಳ ಇತ್ತದ ವೆಹಿಕಲ್ ಪೋಯ್ಲಕ್ಕ ರಾಂಗ್ ಸೈಡ್ ಪೋಪು ಪಾಡಂಜಿ ಪಂಡೇರೆ ಜೀರಿದಾರಿದ ಕಷಾಯ ಮಲ್ತು ಕೊರಿಯೇರಿ ಕಷಾಯ ಕೊರಂಡಲ್ಲ ಇಂದು ಕಮ್ಮಿ ಆಪುಜಿ ನನ್ನ ಯಾನ ಕಾಪುಜಿ ಈ ನನ್ನ ಕಾತ್ ನಾವೊಂದು ಡಾಕ್ಟರ್ ಡಾಕ್ಟರ್ ನಾಡ್ಗ ಡಾಕ್ಟರೇ ಪ್ರಸಾದ್. ಹಾಂ ಡಾಕ್ಟರ್ ಪ್ರಸಾದ್ ಅಂಟ ಪೀಟ್ ನಾಡೋಡದ ಕ್ಯಾಪಿಟಲ್ ಲೆಟರ್ ಎ ಛೇ ಡಾಕ್ಟರ್ ನಂಬರ್ ನೆಟ್ ಇಜ್ಜಿ ತುಕ ಇರ್ನೆಟ್ ಉಂಡು ಕೊರ್ಲೆ ಪಂಡದ ಕಂಡನ ಫೋನ್ ದೆತ್ತೊಂಡೇರು ಲಾಕ್ ದೆತ್ತದ ಕೊರ್ಲೆ ಏ ಪಣ್ಣಾಗ ಕಂಡನಿ ಪಂಡೇರಿಗೆ ಕಮ್ಮಿ ಅಂಡಿಯ ಕಮ್ಮಿ ಅಂಡಿ ಲಾಕ್ ದೆತ್ತು ಕೊರ್ನ ಬಡಿದಿಗಿದಿಗಳ ಬೇಣ ಶುರು ಹಾಕೊಂಡು ವಿಷಯ ಆತುಂಡಾಯ್ತು. ಸುರುಕು ನಮ್ಮ ಇಲ್ಲಲ್ಲ ಮಾನವೀಯ ಸಂಬಂಧಲು ಕೈತಲ ಬರಡುಂದ ಬಂದುಲೆ ಲಾಕ್ ದೆತ್ತದ ಮಾತೆರ್ನ ಎದುರುಡ್ಲ ಮೊಬೈಲ್ ದಿವ ನಮ್ಮ ರಡ್ಡು ಬೇಲೆಣ ಉಂತಾಂಡ ಮಸ್ತ್ ನೆಮ್ಮದಿ ಬರ್ಪುಂಡಂಕ ಒಂಜಿ ಮೊಬೈಲ್ ಲಾಕ್ ಮಲ್ತು ದೀಪುಣ ಮೊಕ್ಕೊಂಜಿ ರಿಂಗ್ ಬತ್ತಿ ಬೆಟ್ಟಿಗೆ ಬಲಿಪು ಅತ್ತಣಮ್ಮ ಉರಿದುಚ್ಚಿಲಕ್ಕ ಅವು ಮೊಕ್ಕೊಂಜಿ ಈ ಲ್ಯಾಂಡ್ ಫೋನ್ ಇಪ್ಪುಣ ಕದುಲಿ ಈತೆ ಇತ್ತು ಇತ್ತದ ಅವು ಅಭ್ಯಾಸನ ಇಂಚಿನ ಅದು ಗೊತ್ತಿಜ್ಜಿ ರಿಂಗ್ ಬರ್ಪುಣೆಟ ನಮ್ಮ ಸರಿ ಇಪ್ಪುವ ರಿಂಗ್ ಬಣ್ಣಾಗ ಒರಿ ಒರಿ ಒಂಜೊಂಜಿ ಮೂಲೆಡೆ ಸುರು ಇಂದು ರಡ್ಡು ಕಮ್ಮಿ ಮಲ್ತಾಂದಾಂಡ ಭವಿಷ್ಯ ಬಂದುಲೆ ಬಹುತೇಕ ನಮ್ಮ ಇಲ್ಲದ ಸಾಂಸಾರಿಕ ಜೀವನದ ಡೌಟುಲು ಕಮ್ಮಿ ಅವನು ಬರ್ಬೋದು. ಐಕೆ ಮಾರ್ಕ್ ಬೊಡ್ಚಿಂದೆ ಅನ್ಪಣ್ಪಣೆತ್ತು ಮಾರ್ಕ್ ಜೀವನಡು ಬೋಡು ಆಂಡ ಮೂಜಿ ಎಮ್ಮಡ್ದು ದೂರದಿಲೆ 4 ಎಫ್ ಕಲ್ಪಾಲೆ ಬಂಡಿರು. ಫಾಲೋ the master ಹಿರಿಯಕಲ್ ಪಣ್ಣೆನಂತೆ ಕೇನ್ಲ ಫೇಸ್ the devil ಕಷ್ಟನ ಎದುರಿಸವಣ ತಾಕತ್ತು ಬರಡನಿಕ್ಕೆ ಎಲ್ಲಿ ಎಲ್ಲಿ 5ನೇ ಕ್ಲಾಸ್ 6ನೇ ಕ್ಲಾಸ್ 8ನೇ ಕ್ಲಾಸ್ 10ನೇ ಕ್ಲಾಸ್ ಜೋಕಲ್ನ ಆತ್ಮಹತ್ಯೆ ಅಂದು ಬರೋದುಂಡು. ಲಾಕ್ಡೌನ್ ಓಪನ್ ಆಗಿ ನಡೆದು ಬಕ್ಕ ಲಾಕ್ ಓಪನ್ ಆಗಿ ನಡೆದು ಬಕ್ಕ ಮೀಸೆ ಪುಟ್ಟ ಅಂದ ನಂಚಿನ ಜವಣ್ಯರನ್ನ ಫೋಟೋ ಬರೋದುಂಡು ಪೇಪರ್ ಎಂಚಿನ ಬೈಕ್ ಕಳ್ಳತನ ಸರ ಕಳ್ಳತನ ಡ್ರಗ್ಸ್ ಗಾಂಜಾ ಡಬ್ಬಿ ಕಳ್ಳತನ ಪಣ್ಪುಣಂಚಿನ ಒಂದು ಪೇಪರ್ ನ್ಯೂಸ್ ಬರೋದುಂಡು. ಎಲ್ಲಿ ಎಲ್ಲಿ ಜೀವನ ತೋಡಾಯಿನಂಚಿನ ಜವಣೇರು ಲಾಕಪ್ಗೆ ಪೋಂದುಲ್ಲೇರು ಇಂಚಿಡ್ದು ಲಾಕ್ಡೌನ್ ಆವೊಂದುಂಡು ಅಂಡ ವಾನ ನಿರ್ ನಮ್ಮ ಜೋಕುಲು ನನ ಎಂಚ ಜೀವನದ ಪೊಡು ಪಣ್ಪುಣ ಗಂಭೀರವಾಯಿನಂಚಿನ ಆಲೋಚನೆ ನಮ್ಮ ಮಾತೆರ್ಲ ಮಲ್ಪೊಡಾತನು. ಐಕ್ ನನತ್ತ ಜೋಕ್ಲೆಗೆ ಮಾರ್ಕ್ ಒಂಜೆ ಮುಖ್ಯ ಆತ ಶಾಲೆಡೆ ತಿಕ್ಕುಣೆ ಸಿಲೆಬಸ್ ಮಾತ್ರ ಮಾರ್ಕ್ಲ ಬೋಡು ಎಂಕಲೆಲ್ಲಿ ಪುಣಕ ಮಾರ್ಕ್ ದೆಪ್ಪೆರ ಸುಲಭ ಇತ್ತು. 1ನೇ ಪುಲ್ಕೇಸಿ ದಂಡೆತ್ತಿ ಬಂದಾಗ 2ನೇ ಪುಲ್ಕೇಸಿ ಕುಂಡೆತ್ತಿ ಹೋದವಂಡ 5 ಮಾರ್ಕ್ ಇತ್ತು. ಇತ್ತದತ್ತ ಇತ್ತದ ಗಮ್ಮತ್ತುಂಡು ಅವ ಕೊಟ್ಟ ಲಿಂಬೆಹಣ್ಣು ಎಕ್ಸ್ ಎಂದಿರಲಿ ಇವ ಕೊಟ್ಟ ಸಕ್ಕರೆ ವೈ ಎಂದಿರಲಿ ಸರ್ಬತ್ ಕಂಡು ಹಿಡಿ ಕೊರಿಯರ್ಲಾಜಿ ದೇಸೊಣ್ಣೆರ್ಲ ಎಂಚ ನಾಡ್ದು ಬತ್ತುನಿ ಸರ್ಬತ್ ಅಂಚ ಅದು ಜೋಕ್ಲಿಗೆ ಮಾರ್ಕ್ ಬೋಡಪ್ಪ ಮಾರ್ಕ್ ಬಡ್ಚಿಂದಂತೆ. ಈ 4 follow the master face the devil fight to the end finish the game. ಐಕ್ಯ ನನತ ಜೋಕ್ಲಿಗೆ ಸಂಸ್ಕಾರ ಕೊರಡುಂದಾಂಡ ಶಾಲೆಗೆ ಸಂಸ್ಕಾರ ಮತ್ತು ಶಾಲೆಡ್ ದಿಕ್ಕುನ ಸಿಲೆಬಸ್ ಸಂಸ್ಕಾರ ಇಲ್ಲ ಪ್ರಾರಂಭ ಆವಡು ಐಕ್ಯ ಗರ್ಭ ಸಂಸ್ಕಾರ ಕೊರಲೆ ಇರುತ್ತೆ. 7 ದಿನತ್ತ ಬಾಲೆಡ್ದು ಬೊಕ್ಕ ಒರ್ಮ ತಿಂಗಳು ಮುಟ್ಟ ಬಂಜಿದೊಲೈ ಬಾಲೆ ಮಲ್ಲ ಅನಗ ಅಪ್ಪಾಯನಾಲ ಆಲೋಚನೆ ಮಲ್ಪೊಡಿಗೆ ಎಂಕಿ ಎಂಚಿತನ ಬಾಲೆ ಬೋಡು ವಾ ಆದರ್ಶ ಪುರುಷನಂಚಿತನ ಬಾಲೆಬೋಡು ಐಕ್ಯ ಸರಿಯಾಯಿನ ಪುಸ್ತಕలను ಓದೋಡು ಐಕ್ಯ ಸರಿಯಾಯಿನ ಪದ್ಯలను ಕೇನೋಡು ಐಕ್ಯ ಸರಿಯಾಯಿನ ಧಾರಾವಾಹಿలను ತೂವೋಡು ಐಕ್ಯ ಸರಿಯಾಯಿನ ವಿಶಾಲವಾದ ಆಲೋಚನೆ ಮಲ್ಪೊಡು ಅಪ್ಪೆ ತಿಂದನ ಆಹಾರ ಬಾಲೆದ ಬಂಜಿದೊಲಾಯಿ ಪೋಯರೆ ದೇವೆರು ಮೂಲು ಪೋಲ್ಡೆ ಒಂಜಿ ವ್ಯವಸ್ಥೆ ಮಲ್ತದೇನಾ ಅಂಚನೆ ಅಪ್ಪೆನ ಮನಸ್ಥಿತಿನ ಅಂಚನೆ ಕಾಪಿ ಮಲ್ತದು ಬಾಲೆ ಪುಟ್ಟನಾಗ ಕಡಪುಡ್ಬೇಗೆ ಐಕ್ ಹುಟ್ಟು ಗುಣ ಅಂದು ಪುದಾರು ಐಕ್ ಜನನಿ ತಾನೆ ಮೊದಲ ಗುರುವಣ್ಣ ಐಕ್ ಬಂಜಿದೊಲೆ ಮಾಲೆ ಬಾಲೆ ಮಲ್ಲ ಅನಗ ಎಲ್ಲೇ ಜೋಕುಲನೊಟ್ಟಿಗೆ ಕುಲ್ಲೊಂದು ಮೀಡಿಯಾಲ ಮೊಬೈಲ್ ತೂನಗಂತೆ ಜಾಗ್ರತೆ ಮಲ್ತೊನ್ಲಿ ಇಂತತ್ತೆ ರೋಗ ಪೂರ ಬರೊಂದುಂಡುದಾಯಿ ಈ ರೋಗದ ಪದ್ಯಲು ಕೆಲವು ಗೊತ್ತಾಪುಜವು ಅವು ಎಂಚಿನಂದೆ ನಿಂತಲ್ಲಿ ನಿಲ್ಲಾಂಗಿಲ್ಲ ಕುಂತಲ್ಲಿ ಕೂರಾಂಗಿಲ್ಲ ನಿಂತಲ್ಲಿ ನಿಲ್ಲಾಂಗಿಲ್ಲ ಕುಂತಲ್ಲಿ ಕೂರಾಂಗಿಲ್ಲ ಏನೇನೋ ಆಯ್ತದಲ್ಲ. ಮೂಲವ್ಯಾಧಿ ಉಂತ್ಯಾರಲಾ ಬುಜ್ಜಿ ಕುಲ್ಯಾರಲಾ ಬುಜ್ಜಿ ಅತ್ತೆ ಜುಮ್ ಜುಮ್ ಪಣ್ಪುಂಡ ಅವು ಟೈಸನ್ ತಿಂದು ಬಿಕ್ಕಣ ಜಾಸ್ತಿ ಅಣ್ಣ ಅವೇ ಫಿದಾಯಿ ಬಳ ಫಿದಾಯಿ ಬಳ ಏ ಬಿಕ್ಕಿ. ಅದಕ್ಕೋಸ್ಕರ ಆ ಸಂಸ್ಕಾರ ಜೋಕುಲ್ನ ಎದುರು ಪಾತ್ರನಗಳ ಜಾಗ್ರತೆ ಅವಡಿಗೆ ಬಂದುಲೆ ಒರಿಬೋದು ಬಂಡೆ ಅಮ್ಮೆರಡ ಅಪ್ಪ ನೀನು ಕಬಡ್ಡಿ ಮ್ಯಾನ್ ಆಫ್ the match ನನ್ನವರ ಬಣಂಬೆ ನಿನ್ನ ಅಪ್ಪೆ ಗೊತ್ತಾವಡು ಯಾ ನಿನ್ನ ಕಬಡ್ಡಿ ಮ್ಯಾನ್ ಆಫ್ the match ಬಕ್ಕ ಏರಂಬೆ ಈ ಪಿಲಿತ್ತ ಕಿನ್ನಿಂಬೆ ಪಿಲಿತ್ತ ಕಿನ್ನಿ ಆತನಗಾಯ ಬಂಡೆಗೆ ಟೀಚರ್ಲ ಬಂಡ್ಪೇರಪ್ಪ ಏಪಲ್ಲ ಇವ ಮುರ್ಗೋಗೆ ಬಿಟ್ಟು ದಿಪ್ಪೋಡು ಜಾಗ್ರತೆ ಮಾಡ್ತುಂಡು ಬೊಕ್ಕ ನಮ್ಮ ಜೋಕ್ಲೇನು ದೂರದು ಖಂಡಿತ ಪ್ರಯೋಜನ ಅಜ್ಜಿ. ಇಲ್ಲಲ ಮಾನವೀಯ ಸಂಬಂಧ ಪಣ್ಪುಣಂಚಿನ ಇಲ್ಲಲ ಎಡ್ಡೆ ವಾತಾವರಣ ಸೃಷ್ಟಿಯಾಯನಂಚಿನ ಅಂಚಿನ ಜೋಕುಲು ನಮ್ಮ ಭವಿಷ್ಯದ ಬರೋಡತ್ತಂದೆ ಕೇವಲ ಅರ್ಧೊಡು ಜೀವನ ಪೋಪುಣಂಚಿನ ಅಂದೇನು ಬರಿಯರ ಬಲ್ಲಿ ಐಟಲ ಸ್ಪೆಷಲಿ ನಮ್ಮ ತುಳುನಾಡು ತುಳುನಾಡು ಜೋಕ್ಲೆಗಳ ನಮ್ಮಕ್ಲೆಗಳ ಒಂಜಿ ವಿಷಯ ಗೊತ್ತಿಪ್ಪಡು ತುಳುನಾಡು ಪುಟ್ಟುದ ಅಂದಾಂಡ ನಮ್ಮ ಪುಣ್ಯ ಮಲ್ತದೇ ಪುಟ್ಟುದ ಅಂತ. ತೂವಂದುಲ್ಲ ಪ್ರತಿದಿನ ಟಿವಿಡು ಎಂಚೆಂಚಿನ ಘಟನೆಲು ಆ ಒಂದುಂಡು ಪ್ರಾಕೃತಿಕ ವಿಕೋಪಾನಗ ಗುಡ್ಡೆ ಗುಡ್ಡೆ ಜರಿದು ಕಂಜಿ ಕೈಕಾಂಜಿನ ಪತೊಂದು ಪೆಟ್ಟಿಗೆ ತುಂಬೊಂದು ಬೇಲೆಗೋಸ್ಕರ ಬೇತೆ ಊರಿಗೆ ಪೋಪಣೆಯನ್ನು ತೂತ ನಮ್ಮ ಪರಶುರಾಮ ಸೃಷ್ಟಿ ತುಳುನಾಡು ಊರು ಬಿಡ್ದು ಬೇತೆ ಊರಿಗೆ ಪೋದು ಊರು ಸರ್ವನಾಶ ಆದ ಬೇತೆ ಊರಿಗೆ ಪೋದು ಬೇಲೆ ಮಲ್ಪುಣಂಚಿನ ಊರು ಬುಡುಪುಣ ಪ್ರಾಕೃತಿಕ ವಿಕೋಪ ಈತನೆಟಲ ಬತೀಜಿ ಇನಿ ಇಂಚಿತನ ಪರಿಸ್ಥಿತಿ ಇಲ್ಲ ವಿಠೋಬ ಕ್ಷೇತ್ರಡ್ ಕಾರ್ಯಕ್ರಮ ಒಂದುಂಡು ನಾಂಡ ನಂಗೆ ಗೊತ್ತಿಪ್ಪಡು ತುಳು ಮಣ್ಣದ ಕಾರ್ಣಿಕೆ ಮಲ್ಲ ಐಕೆ ತುಳುನಾಡದ ಪೊರ್ಲು ನಮ್ಮ ಪ್ರಕೃತಿ ಹಿಡಿದುவோಡು ತುಳುನಾಡದ ಕ್ಷೇತ್ರವನ್ನ ಸತ್ಯೋಲೆಂಚಿನ ಅಂದು ಗೊತ್ತಾವಡು ಆಡೆ ಪೋಲೆ ಇರೋರ ಇಡೆ ಪೋಲೆ ಆಡೆ ಪೋಲೆ ದಾಯ ನಮ್ಮ ತುಳುನಾಡಿಗೆ ಅಂಚಿನ ಬತ್ತೀಜಿ ಬಂಡ ನಮ್ಮ ತುಳುನಾಡದಕ್ಕಿನ ಮನಸ್ಸಿಂಚ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ ಕೊಲ್ಲೂರು ಅಪ್ಪೆ ತೂಲ ಕಟಿಲ್ಗೆ ಒರ ಪೋಲ ಕೊಲ್ಲೂರು ಅಪ್ಪೆ ತೂಲ ಕಟಿಲ್ಗೆ ಒರ ಪೋಲ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡು ಪಾತೆರ ಇಜ್ಜೆ ಬೇತೆ ಲೋಕನೆ ಬುಡ್ಜಿ ಉಡುಪಿ ಕೃಷ್ಣನ ಪೊರ್ಲು ತೂತನ ರಡ್ಡು ಪಾತೆರ ಇಜ್ಜೆ ಬೇತೆ ಲೋಕನೆ ಬುಡ್ಜಿ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮತ ದೇವಿರನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ ಆನೆ ಗುಡ್ಡೆದ ಗಣಪೆ ಕೇನಿನ ಮಾತ ಕೊರುಪೆ ಆನೆ ಗುಡ್ಡೆದ ಗಣಪೆ ಕೇನಿನ ಮಾತ ಕೊರುಪೆ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳತ ಶಕ್ತಿ ಬತ್ತು ಪೂಂಡನೆ ಮುದ್ದೆ ಮಂಜುನಾಥನ ಮಹಿಮೆ ತೂತನ ಧರ್ಮಸ್ಥಳತ ಶಕ್ತಿ ಬತ್ತು ಪೂಂಡನೆ ಮುದ್ದೆ ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವಿರನ ಲೀಲೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡದ ದುರ್ಗೆ ಸುಬ್ರಹ್ಮಣ್ಯದ ನಾಗೆ ಬಪ್ಪನಾಡದ ದುರ್ಗೆ ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟಿ ಚೆನ್ನಯಿರಿ ಬೂಡು ಬಾರಿ ಪುದರ್ದ ನಾಡು ಪರಶುರಾಮನ ಸೃಷ್ಟಿ ಆಯಿನ ಕೋಟಿ ಚೆನ್ನಗಿರಿ ಬೂಡು ಬಾರಿ ಪುದರ್ದ ನಾಡು ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ ಜೋಡು ಕಂಬುಳ ತೂದು ಕೋಲ ಪಾಡ್ದನ ಕೇಂದು ಜೋಡು ಕಂಬುಳ ತೂದು ಕೋಲ ಪಾಡ್ದನ ಕೇಂದು கடல் ராஜகு சொல்மை சந்தது ஓட ஒச்சுகா சேர்ந்து மீன் பத்துகா போது கடல் ராஜகு சொல்மை சந்தது ஓட ஒச்சுகா சேர்ந்து மீன் பத்துகா போது ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ. ಬಯಲಾಟದ ಆನಲ್ಕೆ ತುಳುನಾಟಕದ ತೆಲ್ಕೆ ಬಯಲಾಟದ ಆನಲ್ಕೆ ತುಳುನಾಟಕದ ತೆಲ್ಕೆ ಭಜನೆ ಪಂಡದು ತೇರು ವೈತದು ದೇವಿ ಜಾತ್ರೆದ ಗೌಜೆ ತುಳು ಅಪ್ಪೆನ ಮದ ಪುಡ್ಚಿ ಭಜನೆ ಪಂಡದು ತೇರು ವೈತದು ದೇವಿ ಜಾತ್ರೆದ ಗೌಜೆ ತುಳುವಪ್ಪೆನ ಮದ ಪುಡ್ಚಿ ತುಳುನಾಡ ಪೊಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಲೀಲೆ ಮುಲ್ತ ಜನಕುಲೆ ಮನಸ್ಸು ನಿರ್ಮಲ ಮಾತ ದೇವರಿನ ಒಂಜಿ ಲೀಲೆ ಚಪ್ಪಾಳೆ ಕೊರ್ಲೆ ಬಂದುಲೆ ಮನಸ್ಸು ನಿರ್ಮಲ ದೀವನಗ ನಾನಲ್ಲ. ಅದಕ್ಕೋಸ್ಕರ ನಮ್ಮ ತುಳುನಾಡದಕಲು ವಾ ಜಾತಿದಕಲ ಆದಿಪ್ಪಡು ವಾ ಮತದಕಲ ಆದಿಪ್ಪಡು ನಮ್ಮ ಮಾತೆರ್ಲ ಒಂಜಿ ಪನ್ಪುಣಂಚಿನ ಎಡ್ಡೆ ಮನಸ್ಸಿನ ದೀವನಗ ಆತನಗ ನಮಕ್ ಬರ್ಪುಣಂಚಿನ ಪ್ರಾಕೃತಿಕ ವಿಕೋಪಕ ದೂರ ಆಪುಂಡು. ಕಾರಣ ದಾನೆ ಅಂತ ಪಂಡ ನಮ್ಮ ತುಳುನಾಡದ ಜೋಕುಲು ಮಾರ್ಕದೆಪ್ಪ ದುಡ್ಡು ಮಲ್ಪ ಓಡೆಗೆ ಬೋಡನ್ಲ ಪಿದಾಯಿ ಊರುಗು ಓಡೆಗೆ ಬೋಡನ್ಲ ಪೋದು ಬೇಲೆಗೆ ಸೇರುವ ಆಂಡ ಏತು ದುಡ್ಡು ಮಲ್ತುಂಡಲ್ಲ ಕುಟುಂಬಡ ಆಪುಣಂಚಿನ ದೈವ ದೇವರನ ಆರಾಧನೆಗಳ ಪುಟ್ಟಿನ ಮಣ್ಣುಡು ತರವಾಡುಡು ಆಪುಣಂಚಿನ ದೈವ ದೇವರನ ಆರಾಧನೆಗಳ ಬತ್ತು ಪಾಲು ಪಡೆಯಿರುಂದಾಂಡ ಏತು ದೂರ ಇತ್ತಿನಕ್ಲೇನ ಸಮೇತ ಸೋಪಾದು ಬತ್ತದು ಈ ತುಳು ಮಣ್ಣು ಅಡ್ಡ ಬೂರ್ಪ ಉಂಡು ಪಣ್ಪುಣವು ಶತಸಿದ್ಧವಾದ ಸತ್ಯ ಬಂದುಲೆ. ಅದಕ್ಕೋಸ್ಕರ ನಮ್ಮ ಜೋಕ್ಲಿಗೆ ಸಿಲೆಬಸ್ ಏತು ಮುಖ್ಯನಾ ನಮ್ಮ ತುಳುನಾಡದ ಆಚರಣೆ ಸಂಪ್ರದಾಯ ಆತೇ ಮುಖ್ಯ. ಕಾಸಿಜ್ಜಂದೆತ್ತು ಕಾಸು ಕಮ್ಮಿ ಆದತ್ತು ಸಚಿನ್ ತೆಂಡೂಲ್ಕರ್ ಸುಬ್ರಹ್ಮಣ್ಯಗೆ ಬತ್ತದ ಆಶ್ಲೇಷ ಬಲಿ ಮಲ್ಪಾದ ಅಡ್ಡ ಬುರ್ದು ಪೋಯಿನಿ. ಬಿಗ್ ಬಾಸ್ ಅಮಿತಾಬ್ ಬಚ್ಚನ್ ಸುಬ್ರಹ್ಮಣ್ಯಗೆ ಬತ್ತದ ಆಶ್ಲೇಷ ಬಲಿ ಮಲ್ತದ ಅಡ್ಡ ಬಲ್ತು ಬೂರ್ನೆ ಕಾಸು ಕಮ್ಮಿ ಆದತ್ತು ನಾಗ ನಡೆತ ಸರ್ಪ ಜಿಡೆತ ಭೂಮಿ ನಮ್ಮ ಈ ತುಳುನಾಡು ಆ ತುಳು ಅಪ್ಪೆ ಭೂಮಿದ ಆ ವಿಷಯ ನಮ್ಮ ಜೋಕ್ಲೆ ಗೊತ್ತಿಪ್ಪಡು ಬಾಕಿದ ನಾಲೆಜ್ ಪೂರ ಗೊತ್ತಿಪ್ಪಡು ತೊಂದರೆ ಇಜ್ಜಿ. ಜೋಕ್ಲೆಗೆ ಬದ್ದಿ ಬುದ್ಧಿವಂತಿಕೆ ಎಡ್ಡೆ ಉಂಡು ಅಣ್ಣ ಮಾರ್ಕ್ ಮಾತ್ರ ಇತ್ತಿನ ಪ್ರಯೋಜನ ಇಜ್ಜಿ. ಐತಾರದಾನಿ ಎಡ್ಡೆ ಮಾರ್ಕ್ ಇತ್ತಿನಂಚಿನ ಹುಡುಗಿ ಐತಾರದಾನಿ ಪೋದು ಶಾಲೆದ ಕುಕ್ಕುದ ನಡ್ದು ಕುಕ್ಕು ಅಂಡೊಂದುಲ್ಲಿ ரெட்டு தொட்டை திஞ்சி அதாத்தணும் மூஞ்சின தொட்டை திஞ்சானாங்க மாஸ்டர் போயிரு ಬಾಸ್ ಎಲ್ಲದವ ಇಲ್ಲಿ ಬಾ ಇಲ್ಲಿ ಬಾ ನೀನು ಸೋಮವಾರದಿಂದ ಶನಿವಾರವರೆಗೆ ಎ ಪ್ಲಸ್ ಆದಿತ್ಯವಾರ ಓ ಪ್ಲಸ್ ಅಲ್ಲ ನೀನು ಕುಕ್ಕುಗಾದಿತ್ತಿ ಶಾಲೆಯಲ್ಲಿ ಅಪ್ಪಣ ಫೋನ್ ನಂಬರ್ ನೋಡ ಅಪ್ಪನ ಹತ್ರ ಹೇಳ್ಬೇಡಿ ಅಂತೀವಿ ದಮ್ಮ ಅಪ್ಪನ ಹತ್ರ ಹೇಳ್ಬೇಡಿ ಏನು ಅಪ್ಪನ ಹತ್ರ ಹೇಳ್ಬಾರ್ದು ಅಪ್ಪ ಮನೆಯಲ್ಲಿಲ್ವಾ ಅಪ್ಪ ಮನೆಯಲ್ಲಿಲ್ಲ ಸರ್ ಮತ್ತೆ ಹೇಳಿದ್ದಾರೆ ಅಪ್ಪ ಗೆಲ್ಲಲ್ಲಿದ್ದಾರೆ ಸರ್ ಅಮ್ಮೇರು ಗೆಲ್ಲಿಡ ಅಡೇಗೆ ಕಂದಾಡಿ ಮಾಡ್ತಿಲ್ಲ ಒಂದಿರಿ ಅಮ್ಮೇರು ಇದು ವಾಡ್ ನಿಂಬೆ ಪೆಜ್ಜುನಿ ಸಂಸ್ಕಾರ ಶಾಲೆ ಹುಡುಗಿ ಏನು ಚೀನಾ ಕೊರ್ಪು ನೀವು ಡೌನ್ಲೋಡ್ ಅಲ್ಲಿ ಬೇರೆ ಹಾಕೊಂಡ ಐಕೆ ಎಲ್ಲಿಯಪ್ಪನಗನೇ 0 12 ವರ್ಷ ಮುಟ್ಟದ ಜೋಕ್ಲೆಗೆ ಎಡ್ಡೆ ತೂಯರ ಅವಕಾಶ ಕೊರಲೆ, ಎಡ್ಡೆ ಕೇಣಿಯರ ಅವಕಾಶ ಕೊರಲೆ, ತನ್ಮೂಲಕ ಜೋಕ್ಲೆಗೆ ಅವು ಬಾಲ್ಯದ ಬೆಳವಣಿಗೆ ಆ ರೀತಿ ಹಾಕೊಂಡು ನಮ್ಮ ನಮ್ಮ ನೆಮ್ಮದಿಗ್ಲ ನಮ್ಮ ಜೋಕ್ಲನ ನೆಮ್ಮದಿಗ್ಲ ಅರ್ಧ ನಮ್ಮ ಕಾರಣದಾನೆ ಅಂತ ಬಂಡ ಒಂಜಿ ಕಂಪ್ಯಾರಿಸನ್ಲ ಒಂಜಿ ಕಾಂಪಿಟಿಷನ್. ನಮ್ಮ ಜೀವನವನ್ನು ಬೇತೆ ಜೀವನದ ಕೆಲವೊಟ್ಟಿಗೆ ಕಂಪೇರ್ ಮಲ್ಪಣೆ, ನಮ್ಮ ಜೋಕ್ಲನ ಬೇತೆ ಜೋಕ್ಲನೊಟ್ಟಿಗೆ ಕಂಪೇರ್ ಮಲ್ಪಣೆ, ಕಾಂಪಿಟಿಷನ್ಗೋಸ್ಕರ ನಮ್ಮ ಜೋಕ್ಲನ ರೆಡಿ ಮಲ್ತೊಂದುಲ್ಲತ್ತ. ಐಕ್ಕೋಸ್ಕರ ನಿಜವಾದ ಪ್ರಕೃತಿಡು ಗೊಬ್ಬಡೊಂದು ಲೆಕ್ಕ ಆಜಿ ವರ್ಷ ಮುಟ್ಟ ಜೋಕುಲು ಎಂಕಲ ಎಂಕಲ ಬಾಲ್ಯನ ಏತ ಶೋಕ ಅನುಭವಿಸಾದ ಹೊರ ನಿಂಪು ಮಲ್ಪುಲೆ. ಆಜಿ ವರ್ಷ ಮುಟ್ಟ ಒವ್ವೇ ರೀತಿದ ರಗಳೆಜ್ಜಾಂಡು ಪೋಪುಣೆ ಗೊಬ್ಬುಣೆ ಚಂಡಿ ಆಪುಣೆ ತೋಟದ ಬರಿಟೆ ಪೋಪುಣೆ ಕುಂಟಲ ಬರಂದು ತಿನ್ಪುಣೆ ಆಂಡ ಇನಿತ ಜೋಕ್ಲಿಗೆ ಬಾಲ್ಯನ ಅನುಭವಿಸಾರ ಬಿಡೊಂದುಲ್ಲ ನಂದು ಒಂಜಿ ಪ್ರಶ್ನೆ ಪಾಡುನ್ಲೆ ನಮಕ್ ನಮ. ಮೂಜರೆ ವರ್ಷೋಡೆ ಈತದಪ್ಪದ ಬೂಕು ಅಟ್ಟಿ ಮಲ್ತದು ಕಲ್ಪು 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 ಪಣೊಂದುಲ್ಲ. ಐಕ್ ಸ್ಯಾಂಕ್ಷನ್ ಮಲ್ತೇರು ತೂಲೆ ಅಂಗನವಾಡಿ ಹಿಡ್ದು ಐನೇ ಮುಟ್ಟಕ್ಕೆ ರಜೆ ಮಾರ್ಚ್ ಟು ಮಾರ್ಚ್ ಇಂದು ಇತ್ತುಂಡು ಇತ್ತ ಎಕ್ಸ್ಟೆನ್ಷನ್ ಮಲ್ತದ್ದು ಪಿರ ಸರ್ಕ್ಯುಲರ್ ಪಾಡಿಯರು ದೇವೇರಿ ದಯಮಲ್ತದ್ದು ಜೋಕ್ಲಿಕ್ಕಲ್ಲ ಬಾಲ್ಯನು ಸಂತೋಷವಾದ ಅನುಭವಿಸಾರ ಬಿಡ್ಲಿ. ಜೇಪ್ಪ ಜೋಕುಲು ಪ್ರಕೃತಿಡು ಗೊಬ್ಬುವನ ಆತ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಆಪುಣಿಗೆ ಜೋಕುಲ್ಡ ಇನಿ ಮೊಬೈಲ್ ಗೊಬ್ಬುದು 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 ಒಂಜಿ ಬುಡಿಡ್ದು ಮಾನಸಿಕವಾದ ಜೋಕುಲು ಖಿನ್ನತೆಗೊಳಗಾವೊಂದುಲ್ಲ. ನಮ್ಮ ಜೋಕುಲು ನಮ್ಮ ಕೈಗೆ ತಿಕ್ಕೊಡುಂದಾಂಡ ನಮ್ಮ ಮಲ್ಲಕ್ಕಲು ಭಾರಿ ಜಾಗ್ರತೆ ಮಲ್ತುನಡ ನಿಂಚಿನ ಪರಿಸ್ಥಿತಿ ಉಂಡು ಬಂದುಲು. ಜೋಕುಲೆ ಕೆಟ್ಟ ಬುದ್ಧಿವಂತಿಕೆ ಉಂಡು ಆಂಡ ನಮ್ಮ ಫೀಸ್ ಕಟ್ಟದಾನೆ ಐಕ್ಕೋಸ್ಕರ ಮಾರ್ಕ್ ದೆಪ್ಪೊಡುಂದು ಫೀಸ್ ಕಟ್ಟನಾಣಿ ಅಮ್ಮೇರು ಬತ್ತು ಬಂಡಿರು ಮಗಟ ಇಂಚುವಲ ಇಂಚುವಲ 1 ಲಕ್ಷ ಕಟ್ಟದೆ ನಾನಾ ಬೋಡಂಡ 1 ಲಕ್ಷ ಕಟ್ಟಬೆ ಹೆಂಗದಲ್ಲ ದುಡ್ಡು ಕಮ್ಮಿ ಇಜ್ಜಿ ದೇವರು ಕೊಡ್ತೇವೆ ನೂತೆಡ್ದು ಅರ್ಧ ಕಮ್ಮಿ ಬತ್ತುಂಡಲ್ಲ ಮಾತ್ರ ಎನ್ನಾತ ಮಲ್ಲ ರಕ್ಕಸೆ ಬೇತೆ ಇಜ್ಜಿ ಮಗೆ ಜೂವ ಅವು ಒಂದು ಒಂಜಿಲ ತೂವ ಗೊತ್ತಾಂಡತ್ತ ಅರ್ಧ ಕಮ್ಮಿ ಬತ್ತುಂಡಲ್ಲ ನಡಪ್ಪ ಬಂಡಿ ಶಾಲೆಗೆ ಪೋಯಿ ಪರೀಕ್ಷೆ ಪರೀಕ್ಷೆ ಮಲ್ತೇರು ಪೇಪರ್ ಕೊರ್ಪುಣ ದಿನ ಇತ್ತೆ ಪೂರ ಕಮ್ಮಿ ಇತ್ತೆ ಪೇಪರ್ ಕೊರಿಯರೆ ಓಡಿ ಕೊರ್ಪುಣಿ ಪೇಪರ್ ಹೆಜ್ಜೆ ಪೇಪರ್ ಕೊರ್ಪುಣ ದುಮ್ಮುನಾಣಿ ಬತ್ತದ ಪಣಿಯರಂಡು ದುಂಬು ಪೂರ ಎಂಕ್ಲೆಲ್ಲಿ ಅಪ್ಪಣಗ ಹಾಕು ಹಾಕು ಗಾಳಿ ಹಾಕು ಚೆನ್ನಾಗಿ ಹಾಕು ನೋಡ್ತಾನವ ಅಲ್ಲಿಂದ ಎಂತ ಬರ್ತಿದ್ದಿ ಅಂತ ಗೊತ್ತುಂಟ ಪರೀಕ್ಷೆಯಲ್ಲಿ? ಅಲ್ಲ ಮರ ಅಷ್ಟು ಚಂದ ಕೊಟ್ಟಿದ್ದೇನೆ ನಾನು, ಸೇಬು ಹಣ್ಣು ಮೇಲಿಂದ ಕೆಳಗೆ ಬೀಳುತ್ತದೆ ಇದು ಡ್ಯಾಶ್ ಬಲ ಅಂತ 3 ಉತ್ತರ ಕೊಡ್ಲಿಲ್ವಾ? ಗುರುತ್ವಾಕರ್ಷಣ ಬಲ, ಅಯಸ್ಕಾಂತೀಯ ಬಲ, ವಿದ್ಯುತ್ ಬಲ ಅಂತ ಇಚ್ಚಿ ಬಲ ಅಂತ ಬರ್ದಿದ್ಯಲ್ಲ ನಿನ್ನ ಅಜ್ಜ ಯಾರನ್ನು ಕರೆಯುತ್ತ ನೀನು? ತಾಯಿಯ ತಾಯಿಯನ್ನು ಡ್ಯಾಶ್ ಎನ್ನುತ್ತಾರೆ ಅಂತ ಕೊಟ್ಟದ್ದಕ್ಕೆ ತಾಯಿಯ ತಾಯಿಯನ್ನು ಪರಪ್ಪು ಎನ್ನುತ್ತಾರೆ. ತಲೆ ತುರಿಸ್ತಾನವ. ಆಳೆ ಕಟ್ಟಿಕೊಂಡು ಬಾ ನೀನೇನು ಭಾರಿ ವಿವೇಕಾನಂದರಾಗಿ ಕೈ ಕಟ್ಟಿ ಕೂತದ್ದು, ನಿನಗೆ ಭಾರಿ ಮಾರ್ಕ್ ಉಂಟುಂತಲ್ಲ? ಮಳೆಪ್ಪು ತಾನೆ ಅವ ಅಲ್ಲಿಂದ ಆಚೆ ಹೋದ ಕೂಡಲೇ ಡೆಸ್ಕಿಗೆ ಹೊಡೆದು ಪದ್ಯ ಹೇಳು, ಪೊರ್ಲು ತುಳ್ಳೆ ಪೊರ್ಲು ತುಳ್ಳೆ ಅಂತ. ಪೊರ್ಲು ಗೊತ್ತಾಗ್ತದೆ ಪೇಪರಲ್ಲಿ ನಾಳೆ. ಜೋಕುಲು ಪ್ಯಾಚ್ ಏರು ಪ್ಯಾಚ್ ಸೊನ್ಪತ್ತೈನ್ ಹಿಡಿದು ಮಿತ್ತದೆ ಪುನಕ್ಲು ಪ್ಯಾಚ್ 35 ಎತ್ತಾಯಿ ಅಪಗಣೆ ಶುರು ಮಲ್ಪೆ ಕೈ ದಡ್ಡು ಮಲ್ಪರೆ ಮಣದನಿ ಬತ್ತಿ ಬೆಟ್ಟಿಗೆ ಪ್ರಿಪೇರ್ ಆದಿ ಬತ್ತಿ ಪೇಪರ್ ಕೊಣೋದು ದೀ ಬೆಟ್ಟಿಗೆ ರೆಡಿ ಆಪಿ ಬಿರಾ ಟೀಚರ್ ಲೆತ್ತಿ ಬೆಟ್ಟಿಗೆ ಆರು ಶುರು ಮಲ್ಪಣಿಕ್ಕೆ ದುಂಬೆಂಬೆ ರೆಡಿ ಆರು ಕೈ ಬಚ್ಚಿದೆ ಉಂತಾವಡತ್ತಂದೆ ಇಂಬಿ ಉಂತಾವ್ಜಿ ಈ 1 ಲಕ್ಷ ಕಟ್ಟದ ಮಗಕ್ಕೆ ಸೊಣ್ಪತಾಜಿ ಆರು ಪ್ರಣಾಳಿಕೆ ಬಿಡುಗಡೆ ಮಲ್ಪುಣಗಣೆ ಮಾಡ್ತೀರ ಅರ್ಧ ಕಮ್ಮಿಲ್ಲ ಅದಕ್ಕೆ ಅಲ್ಲಿ ನಾಳು ಕಮ್ಮಿ ಉಂಟು. ನನ್ನ ಜೀವದ ಎತ್ತೊಣ್ಣನೆ ಎಡ್ಡೆ ಅಮ್ಮೇರು ಕಿರ್ಪೇರು ಬಂಡೆ ಪೊಟ್ಟುಗು ವೆಲ್ದ ಮಿತ್ತು ಒಂದು ಲಾಯ್ಪುಗ ಒಂದು ಇಂಚ ಮಲ್ಪುಣಗ ಪೀರ ಹೊಡೆದು ಹೋಯ್ತೀವಿ. I jump practice beach ಎಡ್ಡೆ ಬೆಂಗರೆಗೆ ಪೋಳ ಗುವೆಳ್ಳತ್ತು ಪ್ರಾಕ್ಟೀಸ್ ಮಲ್ಪುಣ ಏ ತುದ್ದ ಪೋಪುನು ಗೊತ್ತಾಪ ದಾಲಜ್ಜ ರಮೇಶ ಅಮ್ಮೇರು 1 ಲಕ್ಷ ಕಟ್ಟಿದೇರು ನೂದೆಟ್ಟು ನೂದೆಪ್ಪೋಡು ಬಂಡ್ತೇರು 4 ಕಮ್ಮಿ ಉಂಟು ಎಡ ದಿನೇಶ್ ಎಡ ಬಣ್ಣ ಬ್ಯಾಟ್ ಕೋಣೆ ಗೊಬ್ಬುದು ಪೊಯ್ಯದಾಡಿಟ್ಟು ದೀತೆ ಬಾಲ್ ಉಂಡತ ಅವಳು ರಡ್ಡು ದಿಂಜಿ ದೀದಿ ನಡುಟು ಬಾಲ್ ದೀತೆ ಬಕ್ಕ ಟ್ರಂಪ್ ಬೋತಿ ಆ ಸ್ಟಂಪು ಸ್ಟಂಪ್ ಮೋರಿದಾಡಿಟ್ಟುಂಡು ಆಕಲಿ ಗೊಬ್ಬಾಡಿ 4 ಕಮ್ಮಿ ಕೆಪ್ಪೆಗೆ ದೀಪೆ ಬಾ ಸಜ್ಜನ ಇತ್ತೆ ಲಾಯ್ಪುವ ಲಾಯ್ತು ಬೆಟ್ಟಿಗೆ ಸೈಪ್ಪ ಸೈತು ಪೀರ ಪುಟ್ಟು ಬಾ ಪಿರ ಅಂಗನವಾಡಿಗೆ ಹೋಪಣಂಬೆ ಸುರುಡುದು ಚಡ್ಡಿ ಬಾಡ್ರೆ ಪಿರಗಾಲ್ ಪೊಡು ಗೊತ್ತು ನಿಕ್ಕೆ ಪೇಪರ್ ಹೋಗಿ ಅವು ಇಂಗ್ಲೀಷಿಯಾ ಇಂಗ್ಲೀಷ್ ಆಂಡ ಪೊಡಿ ಪೊಡಿಚಿ ಸರಿ ತುಳ ಇಂಗ್ಲೀಷಿಯಾ ಇಂಗ್ಲೀಷ್ ಆಂಡ ಪೊಡಿ ಪೊಡಿಚಿ ಎಂಕ್ಲೈನ್ ಇಂಗ್ಲೀಷ್ ಪೇಪರ್ ತಿದ್ದುದು ಕೊರ್ತಿ ನೆಟ್ ನೂದೆಟ್ ನಾಳೆ ಪುಣಿ ದೇತೋಂಡು ನನ್ನ ನನ್ನ ನಡುಟುದಿಲ್ಲ ಪೇಪರ್ ಅಮ್ಮೆರಡ ಪಣು 96 ಮಿತ್ತುಂಡು ನಾಳೆ ನಡುಟುಂಡು ಟೋಟಲ್ ಮಲ್ತದು ಅಡ್ ಕ್ಯಾಲ್ಕುಲೇಟರ್ ಆರು ಪಣ್ಣ ಆತೆ ಉಂಡು ಅರಾದ ಪತ್ತೆ ನಿನ್ನಂಚಿನ ಜೋಸ್ತಿ ಬೋಡು ಪುಣ್ಯಾತ್ಮ ಅಂಡ ನಿನ್ನಮ್ಮೆರೆಗೆ ಈ ಪೇಪರ್ ತೋಜ್ಪಾವಡತ್ತ ದಾಣೆ ತೋಜ್ಪಾವ ಬಣ್ಣಗ ಹಾಯ್ ಪಣ್ಪೆ ಈ ತೋರ್ಸ ಉದಯವಾಣಿ ತೋಜ್ಪಾಯಣಾಗಿ ಒಡೊಂಜಿ ಬಂಗಾವಯ ನಮ್ಮೇರು ಓಳು ಸೈನ್ ಕೇಣು ചേರಿಯ ಒಯ್ಕ್ ಸೈನ್ ಕೇಣು ചേರಿ ಓಳು ಸೈನ್ ಕೇಳು ಅರ್ಣ ಪುದರ್ ನಾರಾಯಣ 10 ವರ್ಷದಿಂಚಿನ ಅರಿಯಣ್ಣ ಅಂದೇ ಬರೆ ಒಂದುಳ್ಳೆ ನೇನು ಕೋಣೋದು ಬದುಕೋಣ ಮಂಡ ಬದುಕೋಣು ಅದಕ್ಕೋಸ್ಕರ ಜೋಕ್ಲೆ ಕೆಟ್ಟ ಬುದ್ಧಿವಂತಿಕೆ ಎಪ್ಪುಂಡು ಅಂಡ ನಮ್ಮ ವಾ ಬೀಗದ ಗಟ್ಟೆ ಬೀಗದ ಪೆರಾಪುಂಡು ಅವೇ ಬೀಗದ ಗಟ್ಟೆ ಬೀಗ ಪಾಡಿಯರ್ಲಾಪುಂಡು ನನತ್ತ ಜೋಕ್ಲೆಗೆ ಬೋಡಾಯನೆ ನೈತಿಕ ಶಿಕ್ಷಣ ಆಧ್ಯಾತ್ಮಿಕ ಶಿಕ್ಷಣ. ಒಂದು ನನ್ನನ್ನು ಹೆತ್ತ ತಂದೆ ತಾಯಿ, ಮತ್ತೊಂದು ನನ್ನನ್ನು ಹೊತ್ತ ಈ ಭಾರತ ಮಾತೆ. ನೆಕ್ ರಡ್ಡೆಕ್ಲ ಏಪಲ ದ್ರೋಹ ಮಲ್ಪುಜಿ ಪಣ್ಪುಣಂಚಿನ ಫಸ್ಟ್ಗೆ ನಮ್ಮ ಜೋಕ್ಲೆಗೆ ಏಪ ಗೊತ್ತಾಂಡು ಆನಿ ವಿದ್ಯಾಭ್ಯಾಸ ತಿಗ್ದಾಂಡು ಒಕ ತಿಕ್ಕೊಂಡು ಸಿಲೆಬಸ್ ಮಾತ್ರ. ಈ ವಿದ್ಯಾಭ್ಯಾಸ ಕೊರಡಾಯನಂಚಿನ ಅಗತ್ಯ ಉಂಡು ನನ್ನತ್ತ ಜೋಕ್ಲೆಗೆ ಬಂದುಲೆ ಅಂಚಿತನ ಸಿಲೆಬಸ್ ಬುಡ್ದು ಎಂಚಿನ ಪುರ ಪನೋಡ ಐನ್ ಇಂಚಿತನ ಧಾರ್ಮಿಕ ಕೇಂದ್ರಗಳು ಮಲ್ಪೋಡು. ನೆಕ್ಸ್ಟ್ ಜನರೇಷನ್ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ಪೋಡು ನಾಂಡ ಬುದ್ಧಿವಂತಿಕೆ ಉಂಡು. 10ನೇ ಕ್ಲಾಸ್ ಪರೀಕ್ಷೆ ಪಬ್ಲಿಕ್ ಪರೀಕ್ಷೆ 2 ದಿನ ದುಂಬು ಟೀಚರ್ ಬತ್ತ ಬಂದಿರು. 5 ವರ್ಷದಿಂದ ಯಾವುದು ಬರ್ತಾ ಉಂಟು ಪ್ರಬಂಧ? ಕೈ ಅಲ್ಲ ಎಂತ ಹೇಳೋ, ಆ ತೆಂಗಿನ ಮರ ಬರ್ತಾ ಉಂಟು. 5 ವರ್ಷದಿಂದ ಬಂದ ಪ್ರಬಂಧ ಈ ವರ್ಷವು ಬರ್ಬೋದು, ಕಲಿಬೇಕು ಅಂತ ಹೇಳಿ ಕಾಣ್ತದ? ಹೇಳಿದ್ಯಾ? ಸರಿ. ಆಣಿ ಜೋಕುಳು ತಾರದ ಮುದೇಲಿಗೆ ಬಾಯ ಚಪ್ಪರಿಂಗೆ ಚೆಂಡಿಲು ಮಡಲು ಚೀಂಕ್ರು ಬಣ್ಣಂಗಾಯಿ ಬೊಂಡ ಕೊತ್ತಲಿಂಗೆ ಮುಂಗೆ ಪೂರ ಬರೆದು ಕಲ್ತದು ಬಾಯಿಪಾಠ ಮಲ್ತು ಪರೀಕ್ಷೆ ದಾನಿ ಪೋಯ. ಪರೀಕ್ಷೆ ದಾನಿ ಪೋದು ಪೋಣಗಣೆ ಕೈಬಾಸೆ ತೆಂಗಿನಕಾಯಿ question paper courier first ಪ್ರಬಂಧ ತೂಪಿ ಕುದುರೆದ ಬಗ್ಗೆ ಬೈದು ಜೋಕುಳು ಟೀಚರ್ನ ಏತು ಕುಳಿಂಪೆ ತೊಚ್ಚುದನ್ನು ಗೊತ್ತುಂಟ ತಾರದ ಮುದ್ದೇಳಿ ಪತ್ರಿ ನಮ್ಮಳು ಪತ್ರಿ. ಕೆಲವು ಜೋಕುಳು ಕೈ ಭಾಷೆ ಉಂಟು. ಪ್ಯಾಚ್ ಒರಿವರೆ ಒಂದುಳ್ಳೆ ಮಾತ್ರ ಆಗ ಹೂವೇ ಟೆನ್ಷನ್ ಇಜ್ಜಿ ಐತೆ ಬರೈನಿ. ಕುದುರೆ ಒಂದು 4 ಕಾಲಿನ ಪ್ರಾಣಿ. ಕುದುರೆ ಅತ್ಯಂತ ವೇಗವಾಗಿ ಓಡುವ ಪ್ರಾಣಿ. ಕುದುರೆಗೆ ಉರುಳಿಯನ್ನು ತಿನ್ನಿಸುತ್ತಾರೆ. ಕುದುರೆ ಮೇಲೆ ಹತ್ತಿ ಕುಳಿತು ಅದು ಓಡುವಾಗ ನಮಗೆ ಭಯವಾಗುತ್ತದೆ. ಕುದುರೆ ವೇಗವಾಗಿ ಓಡಬಾರದಾದರೆ ತೆಂಗಿನ ಮರಕ್ಕೆ ಕಟ್ಟಿ. ತೆಂಗಿನ ಮರ ಎಂದರೆ ಶುರು ಮಾಡ್ತೀವಿ ಚಪ್ಪರಿಂಗೆ ಚೆಂಡೇಳು ಮುಂಗೆಯೊಂದಿಗೆ ಮುಕ್ತಾಯ. ಗೊತ್ತುಂಟು ನಾಳೆ ಲೈನ್ ಓದುದು ರೈಟ್ ಪಾಡಬೇರು ಇಡೀ ಓದುಂಡ ರಿಸಲ್ಟ್ ಬಣ್ಣಗ 2 ವರ್ಷ ಆವು. ಐಕ್ ಇನಿ ಜೋಕ್ಲೆಗೆ ದಾನೆ ಆತನ ಬಂಡ ಒಟ್ಟು ಮಿಕ್ಸ್ ಏರು ಪಣ್ಣೆ ನಂಬುಣೆ ಜೋಕ್ಲೆಗೆ ಬಿಡ್ಲೆ ನಮಕ್ಕಿಚ್ಚೆ ತೋಜ್ಜ ಏರೇನು ನಂಬುಣೆಪ್ಪ ಒಯ್ನು ಪಣ್ಣೇನು ನಂಬುಣೆ ಎಂಚಿನಂದೇ ಗೊತ್ತಿಜ್ಜ ಅಂದನ ಒಂಜಿ ಅತಂತ್ರ ಪರಿಸ್ಥಿತಿ ನಮ್ಮ ಉಳ್ಳ. ಐಕ್ ನಮ್ಮ ಜೋಕ್ಲೆಗೆ ಬನ್ನೋಡು ನಮ್ಮರ ಈ ಸಿನಿಮಾ ತೂಪ ಅಂದಂಡ ಸೂಲ ಈ ದರ್ಶನ್ನ ಫ್ಯಾನ ಖಂಡಿತ ದರ್ಶನ್ ಎಡ್ಡೆ ನಟೆ ಆಯನ ಅಭಿಮಾನಿಯ ಓಕೆ ಸ್ಟಡಿ ರೂಮುಡು ಫೋಟೋ ಪಾಡು ನಡೆ ಮಟ್ಟ ಬೋಡ್ಚಿ ಅಗತ್ಯ ಇಜ್ಜಿ. ಸುದೀಪ್ನ ಅಭಿಮಾನಿಯ ಪೋ ಆಯನ ಎಡ್ಡೆ ನಟೆ ವಿಷ್ಣುವರ್ಧನ್ ಎಡ್ಡೆ ನಟೆ ರಾಜ್ಕುಮಾರ್ ಎಡ್ಡೆ ನಟೆ ಅಕಲ್ನ ಬಗ್ಗೆ ಅಭಿಮಾನ ದಿವಣ್ಲ ಅಂಡ ಹೀರೋ ಮಾತ್ರ ರಡೇ ಜನ ನಮ್ಮ ಸಮಾಜೋಡು. ಆ ರಡ್ಡು ಜನ ಹೀರೋ ನಕ್ಲೆಗೆ ಸಮಾನ ಗೌರವ ಶ್ರೇಷ್ಠ ಗೌರವ ಕೊರ್ಲ ಮಗ. ಆ ರಡ್ಡು ಜನ ಏರಿಂದು ಬಂಡ ಲಾಕ್ಡೌನ್ ಆದ ನಮ್ಮ ಉಳಾಯಿಕುಳ್ಳುಂಡಲ ಬಂಜಿಗೆ ತೊಂದರೆ ಅವನ ಲೆಕ್ಕ ಮಲ್ತನಂಚಿನ ಈ ಮಣ್ಣದ ಕೃಷಿಕೇರ್ಲ ರೈತೇರ್ಲ ಒಂಚಿ ನಮ ಇನಿ ಕುಲ್ಲೊಂದು ವಿಠೋಬನ ಸನ್ನಿಧಿಡು ಈ ಕಾರ್ಯಕ್ರಮ ತೂವೊಂದುಲ್ಲ ಅಂದಾಂಡ -40 ಡಿಗ್ರಿಡು ಎನ್ನ ದೇಶಗೂ ನನವರಿ ಪೊಗ್ಗೆರಬಲ್ಲಿಂದು ಸಿಯಾಚಿನ್ ಅಂಚಿನ ಗಡಿ ಪ್ರದೇಶಡು 24 ಗಂಟೆ ಕೋವಿ ಪತೊಂದು ಕುಂತುದೇರತ್ತ ಸೈನಿಕರು ಅಕ್ಲ್ ಹೀರೋಸ್. ನಮ್ಮ ಉಳಾಯಿ ರಾತ್ರಿ ಪಗೆಲು ಬಂಡದ ನಮ್ಮ ಸುರಕ್ಷತೆಗೆ ಬೆನೊಂದುಲ್ಲದಲ್ಲ ಪೊಲೀಸ್ ತಕಲು ಅಕ್ಲೆಗೆ ಗೌರವ ಕೊರ್ಲ. ಒಂಜಿ ರೈತರಿಗೆ, ಒಂಜಿ ಕೃಷಿಕರಿಗೆ, ಒಂಜಿ ಸೈನಿಕರಿಗೆ, ಒಂಜಿ ಪೊಲೀಸ್ ತಕ್ಲೆಗೆ ದಾಯ ಪಂಡ ಅಕ್ಲಿ ಎಂಕ್ಲೆಗೋಸ್ಕರ ಅಕಲ್ನ ಕುಟುಂಬ ಸಂಸಾರ ಬುಡ್ದು ಅಕ್ಲೆ ನಮಕ್ ಬಂಗ ನಮ್ಮ ಬಂಗ ಬರೊಂದುಲ್ಲೇರು. ಬೊಕೊಂಜಿ ಮೆಲ್ಲಲೆತ್ತದ ಪನ್ಪುನ ವಿಷಯ ಇಂಚ ಪತೊನುಡು ಬಾಳೆದ ಕೆಬಿತ್ತ ಕೈತಲ್ ಪತೊಂದು ಪನೊಡು ಟ್ರ್ಯಾಕ್ಟರ್ಡ್ ಬರ್ಪುಣ ಮಾತೆರ್ಲ ರೈತೆರತ್ತು ಮಗ. ಟ್ರ್ಯಾಕ್ಟರ್ ತೂದು ರೈತೆ ಎಂದು ನಿರ್ಧಾರ ಮಲ್ಪೊಡ್ಚಿ ನಿಜವಾದ ಕಂಡ ತೋಟೋಡು ಬೆನ್ಪೇನ ಆಯೇ ರೈತೆ ಐಕ್ ಬನೋಡು ನುಪ್ಪುದ ಕೊಡ್ಚಿ ಕೇವಲ ನುಪ್ಪುದ ಕೊಡ್ಚಿ ನುಪ್ಪುದ ಕೊಡ್ಚಿ ಮಂಡ ಜೋಕುಲ್ಗೆ ಏನೊಂಜಿ ಒಂಜಿ ನುಪ್ಪುದ ಪಿರಾವುಡು ಏತು ಜನತ ಶ್ರಮ ಉಂಡು. ಐಕೋಸ್ಕರ ಕರಿನ ಲಾಕ್ಡೌನ್ ದೇವೇರ ಕಲ್ಪಾದ ಕೊರ್ನಿ ಇತ್ತನ ಜಾಗ ಮಾರ್ದು ಇತ್ತನ ಬಂಗಾರ ಮಾರ್ದು ಸಾಲ ಮೂಲ ಮಲ್ತದು ಪೊಕ್ಕಾಡೆಜ್ಜಿನ 25 ಐಟಮ್ ಮಲ್ತದು ಮದ್ಮೆ ಮಲ್ಪೊಡ್ಚಿ ಐವೆಟ್ಟೆಂಚ ಮಲ್ಪುಣೆ ಅಂದ್ ಕಲ್ಪಾವೆ ಬಂಡೀರು ಪಿರ ಬರ್ಪುಂಡಿ ಪಿರ ಐವೆಕ್ ಜಪ್ಪುಣ ಪೂರಾ ಲಕ್ಷಣಗಳು ತೋಜೊಂದು. ಐಕೋಸ್ಕರ ಆ ರೈತೆರೆಗಲ ಸೈನಿಕರೆಗಲ ಇನಿ ವಿಠೋಬನ ಕ್ಷೇತ್ರೋಡು ಆ ಮಹಾವಿಷ್ಣು ದೇವರಡ ನಮ್ಮ ಮಾತೆರ್ಲ ನಟ್ಟೋಡು ರೈತೇರು ಸೈನಿಕರು ಏರು ಪೂರ ಇತ್ತೆ ಕೊರೋನಾಡ್ದ ಅದು ಬಂಗ ಬರೊಂದುಲ್ಲೇರ ಅಕ್ಲಿಗೆ ಮಾತೆರೆಗಲ ನೆಮ್ಮದಿ ಕೊರ್ಲ ದೇವರೇ. ಆ ರೈತರಿಗೆ ಒಂಜೇ ರೀತಿದ ತೊಂದರೆ ಕೊರಡುಚಿ ದಯಪಣದಾಂಡ ಅಂದು ಮಧ್ಯಪ್ರದೇಶ ಬಂಜಿ ದಿಂಜಾವಣ್ಣೆ ಹಾಕಲಿ ಅಂಚಾದ ಮುಲ್ಪದ ಕ್ಷೇತ್ರದ ಮಾತ ಜನತೆನ ಪರವಾದ ಹೊರ ಸೈನಿಕರನ್ನ ನೆಂಪು ಮಲ್ಪುಗ ಹೊರ ರೈತರನ್ನ ನೆಂಪು ಮಲ್ಪುಗ. ಕೆಸರಲಿ ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ, ಅನ್ನ ನೀಡುವ ಅನ್ನದಾತನೆ ನಿನಗೆ ಋಣೀನ ಅನವರತ. ಕೆಸರಲಿ ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ, ಅನ್ನ ನೀಡುವ ಅನ್ನದಾತನೆ ನಿನಗೆ ಋಣೀನ ಅನವರತ. ರೈತ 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 ಶರಣು ಶರಣು ಅನ್ನದಾತ, ರೈತ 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 ಶರಣು ಶರಣು ಅನ್ನದಾತ. ನಿನ್ನ ಗುರುತು ಬಾಗಿದ ಬೆನ್ನು ನಿನ್ನಯ ಬಡಕಲು ದೇಹ, ಬಿರುಮಳೆಯಲ್ಲೂ ಸುಡು ಬಿಸಿಲಲ್ಲೂ ಮಾಡುತ್ತಲಿರುವೆ ಗೇಹ. ಆ ನಿನ್ನ ಗುರುತು ಬಾಗಿದ ಬೆನ್ನು ನಿನ್ನಯ ಬಡಕಲು ದೇಹ, ಬಿರುಮಳೆಯಲ್ಲೂ ಸುಡು ಬಿಸಿಲಲ್ಲೂ ಮಾಡುತ್ತಲಿರುವೆ ಗೇಹ. ಭೂಮಿ ತಾಯಿಯ ಸೇವೆಯ ಹೊರತು ನಿನಗಿಲ್ಲ ವ್ಯಾಮೋಹ, ಭೂಮಿ ತಾಯಿಯ ಸೇವೆಯ ಹೊರತು ನಿನಗಿಲ್ಲ ವ್ಯಾಮೋಹ. ತಾನೇ ಉರಿದರು ಮನೆಯನ್ನು ಬೆಳಗುವ ದೀಪವು ರೈತ ಸಮೂಹ, ತಾನೇ ಉರಿದರು ಮನೆಯನ್ನು ಬೆಳಗುವ ದೀಪವು ರೈತ ಸಮೂಹ. ಕೆಸರಲಿ ದುಡಿದು ಹಸಿರನ್ನು ಬೆಳೆವ ಕಾಯಕ ಯೋಗಿ ರೈತ, ಅನ್ನ ನೀಡುವ ಅನ್ನದಾತನೇ ನಿನಗೆ ಋಣೀನ ಅನವರತ. ರೈತ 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 ಶರಣು ಶರಣು ಅನ್ನದಾತ, ರೈತ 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 ಶರಣು ಶರಣು ಅನ್ನದಾತ. ಬರಗಾಲದಲ್ಲಿ ಬರಡು ನೆಲದಲ್ಲಿ ಬರಿದಾಗಿದೆ ನಿನ್ನಯ ಒಡಲು, ಸುರಿವ ಮಳೆಯು ಬಿರುಮಳೆಯಾದರೆ ಉಕ್ಕಿದೆ ನೋವಿನ ಕಡಲು. ಆ ಬರಗಾಲದಲ್ಲಿ ಬರಡು ನೆಲದಲ್ಲಿ ಬರಿದಾಗಿದೆ ನಿನ್ನಯ ಒಡಲು, ಸುರಿವ ಮಳೆಯು ಬಿರುಮಳೆಯಾದರೆ ಉಕ್ಕಿದೆ ನೋವಿನ ಕಡಲು. ಕಷ್ಟವೇ ಬರಲಿ ನಷ್ಟವೇ ಇರಲಿ ಬಡಿದರು ಬಾಳಿಗೆ ಸಿಡಿಲು, ಕಷ್ಟವೇ ಬರಲಿ ನಷ್ಟವೇ ಇರಲಿ ಬಡಿದರು ಬಾಳಿಗೆ ಸಿಡಿಲು. ಸ್ವಾರ್ಥವಿಲ್ಲದೆ ಸೇವೆ ಕೈಯುವ ನಿನ್ನದು ಮಮತೆಯ ಮಡಿಲು, ಸ್ವಾರ್ಥವಿಲ್ಲದೆ ಸೇವೆ ಕೈಯುವ ನಿನ್ನದು ಮಮತೆಯ ಮಡಿಲು. ಮಾನವ ಕುಲಕ್ಕೆ ಅನ್ನವ ನೀಡಿ ಹಸಿವನು ನೀಗುವ ಹರಿಕಾರ, ಮಾನವ ಕುಲಕ್ಕೆ ಅನ್ನವ ನೀಡಿ ಹಸಿವನು ನೀಗುವ ಹರಿಕಾರ. ಅನ್ನಪೂರ್ಣೆಯ ವರಪುತ್ರನು ನಿನಗೆ ನನ್ನ ನಮಸ್ಕಾರ, ಅನ್ನಪೂರ್ಣೆಯ ವರಪುತ್ರನು ನಿನಗೆ ನನ್ನ ನಮಸ್ಕಾರ, ನಿನಗೆ ನನ್ನ ನಮಸ್ಕಾರ, ನಿನಗೆ ನನ್ನ ನಮಸ್ಕಾರ, ನಿನಗೆ ನನ್ನ ನಮಸ್ಕಾರ. ಒಂಜಿ ಚಪ್ಪಾಳೆ ಕೊರ್ಲೆ ನಮ್ಮ ರೈತರಿಗಲ ಸೈನಿಕರಿಗಲ. ಇಂಚಿತನ ಜೋಕ್ಲೆಗೆ ಎಡ್ಡೆ ಸಾಹಿತ್ಯ ಎಲ್ಲೇ ಪುಣಗ ಕೆಬಿಟು ಬಾಂಡ ನುಪ್ಪು ದಕ್ಕೊಡ್ಚಿದಾಯಕಂದು ಬಂಡ ಬಾಲೆ ಐತ ಪಿರವಡು ದಾಯ ಪಂಡ ಜೋಕುಲು ಏಪಲ ದುಜ್ಜಿ ಪಿರವಡು ರೆಡ್ಡು ಜೋಕುಲು ರಗಲ ಪುದಾರ ಬಂಡ ಅಂತೆ ದಕ್ಷಿಲ ಪ್ರಣಾಮಲ ಎಲ್ಲೆಲ್ಲಿಯ ಜೋಕುಲು ಏತ ಶೋಕಡೆ ಬತ್ತದು ಎಂಕ್ಲೆ ಛಾಯಾರು ಓಳ್ದಿ ಓಡು ನಿಖಲ್ನ ಲಗೇಜ್ ಪಿರ ಕೊಂಡಯಾರ ಉಂಡ ಇಂದು ಪೂರ ಕೇಂದಿ ಆ ರಡ್ಡು ಜೋಕುಲು ನಿಖಲ್ನ ಬೊಕ್ಕಪಟ್ಟಣದ ಬೇಂಗ್ರದ ಇಡೀ ಜನತ್ತ ಸಂಸ್ಕಾರ ಪಂಡೇರು ಬಂದರು ಬ್ಯಾಗ್ನ ಓಳ್ದಿ ಓಡು ನೀನು ಮೋಳ್ದಿ ಓಡು ಇಂಕ್ಲೆ ಇದಕ್ಕೇಂಡಿ ತುಲಿ ಹೆಕ್ಲಿಕ್ಕೆ ತುಯ್ಯರ ಎಡ್ಡೆ ಉದಾಹರಣೆ ದಿಕ್ಕೊಡತ್ತ ಇಜಿನಾಂಡ ಹುಟ್ಟುವಾಗ ಜಾತಕ, ಜೀವನದಲ್ಲಿ ನಾಟಕ, ಸತ್ತ ಮೇಲೆ ಸೂತಕ. ಜೋಕುಲು ಮಲ್ಲಾಯಿ ನಡೆದೋಕ ಜಾತಕ ಹೊತ್ತೊಂದು ಕೆಲವು ಅಪ್ಪಮ್ಮೆ ಪೋಪೇರು ಜೋಯಿಸೇರ್ನಾಗ ಐತಾಡಿ ಜೋಯಿಸೇರು ಫುಲ್ಲು ಬ್ಯುಸಿ ಇತ್ತೆ ದಾಣೆ ಹತ್ತಾರು ರಡ್ಡ ಆಣ್ ಜೋಕುಳ್ಳ ಒಂಜಿ ಪೊಣ್ಣು ಮಗಳ್ಳ ಎಂಕ್ಲೆಗ್ ಹಾಂ ಪಣ್ಣ ಕೇಣು ಜೇರು ಜಾತಕ ಒಣತ್ತಾರ ಮಲ್ಲ ಮಗಣ ಹಾಕಿಯನ ಇಂಚಿಪ ಹಾಕದಿಜಿ ಬೇರ್ದಿ ಕೈ ಏಪ್ರಿಲ್ ಎಂಡಿಗೆ ದುಂಬಾಕು ಬಿ ದಾನೆ ರಾಹು ದೆಸೆ ರಾಹು ರಾಹು ಬಂಡ ಮುಲ್ತು ಮಿತ್ತು ಕೆಪ್ಪೆಗೆ ದೀಪೆ ಮಾತ್ರ ಹೆಲ್ಮೆಟ್ ಉಂಡ ಇಲ್ಲ ಅಲ್ಲಿ ಹೆಲ್ಮೆಟ್ ಪಾಡ್ದೆ చెప్పులే ಅಂడి ಅರ್ಧ ಜೀವ ಪೋಂಡು ಅಪ್ಪಮ್ಮನ ಅಪಗೆತ್ತೆ ಐಕ್ ತುಗ ರಡ್ನೆ ಮಗನ ಎಡ್ಡೆ ಎತ್ತನದಾಂಡ ತುಗ ಹಾಂ ಒಂದು ಆ ತಿಂಗಳು April April May June July August September October November 13 ಮುಟ್ಟ ತೊಂದರೆ ಹೆಚ್ಚು ನವಂಬರ್ 14 ಮಕ್ಕಳ ದಿನಾಚರಣೆ ದಾನಿ ಹಾಕುವಿ ಹೌದಾಣೆ ಆಣಿ ಹಾಕುಣಿ ಅವು ಕೇತು ಬರಿಯರೆ ಕೇತು ಕೇತು ಬಂಡ ಮುಳ್ತು ತಿರ್ತು ಮಧ್ಯಮ ಅಡಿಕೆ ತುಳ್ಳಿ ಅಂಚದು ಸೊಂಟೊಗೆ ತೊರಿಪು ಎಂದು ಅರ್ಥನೆ ಗ್ರ್ಯಾಂಡ್ ಅರ್ಧ ಎತ್ತಿನ ಕವರ್ ಬಿನಿ ಉಂಡ ಅತ್ತನ ಡಾಮ್ ಅರ್ಧ ಡಬ್ಬಿ ಬಿನಿ ಇತ್ತಂದ್ರೆ ಡಬ್ಬಿದೊಳ್ಳ ಐಯಪ್ಪುಳಿ ಅಡಗೆ ತೊರಿತು ಪೋವಾಡು ರಡ್ಡು ಪೋಂಡು ವಿಕೆಟ್ ಅಪಗೆತ್ತೆ ನೆಕ್ಕಿತ್ತೆ ದಾಯ್ತಾಂಪೊಳಿ ಇಂದು ಒಂಜಿ ಇರ್ನ ಅಭಿಪ್ರಾಯ ಪಂಡ್ರ ಪೂಜಮ್ಮ ಮಗಳುಳ್ಳ ಮಹಾಲಕ್ಷ್ಮಿ ತುಕ ಮಗಳು ಬಂಡ ಲಕ್ಷ್ಮಿ ಇತ್ತಲ್ಲ ಕಾಲ್ನ ಜಾತಕ ಎಡ್ಡೆ ಇತ್ತಂಡ ಹಾಂ 18 ಕರೀದು 19 ಅದ ಹ್ಞೂ ಕಾಲೇಜಿಗೆ ಹೋಗಂದುಲ್ಲ ಅಲ್ಲ ಮಾರ್ಗದ ಬರಿಟ್ಟು ಬಸ್ಸು ಜತ್ತದೊಂಜಿ ಮೂಜಿ ಬರ್ಲಂಗ ನಡಪೆರುಂಡ ಅತ ಇಲ್ಲಾಡಿ ಅಂದು ರಿಕ್ಷಾ ತಿಕ್ಕಂಡ್ಲ ರಿಕ್ಷಾకు ಪಡ್ತು ಜಲಂಬಾಲ್ ಅಂದ ಉದಾಹರಣೆ ಅವು ರಿಕ್ಷಾಗೆ ಬರ್ತಂಡ ಇಲ್ಲಡೆ ಬೇಗ ಎತ್ತುಂಡು ಬೇಗ ಎತ್ತಂಡ ಅಲ್ಲಿಗೆ ಪೋಂಡು ಬಾತೆರ್ರ ಬಂಗ ಪೋಂಡು ಬೊಕ ಇಲ್ಲಲ್ದ ಕೈತಡೆ ಕೈತ ಕೈತಡೆ ಕೈತಡೆ ಎತ್ತನಾಗ ಆ ನಂಬರ್ ಪೂರ ಡಿಲೀಟ್ ಮಲ್ಪೊಡ ಪುಂಡು ಆತು ಬೊರ್ತು ಬೋಡ ಪುಂಡು ಅಲ್ಲಿ ಅಂಚ ರಿಕ್ಷಾಗೆ ಬರ್ತುಜ ಅವು ಕುಜೆ ಗುಜ್ಜೆ ಅತ್ತಿಯೇ ಕುಜೆ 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 ರಿಕ್ಷಾಗೆ ಬರ್ತಾರೆ ಬಿಡು ಕುಜೆ ಫೋನ್ ತಿರ್ತದಿಯರ್ಲ ಬಿಡು ಕುಜೆ ಮಲ್ಲಾಗ ರಾವು ಎಲ್ಯಾಗ ಕೇತು ಮಗಳಿಗೆ ಕುಜೆ ಅಪ್ಪಮ್ಮಗ ಪಜೆ ದಾಯ್ತಾ ಅನ್ಕೊಂಡೆ ಆ ವಿಷ್ಣು ಸತ್ಯನಾರಾಯಣ ದೇವರಡ ನಟ್ಟೋಡಾತಿ ಒಂಜಿ ಪೂಜೆ ಮಲ್ಪಾವರ ಮಲ್ಪಾಗ ಜೋಕ್ಲೆಗತ್ತ ಜೋಕ್ಲೆ ಎಡ್ಡೆ ಹಾಕೊಂಡ ನಮ್ಮ ಮಲ್ಪಾಗ ಏ ತಂಬ ಅಪ್ಪಮ್ಮಲು ನಿಜವಾದಿನಿ ಜೋಕುಲ್ನ ಜಾತಕ ಜಾತಕ ಪತೊಂದು ತಿರ್ಗೊಂದುಲ್ಲೇರಂದು ನಮಕ್ ಕೇನ್ನಕ್ಲೆ ಗೊತ್ತಿಪ್ಪು ಸತ್ಯನಾರಾಯಣ ಪೂಜೆಗೆ ರೆಡಿ ಅಂಡ್ ಪೂರ ಬತ್ತದೇರು ನಮ್ಮ ಜೋಕುಲ್ಲ ಬಿನ್ನರ್ನ ಜೋಕುಲ್ಲ ಪೂಜೆದ ಕೈತಲ್ ಉಳ್ಳೆರ ತೂಲೆ ಇತ್ತನ ನಮ್ಮ ಪುಣ್ಯ ಈಗಿನಾಂಡ ಸಮಾನ ವಯಸ್ಕ ಆಣು ಜೋಕುಲು ಸೀದ ಸ್ಲಾಪ್ದ ಮಿತ್ತಕ್ ಪೋದು ಕಡಪುಡಿಯ ಬತ್ತಜ ಬತ್ತಜ ಮುಳ್ತು ಪೋತುಡು ಮುಳ್ತು ಪೋತುಂಡು ಅಡೆ ಆತಜ ಪೋಂಡಿಯ ಬತ್ತಂತುಲ್ಲ ಒಂಜಿ ರೈಟ್ ರೆಡ್ ರೈಟ್ ಬೂರ್ದಿಜ ಬತ್ತನ ಇತ್ತೆ ಆತನ ಬತ್ತಿಜ್ಜಿ ನನಲಾತಿಜ್ಜಿ ಈ ಮೈಸೂರದ ಪರಂದು ತಿನ್ನು ಬಾಸೆಜ್ಜನ್ನೆ ಅಪ್ಪಮ್ಮೆ ಡೌನ್ಲೋಡು ಲೋಡ್ ಡೌನ್ ಮಲ್ಪರೆ ಪೂಜೆ ಮಲ್ಪವನು ಜೋಕುಲು ಡೌನ್ಲೋಡ್ ಮಲ್ಪರೆ ಮಿತ್ತು ಪಡ್ತೀನಿ ಕೆಲವು ಇಲ್ಲದ ಪಣ್ಣುಳ್ದು ಓಡಿ ಇಲ್ಲ ಪೂಜೆ ಎತ್ತಿನ ತುಳಸಿ ನಿದೆಪ್ಪುಣಿ ಐನ ಮಾಲೆ ಮಲ್ಪುಣಿ ಅಮ್ಮ ಅಂದು ಸತ್ಯನಾರಾಯಣ ದೇವರನ್ನ ಫೋಟೋಕ್ಕೆ ಪಾಡ್ಲೆ ಅಮ್ಮ ಅಂದೆ ಈ ಒಂಜಿ ಜೊಂಕೆ ನಿಂಚ ದೇವರನ್ನ ಮಿತ್ತದಿಲ್ಲೆ ಆ ನಿಜವಾದ ಆಯ್ತು ಮಲ್ಲ ಭಕ್ತಿ ಬೊಡ್ಚಿ ದೇವರಿಗೆ ಏಪ ತುಳಸಿ ದಳಕ್ಕೆ ಶ್ರೀಕೃಷ್ಣ ಪರಮಾತ್ಮೆ ಒಳಿದು ಬತ್ತೇನಾ ನಮ್ಮ ಇಲ್ಲಲ್ಲ ದೀನಂಚಿನ ಪೂಕು ಆ ದೇವರಿಗೆ ಏತು ಖುಷಿ ಆವ ಆಲೋಚನೆ ಮಲ್ಪುಲಿ ಅಂಡ ಕೆಲವು ಓಡಿಲ್ಲ ಅಲ್ಲಿ ಸಪಾತ ಪಕ್ಷದ ಸಪಾತ ಪಕ್ಷದಲ್ಲಿರುವ ಬೀಜದ ಬಂಡುವಿನೊಂದಿಗೆ ಒಂದು ಕ್ಷಣ, ಪೂಜೆಗೆ ಬಂದ ಕಾಂತಿಯೊಂದಿಗೆ ಒಂದು ಕ್ಷಣ, ಅರ್ಚಕರ ಕಚ್ಚೆಯ ಹೊಳಪು, ಪೂಜೆಗೆ ಬಂದ ಉಮಿಳಿ, ಪೂಜೆಗೆ ಬಂದು ಧರಿಪುತ್ತಿರುವ ಫ್ರೆಂಡ್, ಸ್ಟೇಟಸ್ ಪಾಡೊಂದು ಆಂಡ್ ಅಪ್ಪೆಲ್ಲು ಪಾಪ ಕುಲ್ಲುದೇರು ಅಡಿಗೆ ಕೋಣದ ಜವಾಬ್ದಾರಿ ಪೂರ ಅಪ್ಪೆಲ್ಲಿಗೆ ಇತ್ತೆ ಆಂಜನಕ್ಲು ಪೋದು ಹೆಲ್ಪ್ ಮಲ್ಪೇರಂತೆ. ಈಜಿನ ಕೆಲವು ಸತಿ ಆಂಜನಕ್ಲು ಒಂಜಿ ದಿನ ಪೋದು ಬತ್ತೇರ್ನ ಪಿರ ಬ್ರಹ್ಮಗಳಸನೆ ಅವಡಡಿ ಎಂಕ ಅಂಚ ಆತನ ಅಂಚ ಬಣ್ಣೆ ಪೇರು ವೆಚ್ಚ ಪೆರವಣ್ಣೆ ಅಂಡ ಪೇರು ದೀದ ಅರ್ಧ ಗಂಟೆ ಫುಲ್ಲು ದಿಂಡಲ್ಲ ಸ್ಟವ್ ಒಂದು ಉರ್ಕಾರು ಜತ ಉರ್ಕಾರು ಜಿದಾಣೆ ತೂಪೆ ಓಡೆ ಉರ್ಕಾರು ನಾವು ನೀರು ದೋಸೆ ಕಡೆ ದಿನ ಬಂದವು ಅವು ಈ ಫ್ರಿಜ್ ಓಪನ್ ಮಲ್ಪುನಾಗ ಪೂರ ಬೊಲ್ದು ದೋಜಿ ನಿಂಗೆ ಐಟ್ ಒಂಜಿ ಬೊಲ್ದು ಉಂದೆತ್ತದಿ ಅವು ಅಡಿ ಹಿಡ್ದೆ ಗ್ರಹಣ ಪತ್ತೊಂದು ಗ್ರಹಣ ಮೋಕ್ಷ ಕಾಳ ಕಾಣಾಗ ಎಂಕ್ ಗೊತ್ತಾಯಿ ಅಂಚಾರು ಪೂಜೆಗೆ ಗುಳ್ಳೊಂದೇರು ಅಟಿಲ್ದ ಜವಾಬ್ದಾರಿ ಬೇತೆ ಕೊರದು ಅರ್ಚಕೆರೆ ಪಂಡೇರು ಇತ್ತೆ ಪುಷ್ಪಾರ್ಚನೆ ಮಲ್ಪೆಮ್ಮ ನೂತ್ತ ಕರೆಕ್ಟ್ ಭಕ್ತಿಡು ದೇವರನ ಕಲಶಗಿಂಚ ಪೂ ಪಾಡುಡು ಒಂಜೊಂಜಿ ಮಂತ್ರ ಮೂಜಿ ಜೋಕ್ಲಿನ ಎಡ್ಡೆ ಬುದ್ಧಿ ಕೊರುಂದು ಎನ್ನದು ಪಾಡುಡು ನಾಲು ಪೂ ಪಾಡ್ದಾತ ಜಟಿಲ್ಲ ಕೊಂಡು ವರ್ದಿ ಬತ್ತಾತ ಡಬ್ಬಿ ಮಿತ್ತ ಅಟ್ಟೊಡತ ಸ್ವಾಹ ಅಂಡಿ ಪಿರ ನಾಳು ಅರ್ಚನೆ ಪುಣ್ಯ ಪಿರ ಬತ್ತ ಅಕ್ಕ ಜೀರಿಗೆ ತೀರ್ಥ ಕರಡಿಗೆ ದತ್ತ ಸ್ವಾಹ ಅಂಡು ಪಿರ ನಾಳು ಪಾಡ್ನಾಗ ಬೊಳ್ಳುಳ್ಳಿ ಉಂಡು ಮಿತ್ತ ತೊಟ್ಟೆಡುಂಡು ಸ್ವಾಹ ಒಂತೆ ಗುದ್ದದ ಪಾಡು ಸ್ವಾಹ ಇನ್ನ ಕಣ್ಣು ಬುಡಾವು ಸ್ವಾಹ ಅಂಡು ಇತ್ತೆ ಸತ್ಯನಾರಾಯಣ ದೇವರಿಗೆ ಡೌಟ್ ಶುರು ಅಂಡು ಎಂದ ಆಯ್ತಾ ಅನ್ಪುಣಪ್ಪ. ಲೋಡು ಡೌನ್ ಮಲ್ಪುಣಕ್ಲು ಪೂಜೆದವಳುಳ್ಳೇರು ಪೆಟ್ಟು ಪಾಡುನಕ್ಲು ನೆಟ್ಟಿಡುಳ್ಳೇರು ಈ ಕುಜೆ ಸೆಲ್ಫಿ ದೆತ್ತೊಂದುಂಡು ಅತಂದಾಂಡ ಸ್ಟೇಟಸ್ ಪಾಡೊಂದುಂಡು ದಯಮಲ್ತದ ಬಂದುಲೆ ನಮ್ಮ ಇಲ್ಲಲ ಒವ್ವೇ ಧಾರ್ಮಿಕ ಕಾರ್ಯಕ್ರಮ ಅನಾಗ ಫಸ್ಟ್ಗೆ ನಮ್ಮ ಮೊಬೈಲ್ನ ಬರಿಕದೀದು ಆ ಧಾರ್ಮಿಕ ಕಾರ್ಯಕ್ರಮದ ಕೈತಲ್ಲ ಕುಲ್ಲುಂದು ಬರೋದು ದಯಪಣ್ಣದಾಂಡ ಎಲ್ಲ ಆ ಸಂಪ್ರದಾಯ ಮುರಾಣಿ ಕೊರೋನಾದ ಮೂಲಕ ದೇವರ ಪಂಡೇರು ಎನ್ನಕ್ಲು ಎನ್ನಕ್ಲು ಪಣಪತ್ತ ನಿನ್ನಕ್ಲು ಏರು ಪಾಸಿಟಿವ್ ಬತ್ತನದಾಂಡ ಮೋನೆ ತೂಯರ ಅವಕಾಶ ಕೊರಂದೆ ಪಿ ಪಿ ಕಿಟ್ಟಿನ ಪಾಡ್ನಂಚಿನ ನಾಲು ಜನ ಒಯ್ತೊಂದು ಪೋದು ದಕ್ಕಿರತ್ತ ಕಣಿಕ್ ಇತ್ತೆ ಪಣ್ಣು ನಿನ್ನಕ್ಲು ಏರು ಕಡೇಕ್ ನಂಕ್ ಆರು ಮಾತ್ರ ಏರ್ಲ ಕೋಡೆ ನ್ಯೂಸ್ ತೂದಿಪ್ಪರು ಆಂಬುಲೆನ್ಸ್ the ಡ್ರೈವರ್ಡ 10,000 ಕೊರ್ದು ಮಗೆ ಪಣ್ಪೆಗೆ ನಮ್ಮೆರ್ನ ಶವ ಸಂಸ್ಕಾರ ಮಲ್ಪುಲ ಐಕ್ ದಯ ಮಲ್ತದ ಇಲ್ಲಲ್ಲ ಒವ್ವೇ ಧಾರ್ಮಿಕ ಕಾರ್ಯಕ್ರಮ ಅನಗ ವಾ ಧರ್ಮದ ಕಲೆ ಆದಿಪ್ಪಡ ನಮ್ಮ ಧರ್ಮದ ಕಲಂದತ್ತು ಧಾರ್ಮಿಕ ಕಾರ್ಯಕ್ರಮ ಅನಗ ಐತ ಸಂಪ್ರದಾಯ ನಕಲು ಮುಂದುವರಿಸೋ ಒಂದು ಬೋರ್ಡು ಅಂಡ ದಯ ಮಲ್ತದ ಕಲೆ ಇನ್ ತೂವೋಡು ಅಂಡ ಫೋಟೋ ದಿದ್ದು ದೀಂಡ ತೂವೋಲೆತ್ತ ಫೋಟೋ ದಿದ್ದು ಐಕ್ಕೋಸ್ಕರನೇ ಪಣ್ಪುಣಿ ದೊಂಬು ದೇವರ್ನ ರಥೋತ್ಸವಡ ರಥ ಬನ್ನಾಗ ಇಂಚ ಉಂತೊಂದಿತ್ತನ ಸೀನ್ ಇತ್ತುಂಡು ಬಹುಶಃ ರಥೋತ್ಸವಲ ಪೂರ ಉಂತುನ ದಾಯಕ ಪರಿಸ್ಥಿತಿ ಬತ್ತುಂಡು ಬಹುಶಃ ನಮ್ಮ ಇಂಚ ಉಂತುನ ಜಾಸ್ತಿ ಅಂಡ ತೋಜುಂಡು ಐಕ್ಕೋಸ್ಕರ ಆ ಧಾರ್ಮಿಕ ಪ್ರಜ್ಞೆ ಮರುಡು ಸತ್ಯನಾರಾಯಣ ಪೂಜೆ ಇಲ್ಲಲ್ಲ ಆ ಒಂದುಂಡುಂದಾಂಡ ಕುಲೊಂದು ಕೇನುಡು ದೇವರಡ ನನಗಾಗಿಯೇ ನನ್ನು ನಾ ಬೇಡೇನು ಧನ ಕನಕ ಬೇಕೆಂದು ನಾ ಕೇಳೇನು ನನಗಾಗಿಯೇ ನನ್ನು ನಾ ಬೇಡೆನು ಧನ ಕನಕ ಬೇಕೆಂದು ನಾ ಕೇಳೆನು. ಈ ಮನೆಯು ನೀನಿರುವ ಗುಡಿಯಾಗಲಿ ಸುಖ ಶಾಂತಿ ನೆಮ್ಮದಿಯ ನೆಲೆಯಾಗಲಿ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಪನ್ನಗ ಶಯನ ಪಾವನ ಚರಣ ಪನ್ನಗ ಶಯನ ಪಾವನ ಚರಣ ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಈಗ ಸತ್ಯ. ಕೊರೋನಾಗೆ ಬತ್ತನಕ್ಕೆ ವ್ಯಾಕ್ಸಿನ್ ಉಂಡು ಮನಸ್ಸಿಗೆ ಬತ್ತನ ವ್ಯಾಕ್ಸಿನ್ ಬೋರ್ಡು ಅಂಡ ಆ ಧಾರ್ಮಿಕ ಪ್ರಜ್ಞೆ ಬೋರ್ಡು ಮನಸ್ಸಿಗೆ ಬತ್ತನ ವೈರಸ್ ಬೋರ್ಡು ಅಂಡ ಐಕ್ ವ್ಯಾಕ್ಸಿನ್ ಓವು ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ನಂಬಿದೆ. ಎಂದೆಂದು ನೀನಿಲ್ಲಿ ಸ್ಥಿರವಾಗಿರು, ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು. ಕಾಪಾಡು ಶ್ರೀ ಸತ್ಯನಾರಾಯಣ. ನಮ್ಮ ದೇವರ ಇಂಚಿನ ನಟ್ಟೂರು ಲೇಪಣ್ಣದಂಡ ಕಡೆಗೆ ಆರು ಮಾತ್ರ ಗತಿ ನಮ್ಮ ಜೋಕ್ಲೆಗಾವಾಡು ಪ್ರತಿಯವರಿಗಾಡು ರಡ್ಡೆ ಆಪ್ಷನ್ ಇಪ್ಪುಣೆ ನಂಗೆ ಒಂದ ಕೊಟ್ಟು ಹೋಗಬೇಕು, ಇಲ್ಲಾಂದ್ರೆ ಬಿಟ್ಟು ಹೋಗಬೇಕು. ಹಾಗಾದರೆ ಏನು ಕೊಟ್ಟು ಹೋಗಬೇಕು? ಒಳ್ಳೆಯ ಸಂಸ್ಕಾರವನ್ನು ಕೊಟ್ಟು ಹೋಗಬೇಕು, ಈ ಪ್ರಕೃತಿಯನ್ನು ಚೆನ್ನಾಗಿ ಬಿಟ್ಟು ಹೋಗಬೇಕು. ಶಾಲೆಡ್ ಕಲ್ಪ ಬೆಲೆ ದೇವರೇ ಇನಿ ಮುಳ್ಳು ಜೋಕಲ್ನ ಇಂಕ್ ಭಾರೀ ಮುಲ್ಪದ ಸಂಘಟಕ ಒಂಜಿ ಭಾರಿ ಖುಷಿಯಾಯನಂಚಿನ ವಿಚಾರ ಎಂಚಿನ ಬಂಡ ಎಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರ್ತಾರ ಅವು ಪೂರ ಸಂಸ್ಕೃತಿಗೆ ಸಂಬಂಧಪಟ್ಟನ ಕಾರ್ಯಕ್ರಮ ಕೊರ್ನೆಕ್ಕೆ ನಿಕ್ಲೆಕ್ಕೆ ಸುರೂತ ಸೊಲ್ಲ ಅಂತೆ ಕಾತೇರು ಜೋಕುಲು ತೊಂದರೆ ಸಭಾ ಕಾರ್ಯಕ್ರಮದ ಊರಿ ಮಾತ್ರ ಹೆಚ್ಚು ಆರು ಪಾ ಹೆಚ್ಚಾತ ಪಾತೇರ್ನಾರೆ ಇತ್ತಿನ ಊರಿ ಮಾತ್ರ ಹೆಚ್ಚಿಂದಂಡ ಕೆಲವು ಸ್ಕೂಲ್ಡೆಗೆ ಬೋಡು ನಿಕ್ಲಿ 5 ಗಂಟೆಗೆ ಜೋಕ್ಲೆಗೆ ಮೇಕಪ್ 11 ಗಂಟೆ ರಾತ್ರಿ ಮಟ್ಟ ಸಭಾ ಕಾರ್ಯಕ್ರಮ. ಸಭಾ ಕಾರ್ಯಕ್ರಮ 23 ಜನ ಸ್ಟೇಜ್ ಇದೆ. ಶುರು ಮಾಡ್ತಾರೆ ಅವರೇ ಇವರೇ ಅವರೇ ಇವರೇ ಅವರೇ ಇವರೇ. ಈ ಅವರೇ ಅಣಕ ಅವರಡೆ ನೀರು ಬಾಟ್ನ ಕೊಡಿಪ್ಪಾರ ಶುರುವಾಪ ಮೆಲ್ಲ. 11 ಗಂಟೆಗೆ ಸ್ಥಳೀಯ ಪುಟಾಣಿಗಳಿಂದ ನೃತ್ಯ. ಟೀಚರ್ ಬಳ್ತೀರಿ ಜೋಕ್ಲಿನ ಕುರ್ಕಾರ ಶುರು ಮಾಡ್ತೀವಿ ನಿದ್ರೆ ಬಿಡೋಡೆ. ಕೆಲವು ಕಚ್ಚೆ ಚಂಡಿ ಆಯ್ನಲ್ಲ ಉಂಡಾಯ್ತು ಅಡೇಗೆ ನಿದ್ರೆ ಕಣಾಟನಿ ಓಡೆಗ ಬೋಯ್ನ. ಈ ಕುರ್ಕಾವಣ ಬರೊಟ್ಟು ಅಂಗನವಾಡದ ಜೋಕುಲ್ನ ಡ್ಯಾನ್ಸ್ ಅನ್ನಕ ತೂಲೆ 15 ಜೋಕುಲು ಇತ್ತಂಡ 5 ಜೋಕುಲು ಕಚ್ಚೆ ಬತ್ತೊಂದು ಬೋಪ ಬಂಡ ಈ ಕುರ್ಕಾಯಿನೆಟ್ ಅವಳು ಸಾತು ಬಾಕಿದ ಇತ್ತನ 4 ಜೋಕುಲು ಕೆಲವಲ್ಲು ತೂಪು ನಿಂದು ಓಡಿ ಬತ್ತೀನಿ. ಎಮ್ ಆರ್ ಪಿ ಅಲ್ದ ಲೈಟಿಂಗ್ ಪೂರ ತೋಜೊಂದು ಎಮ್ ಆರ್ ಪಿ ಎಲ್ಗೆ ಬತ್ತೇನ ಮತ್ತೆ ಏರ್ಪೋರ್ಟ್ಗೆ ಬತ್ತೇನ. ಕೆಲವು ಜೋಕುಲು ಅಪ್ಪೆಲ್ಲ ಆಡ್ನಿ ಒಂಜಿ 4 ನಿಂಪಿಪ್ಪಿತನಾಕಲು ಸ್ಟೆಪ್ ವಾಡಿಯ ಬಾಪ್ ಅಂಡ ಟೀಚರ್ ಉಡುಪುಜೇರು ಟೀಚರ್ ಗೊತ್ತುನೊಂದು ನಿದ್ರೆಡು ಮರತ ಪೋತುನೊಂದು ಆರು ಜೋಕುಲಿನಂತಾರ ಆಡೆ ಪೋಪೇರು ಆಡೆ ಪೋದು ಪಣಪೇರು ಇಲ್ಲ ಲಂಚೆ ಪೋಡು ಮಗ. ಕೋಳಿ ಕೂಗಿ ತೇಳು ಕಂದ ಸೂರ್ಯ ಪೂರ್ವದಲ್ಲಿ ಬಂದ. ಕೋಳಿ ಕೂಗಿ ತೇಳು ಕಂದ ಸೂರ್ಯ ಪೂರ್ವದಲ್ಲಿ ಬಂದ ಹೆಚ್ಚು ಮಲಗಲೇನು ಚಂದ ಬಾ ಕಂದ ಬಾ ಬಾ ಕಂದ ಬಾ. ಅಲ್ಲ ನುಚ್ಚಿ ತಿಂಡಿ ತಿಂದು ಪಾಠ ಓದಿ ಬಳಿಕ ಮಿಂದು ಹಲ್ಲ ನುಜ್ಜಿ ತಿಂಡಿ ತಿಂದು ಪಾಠ ಓದಿ ಬಳಿಕ ಮಿಂದು ಊಟ ಮಾಡಿ ಶಾಲೆಗೆಂದು ಬಾ ಕಂದ ಬಾ ಬಾ ಕಂದ ಬಾ. ರಾತ್ರಿ ದೇವಗಡ್ಡ ಬಿದ್ದು ಊಟ ಮಾಡಿ ನಿದ್ರಿಸಿದ್ದು ರಾತ್ರಿ ದೇವಗಡ್ಡ ಬಿದ್ದು ಊಟ ಮಾಡಿ ನಿದ್ರಿಸಿದ್ದು ನಾಳೆ ತಿರುಗಿ ಬೇಗ ನಿದ್ದು ಬಾ ಕಂದ ಬಾ ಬಾ ಕಂದ ಬಾ. ಎಂಚಿನ ಪದ್ಯ ಟೀಚರ್ ಅವಳು ಅಂತೊಂದು ಪಾವಂಜೆ ಮೇಳದ ದೇವಿ ಮಹಾತ್ಮೆ ಲೈವ ಕರಪಿಯುಂಡು ನೆಂಪಿಪಾಡು ಟೀಚರ್ ಅತ್ತೆ ಅವಳು ಉಂತದಿನಿ ಇದೇ ಸೂಟೆ ಬೀಜ ಒಂದು ಅರ್ಪಣ ತೋಜುಂಡ ರಾಳದಕ್ಕೊಂದು ಚಂಡ ಮುಂಡೇರ್ ಲೆಕ್ಕ ಟೀಚರ್ ಅವು ಪದ್ಯಕ್ಕೂ ಸರಿಯಾದ ನಲಿಪುಳೆಂದ ಅವಳು ಅಂತೊಂದು ಬೇಕಾದ್ರೆ ಜಪ್ಪಡದ ಬಂದ್ಕುಡೆ ಪಾಪ. ಪುಟಾಣಿ ಕರು ಒಂದು ಪುಟಾಣಿ ಕರು ಒಂದು ನಮ್ಮನೇಲಿದೆ ಕಟ್ಟಿದರು ನಿಲ್ಲದೇನೆ ಕುಣಿದಾಡುತ್ತೆ. ಪುಟಾಣಿ ಕರು ಒಂದು ನಮ್ಮನೇಲಿದೆ ಕಟ್ಟಿದರು ನಿಲ್ಲದೇನೆ ಕುಣಿದಾಡುತ್ತೆ. ಹಗ್ಗದಂತ ಬಾಲನೆತ್ತಿ ಜಿಗಿದಾಡುತ್ತೆ ಹಗ್ಗದಂತ ಬಾಲನೆತ್ತಿ ಜಿಗಿದಾಡುತ್ತೆ ಬಗ್ಗಿ ಬಗ್ಗಿ ನೆಲ ಮೂಸಿ ಕುಣಿದಾಡುತ್ತೆ. ಪುಟಾಣಿ ಕರು ಒಂದು ನಮ್ಮನೇಲಿದೆ ಕಟ್ಟಿದರು ನಿಲ್ಲದೇನೆ ಕುಣಿದಾಡುತ್ತೆ. ಟೀಚರ್ ಅವಳು ಒಂದು ಮಾಡ್ಮಣಿ ಕೋಳಿ ಅಂದರೆ ಹೀಗೆ ಮಾಡಬೇಕು, ಪುಟಾಣಿ ಅಂದರೆ ಹೀಗೆ, ಕರು ಹೀಗೆ. ಸ್ಕೂಲ್ ಡೇ ಪೂರ ಮುಗಿದು ಬಾಳೆಗೆ ಬಣ್ಣಗಣೆ ಲೋಕಾಜಿ 5 ಗಂಟೆಗೆ ಇತ್ತು ಪಲಾವ್ ತಿಂತಾನೆ ಅತ್ತ ಅಮ್ಮ ಇಂಕ ಬಡ ಆಪು ನೋಡು. ಪಡಾಪುಂಡ ಕುಲ್ಲು ಮಗ ಉಣುಪು ಬೆಚ್ಚ ಅನ್ಪಂದು ಸೋಪೋಡು ಬಾಳೆ ಕುಲ್ಲುದುಂಡು ಅಮ್ಮ ಅಮ್ಮ ಟಿ ವಿ ಬಾಡಿ ಉಣುಪು ಕೊಣತ್ತೀರು ಉಣುಪು ಕೊಣದು ಬಾಳೆ ಇಂಚ ಉಣುಪುಡು ಪೊರ್ಲು ಇಂಚ ಸಾರಡು ಕಲಡಾದ ಬಾಯಿಗೆ ಕೊರ್ಕ ಅಂದವರ ಟಿ ವಿ ತೂನಾಗ ಬಾಳೆಗೆ ಶಾಕ್. ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೇ ನನ್ನಿನ, ಹೃದಯವೇ ನಿನ್ನ ಹೆಸರಿಗೆ ಬರೆದೇ ನನ್ನಿನ, ಪುಟ್ಟ ಪುಟ್ಟ ಹೆಜ್ಜೆ ಇಟ್ಟು ಬಂದ ಬೆಳ್ಳಿ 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 ಮೋಡ ಚಂದ ಆಕಾಶ ನಾನಾದೆ. ಬಾಳೆ ಪೆಳ್ಳಿ ಪುಣಮ್ಮ ಬೇಗ ಸಾಲೆಡ್ ಪಣ್ತಿರ್ರದೆ ಮೂಳಿಗೆ ಅವು ಆಳ್ನದಾಣೆ ಮೂಳು, ಹಾ ಬಲ್ಪುಗು ಮೂಳು ಕತ್ತಳೆ ಮೂಳು ಉಳೈ ಫ್ಲೈಓವರ್ ಉಂಡಪಗ ఒక ಶ್ವಾಸಕೋಶ ರಡ್ಡಿಗೆ ಹೃದಯ ಒಂಜೆಗೆ ಅಲ್ಲಿಗೆ ರಡ್ಡುಂಟು. ಮುರಾಣಿ ಭಂಡಾರಿ ಟೀಚರ್, ನಿಮ್ಮ ಹೃದಯ ಎಷ್ಟು ದೊಡ್ಡದಂದ್ರೆ ನಿಮ್ಮ ಮುಷ್ಟಿ ಎಷ್ಟು ದೊಡ್ಡದು, ಅದಕ್ಕಿಂತ ದೊಡ್ಡದಿಲ್ಲ ಅಲ್ಲ. ರಡ್ಡು ಹೃದಯಗಳ ಕುಡೋಳು ತುಚ್ಚಿದ್ದು ನಮ್ಮ ದಪ್ಪ. ನಮ್ಮ ಜೋಕುಲು ಕೊರ್ಪುಣ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಮ್ಮ ಅಪ್ಪಮ್ಮ ಈತ ಆಲೋಚನೆ ಮಲ್ಪಡು ಅಕಲು ಮಲ್ಪುಣ ಕಾರ್ಯಕ್ರಮದ ಎಕ್ಕೊಂಜಿ ಸಂಸ್ಕೃತಿ ಉಂಡ ವಾ ವೇಷಭೂಷಣ ಪಾಡ್ದೇರು ವಾ ಪದ್ಯನ ಆಯ್ಕೆ ಮಲ್ತದೇರು ಐಟ ಜೋಕಲ್ನ ಸಾಧನೆ ಇಂಚಿನ ದೇನು ತೂದು ವೇದಿಕೆ ಹಿಡಿದು ಜತ್ತಿನ ಹಿಡಿದು ಬಕ್ಕ ಇಡೀ ಸಭೆ ಗೌರವಡು ಚಪ್ಪಾಳೆ ಕುರ್ದು ಆಲೇನು ಅಲ್ನ ಕುಟುಂಬನ ಅಲ್ನ ಅಪ್ಪೆ ಅಮ್ಮನ ಅಲ್ನ ಧರ್ಮನ ಗೌರವಡು ತೂಪುಣಂಚಿನ ಕಾರ್ಯಕ್ರಮ ನಮ್ಮ ನಮ್ಮ ಜೋಕುಲ್ಡ ಮಲ್ಪಾವಡತ್ತಂದೆ ಅರಬತ್ತಲೆ ಡ್ರೆಸ್ ಪಾಡದು ಅರ್ಥಾವಂದನ ಪದ್ಯಲೆಗೆ ನಲಿಪಾದು ಎನ್ನ ಅಂಗ ಪ್ರದರ್ಶನನೇ ಎನ್ನ ಕಲಾ ಪ್ರದರ್ಶನ ಅಂದ ಜೋಕುಲ್ನ ಮಂಡೆಡು ಕುಲ್ಲು ಲೆಕ್ಕ ಮಲ್ತದು ಸ್ಟೇಜ್ ಹಿಡಿದು ತಿರ್ತು ಜತ್ರ ಹಿಡಿದು ಬಕ್ಕ ಫೋನ್ ನಂಬರ್ ದಕ್ಕುಣಂಚಿನ ಕಾರ್ಯಕ್ರಮ ಖಂಡಿತವಾದಲ ಎನ್ನ ಇಲ್ಲಲ್ದ ಜೋಕುಲ್ಡ ಎನ್ನ ಮಲ್ಪಾವಜಿ ಪಣ್ಪುಣ ತೀರ್ಮಾನಗ ನಮ್ಮ ಏಪ ಬರ್ಪ ತನ್ನಾತೆಗೆ ಸಾಂಸ್ಕೃತಿಕ ಕಾರ್ಯ ಅವು ಕೆಲವು ಅರ್ಥ ಎಂಕ ಇನಿಕಲ ಆತಜ ಅರ್ಥ ಅವು ಕೆಲವು ಪದ್ಯಗಳು ಇನ್ನು ಯಾರು ಇಂಟ್ರಿ ಯಾರು ಜಂಪ್ ಅದು ಸುಮಾರು ತಿಕ್ಕಡಿ ಕೇಂಡೆ ಅವು ಎಂಕ್ ನನಲ ಅರ್ಥ ಆತಿ. ಅದಕ್ಕೋಸ್ಕರ ಅಂಚಿನ ಐಕ್ಕವೇ ಯಕ್ಷಗಾನ ಈತ ನಮ್ಮ ಸಿನಿಮಾ ತೂಪ ಸಿನಿಮಾ ತೂವೋಡು ಎಡ್ಡೆ ನಟ ಎಡ್ಡೆ ಕಲ್ಲೆ ಐಕ್ ಮಸ್ತ್ ಕೋಟಿಗಟ್ಟಲೆ ಖರ್ಚು ಮಲ್ತಿಪ್ಪೇರು. ಅಂಡ ನಮ್ಮ ಯಕ್ಷಗಾನ ಕಲೆಟ್ಟು ಸುಮಾರು ಪ್ರಸಂಗಗಳುಳ್ಳ ಬಾಕಿದ ಪೂರ ಬುಡ್ಕ ದೇವಿ ಮಹಾತ್ಮೇಡು ಆ ಚಂಡ ಮುಂಡೇರ ಜನ ಬತ್ತದು ಒಂಜಿ ಒಂಜರೆ ಗಂಟೆ ನಲಿತದು ಸ್ಟೇಜಿನ ಕಂಪ್ಲೀಟ್ ಮಲ್ತದು ಐತೊಟ್ಟಿಗೆ ಪಾತೆರ್ದು ಅಕಲ್ನ ಸಾಧನೆ ಮೇಲೆ ಪೆರ್ತಾ ಆ ಸ್ಟೆಮಿನ ವಾಕಲೆಕ್ಕುಂಡು ಬಂಡ್ಲೆ ಅವು ಆ ಸಾಧನೆ ಜೋಕಲ್ನ ಸಾಧನೆ. ಆ ಚಂಡೆ ಬೊಟ್ಟು ನಕ್ಲು ಬರ್ಪಿರ ದೇವಸ್ಥಾನದ ಪೂರ ಆ ಜೋಕಲ್ನ ಸ್ಟೆಮಿನ ತುಲಿ ಆ ಜವಣರ್ನ ಸಾಧನೆ ತುಲಿ. ನಂಗೆ ದೇವೇರು ಬಾಲ್ಯ ಕೊರ್ನೆದಾಯ ಎಂದು ಪಂಡ ನಿನ್ನ ಬಾಲಲೀಲೆಯನ್ನು ತೂದು ನಿನ್ನ ಅಪ್ಪಮ್ಮನ ದುಃಖನ ಮರಪಾಲ. ಅಪ್ಪಮ್ಮಗೆ ಏತು ಬೇಜಾರಾಯ್ತನ್ಲ ಆ ಬಾಲೆ ಬತ್ತದು ತೆಲ್ತೊಂದು ಬತ್ತದು ಜಕೆಲ್ಡುಗುಳ್ನಾಗ ಬೇಜಾರ ಮರಪುಂಡು. ಕುಮಾರ ಕುಮಾರಿ ವ್ಯವಸ್ಥೆ ಕೊರ್ನೆ ವಿದ್ಯಾಭ್ಯಾಸ ಮಲ್ಪು ಬುರ್ಲುಡೆ ಜವನಾಟಿಗೆ ಕೊರ್ನೆ ಬಂದುಲೆ ಬದುಕು ಕಟ್ಟೋಣ್ಲ ಅಂದು ಜವನಾಟಿಗೆ ಓವಾಣ್ಣ ಒಂಜಿ ಬೇಲೆ ಮಲ್ತದು ಬೇಲೆ ಕಲ್ತದು ಸಂಪಾದನೆ ಮಲ್ತದು ನಿನ್ನ ಬದುಕನ್ನು ಪೊರ್ಲು ಕಟ್ಟೋಣ್ಲ. ಐಕ್ಕೋಸ್ಕರ ಮಾತ ಜವನೆರಡು ಜವಂದಿ ಎಲ್ಲೆಡೆ ಅನ್ಪಂಡ್ ನಮ್ಮ ಜೀವನದ ಅತ್ಯಮೂಲ್ಯವಾಯನಂಚಿನ ಒಂಜಿ ಅವಕಾಶ ದೇವರು ಕೊರದಿರ್ದಾಂಡ ಅವು ನಮ್ಮ ಜವನಾಟಿಕೆ. ಆ ನಮ್ಮ ಜವನಾಟಿಕೆಡು ಆ ಪುಣದಾಂಡ ಸಾಧನೆ ಮಲ್ತದು ವೇದಿಕೆಗೆ ಲೆತ್ತದು ಉಂತದು ಮಾಲೆ ಪಾಡುನಂಚಿನ ಬೇಲೆ ನಮ್ಮ ಮಲ್ಪೊಡಾತೆ ಅತ್ತಂದೆ ಅಧರ್ಮದ ಸಾದಿ ಬತ್ತದು ಜೆತ್ತನವಳು ಮಾಲೆ ಪಾಡ್ದು ಇನ್ನೊಮ್ಮೆ ಹುಟ್ಟಿ ಬಾಂದು ಫ್ಲೆಕ್ಸ್ ಪಾಡುನಂಚಿನ ಬೇಲೆನು ವಾ ಇಲ್ಲಲ್ದ ಜವನೆರ್ಲ ಜವಂದಿ ಎಲ್ಲುಲ ಮಲ್ಪೆರಬಲ್ಲಿ. ಜವನಾಟಿಕೆ ಮಲ್ತನ ಕೆಲವು ತಪ್ಪುಲು ಇಡೀ ಜೀವನಕ್ಕೆ ಪೆಟ್ಟುಕೊರ್ಪ ಐಕೆ ಯಕ್ಷಗಾನ ಕಲೆ ಕಂಚಿನ ಬೆಲೆ ಬತ್ತನಿ. ಶ್ರೀ ಗುರುಗಣಾಧಿಪತಯೇ ನಮಃ. ಗಜಮುಖದ ಬಗೆ ಗಣಪಗೆ ಚೆಲ್ವ ತ್ರಿಜಗ ವಂದಿತನಿಗಾರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪಗೆ ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಕಟಿಶೋಭಿತ ವ್ಯಾಲಸು ವಂದನಾಬ್ಜ ಶತಕೋಟಿ ಸದೃಶ ಕಿರಣ ಸದೃಶ ಕಿರಣ ಸದೃಶ ಕಿರಣ ಆ, ಆ, ಆ. ಸುಂದರಾಂಗ ಸುಕಲಾನ್ವಿತ ಶುಭ ಚರಣ ಕಟಿಶೋಭಿತ ವ್ಯಾಲಸು ವಂದನಾಬ್ಜ ಶತಕೋಟಿ ಸದೃಶ ಕಿರಣ ಸದೃಶ ಕಿರಣ ಸದೃಶ ಕಿರಣ ಚಂದನಾಂಗ ಚರ್ಚಿತ ಸುಮನೋಹರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾ ಬುದ್ಧಿ ಶುಭಕರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾ ಬುದ್ಧಿ ಶುಭಕರ ಚಂದನಾಂಗ ಚರ್ಚಿತ ಸುಮನೋಹರ ಮಂದಹಾಸ ಮಹಿಮಾ ಬುದ್ಧಿ ಶುಭಕರ ವಾರಣ ವದನ ತ್ರೈಲೋಕ್ಯ ಸುಮೋಹನ ವಾರಣ ವದನ ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣ ವದನ ಅಂಚಿನ ಯಕ್ಷಗಾನ ಕಲೆ. ಆ ಯಕ್ಷಗಾನ ಕಲೆಕ್ಕೆ ನಮ್ಮ ಜೋಕುಲಿನ ಅಂಚಿನ ಎಡ್ಡೆ ಕಲೆಕ್ಕಿದೆವು. ಅಣ್ಣ, ಮುಳು ಬೇಂಗ್ರದಕ್ಲೆಗೆ ಯಕ್ಷಗಾನ ಇಷ್ಟ ಇಜ್ಜ? ಮುರ್ಕುದು ಪೋತೇರ ಇರ್ನ ಸ್ವರೂಪ. ಹತ್ತು ಜನ ಪೋಯಾರಲ್ಲ? ಇಲ್ಲ. ಚಪ್ಪಾಳೆ ಮಾಡು ಜೀರದ ಪನ್ನೆಡ್ದು ಬೊಕ್ಕ ಅಂಡಲ ಕೆಲವು ಆಂಜನಕಲು ಚಪ್ಪಾಳೆ ಕೊಟ್ಟುಂಡಲ್ಲ. ಹ. ಲೈಟ್ ಆಫ್ ಮಲ್ತನ ತೂನಗ ತೋಜುಂಡು, ಪೊಂಜನಕಲು ಕೈಗಟ್ಟದ ಪ್ರತಿಭಟನೆ ಮಲ್ತೊಂದುಲ್ಲೇರ. ದಾದಪ್ಪ ನೊಂದುಲ್ಲರ್ ಸ್ವಾಮಿ, ಪ್ರತಿಭಟನೆ ದಾಯಿಗಪ್ಪ? ಬೇಜಾರಾದಿಪ್ಪ. ಬೇಜಾರದ ಪಾತೇರ ದಾಯಿಗೆ. ಪೊಂಜನಕ್ಲೆಗೆ ದಾಯ ಬೇಜಾರಾಂಡಂದು ಈತು ಬೇಗ ಗೊತ್ತಾಂಡ, ಆತುಪುರ ಬಂಗ ಉಂಡಣ್ಣ. ಇರು ಪನ್ಪುನೆಟ್ ಸತ್ಯ ಉಂಡು. ಔದುಂಬರಾಣಿ ಪುಷ್ಪಾಣಿ ಶ್ವೇತವರ್ಣಂಚ ವಾಯಸಂ ಹ. ಮತ್ಸ್ಯಪಾದಂ ಜಲಂ ದೃಷ್ಟೇತ ನಾರಿ ಚಿತ್ತಂನ ಪಶ್ಯತಿ. ಓಹೋ. ಅರ್ತಿದ ಮರಟು ಪೂನಾಂಡಲ ತೂವಲಿಗೆ. ತೂವಲಿ. ಹೊರತು ಬಣ್ಣದ ಕಕ್ಕೆನಾಂಡಲ ನಾಡೋಲಿಗೆ. ನಾಡೋಲಿ. ನೀರಿಡು ಮೀನದ ಹೆಜ್ಜೆದ ಗುರುತು ನಾಂಡಲ ಪತ್ತೊಲಿಗೆ. ಆಂಡ ಪೊಂಜನಕಲ ಮನಸ್ಸು ಬೇಗ ಅರ್ಥ ಆವಂದು. ಅದ್ರ ರಹಸ್ಯ ಅಂದ ಪನ್ಪೇರು. ಕೊರೋನಾ ಬರ್ಪಣೊಂದು ಸುರುಕು ಗೊತ್ತಾಯಿನಿ ಪೊಣ್ಣುಲೆ ಗತಿ. ಸುರುಕು ಹಾಕ್ಲಿ ಗೊತ್ತಾಂಡು, ಎಂಚ ಪಂಡಾರಿ? World health organisation ಗೊತ್ತಾದಿಜಿ, world husband organisation ಗೊತ್ತಾದಿ, ರಡ್ಲ WHO. ಮೆಕ್ಲೆ ಗೊತ್ತಾಂಡು. ಅಕ್ಲೆ ಗೊತ್ತಾದ. ಎಂಚ ಪಂಡಾರಿ ಸ್ವಾಮಿ? ಕೊರೋನಾ ಬರ್ಪುಂಡು, ಹ. ಲಾಕ್ಡೌನ್ ಆಪುಂಡು, ಹೋ. ಅಮೃತಬಳ್ಳಿ ಯಾವುಜಿ, ಛೇ. ಮರ್ದನ ಆಟುಜಿ, ಬೊಕ್ಕ? ಕ್ವಾರಂಟೈನ್ ಕುಳ್ಳ್ಯಾರ ಕೇಣುಜಿ, ಓ. ವ್ಯಾಕ್ಸಿನ್ ನಾಡ್ದು ಬತ್ತ ಬೇರೆ. ಓಹೋ. ನಾಡ್ದು ಬತ್ತನ ವ್ಯಾಕ್ಸಿನ್ ನ್ಯಾನ್ ದೆತೊನುಜಿ ದೆತೊನುಜಿ ಪಣ್ಪುಣೆತ್ತು. ಬೊಕ್ಕ? ಸುರೂಕ್ ಎಂಕ್ಲು ದೆತೊನುಡು ಪಂಡದು ಡ್ರೆಸ್ ಡೀತ್ ಕಟ್ಟು ಮಲ್ತೊಂತೇರು. ಓ, ಪೂರ್ವ ಸಿದ್ಧತೆ. ಆ ಫ್ಯಾಷನ್ ಬಣ್ಣಗಣಗಿರುತ್ತೆ ಅನ್ನೋ ವ್ಯಾಕ್ಸಿನ್ ಲ ಬರ್ಪುಂಡು ಒಟ್ಟೊಟ್ಟಿಗೆ. ಮತ್ತೆ ಈರೆಗೊಂಜಿ ವ್ಯಾಕ್ಸಿನ್ ಕೊರಡಾಂಡ ಪೂರ ದೆಪೊಡ್ಚಾನ ಒಂದು ಖಾಲಿ ಅಕಲು ಸೂಜಿಂಚ ದೀದು ಪೋಯರ್ನ. ಪೊಕ್ಕಡೆ ನೀರಿಯರವಲ್ಲಿ ಗೊತ್ತಿಜ್ಜ ಅಂದೆ. ನಂಗೆ ಗೊತ್ತೇ ಐಜಿ. ಪೊಂಜನಕಲಿಗೆ ಬೇಜಾರ ಎರವಲ್ಲಿ. ಅವು ಬನ್ನಿ. ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ. ವಾಯಿಲ್ಲಲು ಪೊಂಜನಕಲ ಕಣ್ಣನೀರು ಪಾಡ್ಬೇರ, ಹ. ವಾಯಿಲ್ಲಲು ನೆಮ್ಮದಿಪ್ಪೇರ ಸಾಧ್ಯ ನೆಜ್ಜಿಗೆ. ವಾಯಿಲ್ಲಲು ಪೊಂಜನಕಲೆ ತೆಲಿತೊಂದು ನೆಲೆತೊಂದಿಪ್ಪೇರ, ಆ ಇಲ್ಲಲು ದೇವತೆಲು ನೆಲೆ ಆದಿಪ್ಪೇರಿಗೆ. ಅಂಚಾದ ಪೊಂಜನಕ್ಲಿಗೆ ನಮ್ಮ ಭಾರತ ಮಾತೆ ಪ್ರತಿಯೊಂಜಿಕ್ಲ ಅಪ್ಪೆ ಪಣ್ಪುಂಡ ಶ್ರೇಷ್ಠ ಗೌರವನ ಕೊರಿಯ ಸತ್ಯ ಐಕ್ಕೋಸ್ಕರ ಕಂಡನ್ಯಾಯನೇ ಬೊಡದಿಗೆ ಕಣ್ಣ ನೀರು ಪಾಡ್ಪಾಯರ ಬಲ್ಲಿ ಓ ಬಲ್ಲಿ ಅಜ್ಜಿಯರ ಪಕ್ಕಡೆ ಕಿರಿಕಿರಿ ಮಲ್ತದ ಅಜ್ಜಿನ ಉಳ್ಪಾಯರ ಬಲ್ಲಿ ಬಲ್ಲಿ ಅಣ್ಣೆ ಮೆಗ್ದಿಗ ಅಕ್ಕಿಯರ ಬಲ್ಲಿ ಮೆಗ್ಗಿ ಅಕ್ಕಗ ಅಕ್ಕಿಯರ ಬಲ್ಲಿ ಸರ್ವಥಾ ಬಲ್ಲಿ ಮೆಗ್ಗಿ ಅಕ್ಕಗ ಹಾಕೋಣ ಅಂತ ಕಮ್ಮಿ ಆತನತ್ತೆ ಈತ ಇಜ್ಜಿ ಬನ್ಪಾರು ತುಂಬ ಅಣ್ಣೆ ಮಣ್ಣಗ ವಾ ಗೌರವಯ್ಯ ಮಲ್ಲಣ್ಣೆ ಬತ್ತೆ ಮಲ್ಲಣ್ಣೆ ಬತ್ತೆ ಆಯ್ ಮಲ್ಲಣ್ಣಿ ಎದುರು ಕೋಲಣ್ಣ ಮಲ್ಲಣ್ಣಿ ಎದುರು ಕೋಲ ಅಕ್ಕ ಬತ್ತಲ್ಲ ಅಕ್ಕ ಬತ್ತಲ್ಲ ಅಕ್ಕ ಬತ್ತಲ್ಲ ಈತ ಅಣ್ಣೆ ಬತ್ತಿಗೆ ಎಣ್ಣೆ ಮೆಗ್ದಿಡ ಎಂಜಿನ ಮುಕ್ಕಾಲು ಗಂಟೆ ಅಂಡ್ ಬಾರಿ ಮೆಸೇಜ್ ಮಲ್ತಂದಲ್ಲ ಏರಿಗೆ ವಾಟ್ಸಪ್ ಚಾಟ್ ಮಲ್ಪಣಿ ಹಾಂ ಈತ ಒಂಜಿ ಮೆಸೇಜ್ ಕಡಪಡಿ ಅತ್ತ ಬಚ್ಚಂಗಾಯಿ ತಿಂದದು ಒಂಜಿ ತುಂಡು ಮೂಳ್ದಿದು ಏರಿಗೆ ಕಡಪುಣ್ಯ ತುಕ ಇಂಚಿಕರ ಅದ ನಮಗೆ ದಿವನ್ ಪಾಲು ನಿನ್ನ ಪಣೋಡ ನಿನ್ನ ಪಣೋಡ ರಕ್ಷಿತಣ ಪುದಾರ್ನ ರಾಜೇಂದ್ರ ಅಂತ ಫೀಡ್ ಮಲ್ತದ ಬಾಸೆಗೆಟ್ನ ಗೊತ್ತಿಜಿಂದಿರತ್ತ ಎಣ್ಣ ಒಂಜಿ ತುಂಡು ಬಚ್ಚಂಗಾಯ ಆತ ಈ ಬಚ್ಚಂಗಾಯ ಇಡೀ ತಿಂದದು ಮೋಣೆ ಗುಬ್ಬಿ ಲೆಕ್ಕ ಚಿತ್ರ ಕಡಪುಡ್ದ ಬಾಸೆಗೆಟ್ನೆ ಅಮ್ಮ ತೂಪಣೆಕ್ಕು ದುಂಬು ಯಾನ್ ಡಿಲೀಟ್ ಮಲ್ತ ನೀನು ಬದುಕಾಯಿನಿ ತನಗ ಅಣ್ಣೆ ಮಣ್ಪಿ ಆತ thanks ಅವ thanks ಅವ thanks ಅವ ಡೈಲಾಗ್ ಚೇಂಜ್ ಅಂತುಲಿ ಮಾರ್ಚ್ 14 ತಲೆಕ್ಕ ರಾಜಿ ರಾಜಿಡ ಜೀವನಕ್ಕೆ ತೊಂದರೆ ಆಯ್ತಿಂದ ಯಾರು ಬಚ್ಚಂಗಾಯಿ ಒಕತಿಕೊಂಡ ನಿಜವಾದ ಐಕೋಸ್ಕರ ಪಂಜನಕ್ಲಿಗೆ ಬೇಜಾರಾಯರ ಬಲ್ಲಿ ಹಾ ಅಂಚಿತ್ತನ ಕಣ್ಣ ನೀರು ಪಾಡಂದನ ಒಂಜಿ ಬಾ ಇಲ್ಲು ನಮ್ಮ ಭೂಲೋಕಡು ಇತ್ತನ ನಾಂಡ ಇತ್ತಿನ ನಾಂಡ ಆ ಇಲ್ಲಲ್ಲ ಪೊಂಜನಕಲ್ಲ ಕಣ್ಣು ಕ್ಲೀನ್ ಆಪಣೆಂಚ ಅಂತ ದೇವರಿಗೆ ಸಮಸ್ಯೆ ದೃಷ್ಟಿ ಸಮಸ್ಯೆ ಬರು ದೃಷ್ಟಿ ಸಮಸ್ಯೆ ಬರಂದ ಕನ್ನಡ ನೀರು ಬೋಡಿಗೆತ್ತ ದೇವರ ದಾನೆ ಮಲ್ತೇರಿಗೆ ದೇವರ ರಡ್ಡು ವರಪ್ರಸಾದ ಒಂದು ರಡ್ಡ ಒಂದು ಕುರಿಯದು ವರಪ್ರಸಾದ ವರ ರಡ್ ಸರ್ ರಡ್ಡು ವರಪ್ರಸಾದ ಆ ವರಪ್ರಸಾದ ಕುರಿಯ ಒಯ್ನಿಂದಕೇನು ಅಲ್ಲ ಸ್ವ ಒಂಜಿ ನೀರುಳ್ಳಿ ಕೊಯ್ನಗ ಹಾ ಬೊಕ ಒಂಜಿ ಧಾರಾವಾಹಿಡೆ ರಂಡ ಸೈನ್ ಆಯ್ತು ಕೊರೋನಾಗೆ ಕೊರೋನಾಗೆ ಕೊರೋನಾಡು పోయినాయి ಕಾಂಡೆ ಕಾಂಡೆ ವೆಂಟಿಲೇಟರ್ ತಿಂಗ್ ಮೀನ ಮೀಯರ ಫೋನಾಗ ಜೀವ ತಳ್ಳತ್ತ ಮೀದು ಬರ್ಪುಣಿಗೆ ದುಂಬು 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 ಓ ಸುಶೀಲ ಪ್ರಿಚ್ಚಿದ ಬಂಗುಡೆ ಕಾಯಿ ಪೊಡ್ಚಿ ಅಣ್ಣು ಪೂಜಿ ಕಣ್ಣು ಕ್ಲೀನ್ ಆಯಾರೆ ವ್ಯವಸ್ಥೆ ಅಡ್ಡೆ ಅಂತನೇವೆ ಕಣ್ಣು ಕ್ಲೀನ್ ಆಯಾರೆ ಆವಡಪ್ಪ ಮುಲ್ಪದಕ್ಲಿಗೆ ಬೇಜಾರೇನಿದೆ ನಿಂಗಿಂದು ಬೇಜಾರಾತಂడి ಸಮಾನತೆದ ಈ ಕಾಲೋಡು ಹ ಸುಂದರಾಂಗ ಸುಕಲಾನ್ವಿತ ಶುಭಚರಣ ಪಂಡ ನಮ್ಮ ನಮ್ಮ ದೇವೇರನು ಮಾತ್ರ ಪುಗಾರಿಯ ಅಂಚ ದೇವಿನ ಸುದ್ದಿಗೆ ಪೋಯನ ಓ ಪೊತ್ತುಜ ಐಕಮಣ್ಪಣ ಸಮಾಜಡು ಪೊಂಜನಕ್ಲೆನ ಎಡ್ಡೆ ದೃಷ್ಟಿ ಇಡುತ್ತೂಲೆ ಪೊಣ್ಣುಲೇನ ಎಡ್ಡೆ ದೃಷ್ಟಿ ಇಡುತ್ತೂಲೆ ಸೌಂದರ್ಯಗ ಮರಲಾದು ಆಕ್ಲೇನ ಹಾಳು ದೃಷ್ಟಿ ಇಡುತ್ತು ಯಾರನ್ನಾಂಡ ದೇವಿ ಮಾತ್ಬೇಡ ನಂಚಿನ ಕತೆ ಅವು ಎಂಚಗೆ ಗಣಾದಿದೇವಿ ಬ್ರಹ್ಮನ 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 ಹೋಗ್ಲಿ ಮುಂದೆ ಗಾನಾದಿದೇವಿ ಬ್ರಹ್ಮನ ರಾಣಿ ಅಣ್ಣ ಗಾನಾದಿದೇವಿ ಬ್ರಹ್ಮನ ರಾಣಿ ಘೋರ ಕಾನನದೋಳು ನಿಲ್ಲುವಳೆ ವಾಣಿ ಬ್ರಹ್ಮನ ರಾಣಿ ನಿಲ್ಲುವಳೆ ವಾಣಿ ಮೀನಾಂಗನರಸಿ ಬರುವಳಲ್ಲ ನೀನಾಂಗನರಸಿ ಬರುವಳಲ್ಲ ಮೀನಾಂಕನರಸಿ ಬರುವಳಲ್ಲ ನಾನಿನಿ ಯಾರೋ ಶಿವನೇ ಬಲ್ಲ. ಪರಿಕಿಸು ಸಹಜ ನೀ ಆ ಕಡೆಯ ಚೆಲ್ವ ತರುಣಿ, ಚೆಲ್ವ ತರುಣಿ ಉಯ್ಯಾಲೆ ಆಡುವ ಬಗೆಯ, ತೂಗುವ ಬಗೆಯ, ಆಡುವ ಬಗೆಯ. ಉಯ್ಯಾಲೆ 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 ಆಡುವ ಬಗೆಯ, ಆಡುವ ಬಗೆಯ, ತೂಗುವ ಬಗೆಯ. ದಿನ್ ದಿನ್ನ ತಗ ದಿನ್ನ ತೋಂ ದಿನ್ನ ತಗ ದಿನ್ನ ತೋಂ ದಿನ್ನ ತಗ ದಿನ್ನ ತೋಂ ದಿನ್ನ ತ. ಪರಿಕಿಸು ಸಹಜ ನೀ ಕಡೆಯ ಆ, ಆ, ಅದಕ್ಕೋಸ್ಕರ ಯಕ್ಷಗಾನದ ಕಲೆತ್ತ ಕಡೆಗೆ ಜೋಕಲಿಗೆ ಒಲವು ಬರಡು. ಎನ್ನ ವಾಚಡು ಗಂಟೆ ಪದರಾಡ ಎಣ್ಣ ದಾಣೆ ಮಲ್ಪೋಡು, ಕಂಟಿನ್ಯೂ ಮಲ್ಪೋಡ ಕಾಂಡೆ ಮುಟ್ಟ. ಒಂಜಿ ನಾಲ್ ಬಾಟ್ಲಿ ಗುಲ್ಗುಸುಲ ಒಂಜಿ ನರ್ಸುಲ ಬರಡಿಡಿ ಒಂತೆ ಬರ್ತು ಮುಂದೇರ್ ಸಾವಲಿಯತಿ ಬಲೆ ಅನ್ನ ಜವಾಣೇರಿ ಒಂಜಿ ಕೆಲವು ಮದ್ಮೆ ಅಕ್ಲು ಉಲ್ಲೇರು. ಅಕ್ಲೆಗ್ ದಾಯ್ತಾಣ್ಲ ಒಂಜಿ ದಿನ ಪಗಾರುನ ಪೊರ್ತುಡು ಒಂಜಿ ಬಂಡಿರ್ಲಿ ವಾವಾಣ ಮನೆದ ಮದುಮೇಲುಂಡು ಇರೆಗಾತಂಡತಿ ಪಂಡ್ಲಿ. ಮದುವೆ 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 ಮಧುರ ಭಯಂಕರ ಪದವೇ, ಮದುವೆ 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 ಮಧುರ ಭಯಂಕರ ಪದವೇ. ಕೆಲವರ ಪಾಲಿಗೆ ಸ್ವರ್ಗದ ಕದವೇ, ನರಕ ಹಲವರಿಗೆ ಇದುವೇ. ಮದುವೆ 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 ಮಧುರ ಭಯಂಕರ ಪದವೇ, ಮದುವೆ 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 ಮಧುರ ಭಯಂಕರ ಪದವೇ. ಕೆಲವು ಪ್ರೇಮಿಗಳ ಪಾಲಿಗೆ ಇಲ್ಲ ಮದುವೆಯ ಲಕ್ಕು, ಶೋಕ ಗೀತೆಗಳ ಹಾಡಲು ಮಾತ್ರ ಅವರು ಲಾಯಕ್ಕು. ಕೆಲವು ಪ್ರೇಮಿಗಳ ಪಾಲಿಗೆ ಇಲ್ಲ ಮದುವೆಯ ಲಕ್ಕು, ಶೋಕ ಗೀತೆಗಳ ಹಾಡಲು ಮಾತ್ರ ಅವರು ಲಾಯಕ್ಕು. ಇನ್ನು ಕೆಲವರಿಗೆ ಮದುವೆ ಹಿರಿಯರು ಹಾಕಿದ ಗಂಟು, ಇನ್ನು ಕೆಲವರಿಗೆ ಮದುವೆ ಹಿರಿಯರು ಹಾಕಿದ ಗಂಟು. ಅಲ್ಲಿ ಎಲ್ಲವೂ ಉಂಟು, ಅಲ್ಲಿ ಎಲ್ಲವೂ ಉಂಟು, ಪ್ರೀತಿಯೊಂದೇ ಆಬ್ಸೆಂಟು. ಮದುವೆ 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 ಮಧುರ ಭಯಂಕರ ಪದವೇ, ಮದುವೆ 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 ಭಯಂಕರ ಪದವೇ. ಕೆಲವು ಪ್ರೇಮಿಗಳ ಪ್ರೇಮ ಮದುವೆಯಲ್ಲಿ ನಿರ್ನಾಮ, ನಿನ್ನೆ ಮನದರಸಿ ಅರಸ ಇಂದು ಮಾತು ಮಾತಿಗೂ ವಿರಸ. ಕೆಲವು ಪ್ರೇಮಿಗಳ ಪ್ರೇಮ ಮದುವೆಯಲ್ಲಿ ನಿರ್ನಾಮ, ನಿನ್ನೆ ಮನದರಸಿ ಅರಸ ಇಂದು ಮಾತು ಮಾತಿಗೂ ವಿರಸ. ಗಂಡ ಹೆಂಡತಿಯ ನಡುವೆ ಬೆಸೆಯಲು ಪ್ರೀತಿಯ ಸೇತುವೆ, ಗಂಡ ಹೆಂಡತಿಯ ನಡುವೆ ಬೆಸೆಯಲು ಪ್ರೀತಿಯ ಸೇತುವೆ. ಇರದಿದ್ದರೆ ಒಂದು ಕೂಸು, ಇರದಿದ್ದರೆ ಒಂದು ಕೂಸು, ಇದ್ದದ್ದೇ ಡೈವೋರ್ಸು. ಮದುವೆ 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 ಮಧುರ ಭಯಂಕರ ಪದವಿ. ಮದುವೆ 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 ಮಧುರ ಭಯಂಕರ ಪದವಿ. ಇಂದು ಹಲವಾರು ಮಂದಿ ಸ್ವಪ್ರತಿಷ್ಠೆಯಲ್ಲಿ ಬಂದಿ, ಹೊಂದಿಕೆ ಅವರಿಗ ಪತ್ಯ, ಇನ್ನೆಲ್ಲಿಯ ದಾಂಪತ್ಯ. ಇಂದು ಹಲವಾರು ಮಂದಿ ಸ್ವಪ್ರತಿಷ್ಠೆಯಲ್ಲಿ ಬಂದಿ, ಹೊಂದಿಕೆ ಅವರಿಗ ಪತ್ಯ, ಇನ್ನೆಲ್ಲಿಯ ದಾಂಪತ್ಯ. ಎಲ್ಲೋ ಕೆಲವರಿಗೆ ಮಾತ್ರ ಪ್ರೇಮ ಮದುವೆ ಸುಸೂತ್ರ, ಎಲ್ಲೋ ಕೆಲವರಿಗೆ ಮಾತ್ರ ಪ್ರೇಮ ಮದುವೆ ಸುಸೂತ್ರ. ಕಾವಾರಿದ ನಂತರವೂ, ಕಾವಾರಿದ ನಂತರವೂ ಕಾಪಾಡಿಕೊಳ್ಳುವರು ಒಲವು. ಮದುವೆ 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 ಮಧುರ ಭಯಂಕರ ಪದವಿ. ಮದುವೆ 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 ಮಧುರ ಭಯಂಕರ ಪದವಿ. ಕೆಲವರ ಪಾಲಿಗೆ ಸ್ವರ್ಗದ ಕದವೆ, ನರಕ ಹಲವರಿಗೆ ಇದುವೆ. ಮದುವೆ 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 ಮಧುರ ಭಯಂಕರ ಪದವಿ. ಮದುವೆ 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 ಮಧುರ ಭಯಂಕರ ಪದವಿ. ಒಂಜಿ ಚಪ್ಪಾಳೆ ಬೊಟ್ಲೆ ಬಂದಲೆ ಭಾರಿ ಅರ್ಥಪೂರ್ಣವಾಯಿನಂಚಿನ ಪದ್ಯ. ಕೆಲವದಕ್ಲಿಗೆ ಮದುವೆ ನಮ್ಮ ಒಂಜಿ ಎಲ್ಪ ವರ್ಷ ಬದುಕೆ ಅಂದಾಂಡ 25-30 ವರ್ಷ ನಮಕ್ ಮದುವೆ ಅಂಡದಾಂಡ ನಮ್ಮ ಜೀವನದ ಹೆಚ್ಚಿನ ಆಯುಷ್ಯದ ಭಾಗ ನಮ್ಮ ದಾಂಪತ್ಯ ಜೀವನ ಕಲೆಪುಣಿ ಅಂಡ. ಇನಿ ದಾಂಪತ್ಯ ಜೀವನ ದಾಯ ದಾಯನ ಒಂದುಂಡು ಪಂಡ ಈ ಪದ್ಯ ಬಣ್ಣ ಗಣ್ಯರಡ್ಡು ಕೂಡ ಅಂಡತ್ತ ಕೂಡ ಒಂದು ವಿಚ್ಛೇದನದ ಸಂಖ್ಯೆ ಜಾಸ್ತಿ ಒಂದುಂಟು. ಕೋರ್ಟ್ ಬಣ್ಣೊಂದುಂಡು 1000 ಮದಿಮೆಡು 300 ಮದಿಮೆ ಒಂಜಿ ತಿಂಗೊಲ್ದೊಲ ಡೈವರ್ಸ್ ಕೋರ್ಟ್ಗೆ ಬರ್ಪುಂಡು. ಫೈಲ್ ಪೆಂಡಿಂಗ್ ಉಂಡು ಒಂದು ಜಡ್ಜಿ ಬಣ್ಣೊಂದುಲ್ಲೇರು, ಕಣನೀರು ದೀದು ಜಡ್ಜ್ಮೆಂಟ್ ಕೊರೊಂದುಲ್ಲೆ ಅಂದು ಜಡ್ಜಿ ಬಣ್ಣೊಂದುಲ್ಲೇರು. ತಾಯಗಿಂಚ ಒಂದುಂಡು ನಮ್ಮ ಸಮಾಜ. ವಿಚ್ಛೇದನ ಬಣ್ಪುಣಂಚಿನ ಹೊಂದಾಣಿಕೆದ ಕೊರತೆ ಹಿಡ್ದು ಎಂಚ ಹೊಂದಾಣಿಕೆಡು ಬದುಕೊಡು ನನತ ಜೋಕುಲು ಬಣ್ಪುಣೇನು ವಾ ಕಾಲೇಜಿದ ವಾ ಕೋರ್ಸ್ಡು ವಾ ಸಿಲೆಬಸ್ಡು ನಮ್ಮ ಕೊರತ ಇಚ್ಚಿ ನಮ್ಮ ಕಂಡು ಹಿಡಿ ಕಂಡು ಹಿಡಿಂದೆ ಪಣ್ಣೆತ್ತಂದೆ ಕಂಡು ಹಣ್ಣು ಹಿಡಿಯೋರಿಲ್ಲ. ದಯಮಲ್ತದ ನನತ್ತ ಯುವಜನ ಅಂತ ಪ್ರೀತಿ ಪ್ರೇಮ ಬಣ್ಪುಣಂಚಿನ ವಿಷಯಡು ಹೈಯೆಸ್ಟಿನ ಮಿಸ್ಯೂಸ್ ಯಾವೊಂದುಂಡು. ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಾಯಡು ನಮ್ಮ ಫೇಸ್ಬುಕ್ ಜಾಸ್ತಿ ಇತ್ತದು. ಕಡೆ ಕಪ್ಪೆಮ್ಮೆ ಫೇಸ್ ಮುಚ್ಚೊಂದು ಪೋಪುಣಂಚಿನ ಕೆಲಸನು ವಾಯಿಲ್ಲಲ್ದ ಜೋಕುಲ್ಲ ಮಲ್ಪೆರಬಲ್ಲಿ. ನಮ್ಮ ಅಂಗಾಂಗನು ನಮ್ಮ ಸೌಂದರ್ಯನು ನಮ್ಮ ಇಲ್ಲಲ್ದಕ್ಲು ನಮ್ಮ ಕುಟುಂಬದಕ್ಲು ನಮ್ಮ ನೆರೆಕರೆತಕ್ಲು ನಮ್ಮ ಆ ವಿಷ್ಣು ವಿಠೋಬ ದೇವರು ಈತ ಜನ ಲೈಕ್ ಮಲ್ತಂಡ ಯಾವಂದ ದೇವರೇ ನಮ್ಮ ಫೋಟೋನು ಪಾಡದು ಏತು ಸಾವಿರ ಇಂಕ್ ಲೈಕ್ ಬರಕ್ಬಿಡು ತೂಕ ಪಂಡದು ಐತ ಫಿರಾವಡೆ ಪೋದು ನಮ್ಮ ಜೀವನನ ಹಾಳು ಮಲ್ತೊಂಡು ಬತ್ತ ನೆಕ್ ವಿದ್ಯಾಭ್ಯಾಸ ಅಂದಲೆಪ್ಪೊಡ ದಾನೆಂದಲೆಪ್ಪೊಡು. ಐಕ್ಕೋಸ್ಕರ ಬುಕ್ಗೆ ಫೇಸ್ ಮಲ್ಪುಣ ಪ್ರಾಯಡು ಲೆಕ್ಕೊಡೋದು ಜಾಸ್ತಿ ಫೇಸ್ಬುಕ್ದ ಪಿರಾವಡೆ ಬಲಿಪೊಡ್ಚಿ ಆ ಪುಂಡ ಅಪ್ಪೆ ಅಮ್ಮನ ಡೌನ್ಲೋಡ್ ಮಲ್ಪುಳೆ ಎತ್ತಂದೆ ಲೋಡ್ ಡೌನ್ ಮಲ್ಪುಳೆ ಎತ್ತಂದೆ ಲೆಕ್ಕೊಡೋದು ಜಾಸ್ತಿ ಡೌನ್ಲೋಡ್ ಮಲ್ಪೊಡ್ಚಿ. Boy friend girl friend ಪಣ್ಪುಣ ರಡ್ಡು ಶಬ್ದಡ್ದು ಸ್ಟಾರ್ಟ್ ಆಪುಣ ಅಂಚಿನ ವಿಷಯ. ಫ್ರೆಂಡ್ ಪಣ್ಪುಣೆತ್ತ ಕಡೆತ್ತ ಮೂಜಿ ಅಕ್ಷರ ತುಲೆ ಎಂಡ್ ನುಂಡು. ಎತ್ತೋ ಫ್ರೆಂಡ್ ನಕಲ್ನ ಜೀವನ ನಡೆದು ಅಕಲ್ನ ಫ್ರೆಂಡ್ ನಕಲ್ ಹಿಡ್ದೆ ಎಂಡ ಒಂದುಂಡು ಇನ್ನು ನಮ್ಮ ಸಮಾಜದ ತೂಪಣಂಚಿನ ವಿಷಯ. ತಾಯೇ ಪೇಪರ್ ತೂಪ ಪ್ರೀತಿ ನಿರಾಕರಣೆ, ಚೂರಿಯಿಂದ ಕೊಚ್ಚಿದ ಪ್ರೀತಿ ನಿರಾಕರಣೆ, ಕೊಲ್ಲಿಕ್ಕೆ ಹೋದ ಪ್ರೀತಿ ನಿರಾಕರಣೆ, ಆಸಿಡ್ ಹಾಕಿದ ಪ್ರೇಮಿಗಳಿಬ್ಬರು ಆತ್ಮಹತ್ಯೆಗೆ ಯತ್ನ, ಪ್ರೇಮಿಗಳಿಬ್ಬರು ರೈಲಿನಡಿಯಲ್ಲಿ ಶವ ಪತ್ತೆ. ಮೊರಣಿ ರೈಲ್ ದಡಿಕ್ಕೆ ಬೂರಿಯರ ಎರಡು ಜನ ಪ್ರೇಮಿಲು ಪೋಯರು, ಎರಡು ಜನಲ ಆಲೋಚನೆ ಮಲ್ತದ ಡಿಸೈಡ್ ಮಲ್ತ ಜೆತ್ತದ ಆತಂದು ರೈಲು ಕೈತಡೆ ಬಣ್ಣಾಗ ಪೊಣ್ಣು ಪುಡ್ಚ ಆಣ್ ಪಡಚ. ಪ್ರೀತಿ ಪ್ರೇಮ ಅಂದು ನಮ್ಮ ಎಡ್ಡೆ ಜವನಾಟಿಕೆಯನ್ನು ಏತ್ತು ಜನ ಇನಿ ಹಾಳು ಮಲ್ತೊಂದುಲ್ಲೆ. ಒವ್ವೇ ಪೊಣ್ಣಾವಡು ಆಣಾವಡು ಪ್ರೀತಿದ ವಿಷಯಡು ಪೊಗ್ಗಣಕ ಜಾಗೃತೆ ಮಲ್ತೊನುಡು. ಒಂಜಿ ವೇಳೆ ಪೊಣ್ಣು ಆಣಡ ಆಣು ಪೊಣ್ಣಡ ಈ ಎನ್ನ ವಿಷಯಕ್ಕೂ ಬರೋಡ್ಚಿಂದು ಪಣ್ಣಂದಾಂಡ ಪೊರ್ಲೂಡೆ ಕೈ ಮುಗಿದು ಆವು ಮಾರಯ ಆವು ಮಾರ ಇದಿ ಇನ್ನಿಡ್ದು ಬಕ ನಿಕ್ಕ ತೊಂದರೆ ಕೊರ್ಪುಜಿ ನಿನ್ನ ಎದುರುಡೆ ನೀನಡ್ದು ಎಡ್ಡೆ ರೀತಿಡು ಬದುಕಾದ ತೋಜ್ಪಾಬೆ ಪಣ್ಪತ್ತ ಅವು ಚಾಲೆಂಜ್. ಪೊರ್ಲುಡೆ ಒಂಜಿ ಬೇಲೆ ಕಲ್ತದು ನಿನ್ನ ಎದುರುಡೆ ಬದುಕದ ತೋಜ್ಪಾಬೆ ಪಣ್ಪಣವು ಚಾಲೆಂಜ್ ಅತ್ತಂದೆ ನಿಕ್ಕೋಸ್ಕರ ಯಾನು ದಾಣೆ ಕೊರಿಯರ್ಲ ರೆಡಿ ಉಲ್ಲೆ ಎಂಚಿನ ಒಂಜಿ ಜುಲಾಬು ಸುರು ಅಂಡನ ಮಡ ಕೊರಿಯರ ದಾಳಜ್ಜಿ ಎಂಚಿನೇನು ಕೊರ್ಪುಣೆ ನಮ್ಮ ಜುಲಾಬು ಸುರು ಅಂಡ ಕಾಸಾಯ ಕೊರಿಯರೆ ಏರೇರು ಬೋಡು ಒಂತೆ ಚಾದ ಕಣ್ಣ ಅದು ಇದು ಕೊರ್ಪರಮ್ಮ ಅಂದು ಲೆಪ್ಪುಣೆ ನಮ್ಮ ಈ ಭ್ರಮೆಡ್ದು ನಮ್ಮ ವಿದಾಯ ಬರೋಡು ಸುರುಕು ಯುವ ಜನತೆ ತಾತ್ಕಾಲಿಕ ಆಕರ್ಷಣೆಗೆ ಇಡೀ ಜೀವನನ ಹಾಳು ಮಾಡ್ತೊಂಡಿರಬಲ್ಲಿ. ಮಾಂಗಲ್ಯಂ ತಂತುನಾನೇನ ಮಮ ಜೀವನ ಹೇತುನಾಂ ಕಂಠೆ ಬದ್ನಾಮಿ ಶೋಭಗೆ ತ್ವಂ ಜೀವ ಶರದಾಂ ಶತಂ. ಎಂಚಿನ ದಾಂಪತ್ಯ ಜೀವನದ ಒಪ್ಪಂದ ನಮ ಏಪ ಗುರು ಹಿರಿಯರಿದ್ದು ನಿಶ್ಚಯಿಸಿರುತ್ತೇವೆ ಎಂದು ಕಾಕಾಜಿ ಪ್ರಿಂಟ್ ಒಂದಿಪ್ತಿಂಡ ಆಪಗ ಈತ ವಿಚ್ಛೇದನ ಇಜ್ಜಾಂಡ್ ಏಪ ಫೇಸ್ಬುಕ್ ಫೇಸ್ಬುಕ್ಗಳ ಬ್ಯಾಂಕ್ದ ಪಾಸ್ಬುಕ್ ಪಾಸ್ಬುಕ್ ಮದ್ಮೇರ ಶುರುವಾಂಡತ್ತೆ ಐಡ್ದು ಬಕ್ಕ ವಿಚ್ಛೇದನ ಜಾಸ್ತಿ ಆಂಡ್ ಹೊಂದಾಣಿಕೆ ಸೀರೆ ಉಡದ್ದಕ್ಕೆ ಸೀರೆ ಉಡಲು ಹೇಳಿದ್ದಕ್ಕೆ ವಿಚ್ಛೇದನ ಮುರಣಿ ಪೇಪರ್ ಇಡ್ತೀವಿ ನಾನು ಬರ್ಪುಂತುಲೆ ಚಾ ಚಪ್ಪೆ ಅದ್ದಕ್ಕೆ ವಿಚ್ಛೇದನ. ಎಲ್ಲೆಲ್ಲ ವಿಷಯ ಅಂಚಾದು ಗ್ಯಾಸ್ಟ್ರಿಕ್ನಿಂದ ಡಿಸ್ಟರ್ಬ್ ಆದದ್ದಕ್ಕೆ ವಿಚ್ಛೇದನ. ಮಲ್ತದ ಬೈಯಾಡಾಕ್ಲೇ ಕೆರೆಂಗದ ಪೋಡಿ ಕೊರ್ನಿ ಪಿರ ವಿಚ್ಛೇದನಲ್ಲ ಹಾಕ್ಲೇ ಗುರು. ದಯಮಲ್ತದ ನಣತ್ತ ಜನರೇಷನ್ಗೆ ಇಂಜಿನ ಪರಿಸ್ಥಿತಿ ಬರಿಯರ ಬಲ್ಲಿ ಐಕ ಹೊಂದಾಣಿಕೆ ಮಣ್ಪುಣಂಚಿನ ಭಾರಿ ಮುಖ್ಯ. 18 ವರ್ಷದ ಜವನಿ ನಡತೊಂದು ಪೋಣಾಗ 20 ವರ್ಷದ ಜವಣೆ ಫಾಲೋ ಮಲ್ತೊಂದು ಪೋತು ಪಂಡೆಗೆ ಪ್ರಿಯೇ ನಾನು ನಿನ್ನನ್ನು ಪ್ರೀತಿಸ್ತೇನೆ ಹಾಳು ಪಂಡಾಳ ಇಂಕ ನಿನ್ನ ಗುರ್ತಜ್ಜಿ ಮಾರೆ ಈತೆ ತೂದು ಒಂಜಿ ನಿಮಿಷಲ ಆತಿಜಿ ಈತ ಬೇಗ ನಿಕ್ಕೆ ಪ್ರೀತಿ ಎಂಚ ಬತ್ತನು ಆತನ ಗಾಯಪಂಡಿ ಓ ಪ್ರಿಯೇ ಆ ನಿನ್ನ ನೀಲವಾದಂತಹ ಜಡೆ ಐಡ್ದಾಲ ಇಜ್ಜನ್ನ ಆ ನಿನ್ನ ನೀಲವಾದಂತಹ ಜಡೆ ಆ ನಿನ್ನ ದಂತಪಂಕ್ತಿ ನನ್ನ ಮನಸ್ಸನ್ನು ಸೂರ್ಯಗೊಂಡಿದೆ ಹಾಗಾಗಿ ಪ್ರೀತಿಸ್ತೇನೆ. ಪೊಣ್ಣು ಕೂಡಲೇ ಎಸ್ ಬಣ್ಣತ್ತ ಎಸ್ ಪಂಡದು ಟೋಪನ್ದ ಸೆಟ್ಟಿಲ್ಲ ಕೂಳಿದ ಸೆಟ್ಲ ಲಕ್ಕದ ಏನಕ್ಕೆ ಇಟ್ಟಿದೆಯಲ್ಲ ಕೊಂಜೋಗ ಅದು ನನಗೆ ಬೇಡ ಅದು ಕೊಂಜ ಮಾತಾಡಕ್ಕೆ ಅಂತ ಇತ್ತದ್ದು ನಿನಗೆ ಪ್ರೀತಿ ಬಂದಿದೆಯಲ್ಲ ಕೊಂಜೋಗಿ ಶೋಕೇಶ್ ಅಲ್ಲಿದ್ದು ಆತನಗಾಳೇನು ತೂದು ನಡ್ಗೊಂದು ಪೋತು ಜ್ವರಟ್ಟು ಜೆತ್ತನಾಗ ಭಸ್ಮ ಆಡ್ ನಡೆದೊಕ್ಕ ಕಮ್ಮಿ ಆಯಿ. ಇಂದು ನಮ್ಮ ಜವಣಿಯರು ಜವನಾಟಿಕೆ ಜವಂದಿಯಲ್ಲೂ ಕೆಲವು ಜೀವನನ ಹಾಳು ಮಾಡ್ತಾವೆ. ಮೀಡಿಯಾದ ಅಂಚಿತ್ತಿನ ತೋಜ್ಪಾದು ಕೋಟಿಗಟ್ಟಲೆ ಕಾಸು ಮಲ್ತೊಂದು ಪೋವೇರೆ ಬಂದುಲೆ ಸಿನಿಮಾದ ಅಂಚಿತ್ತಿನ ತೋಜ್ಪಾದು ಕೋಟಿಗಟ್ಟಲೆ ಕಾಸು ಮಲ್ತೊಂದು ಪೋವೇರೆ ರೀಲ್ನ ರಿಯಲ್ ಲೈಫ್ಗೆ ತಂದು ನಮ್ಮ ಜೀವನ ಹಾಳಾಣಂದ ಏರು ಜವಾಬ್ದಾರಿ ನನಗೆ. ಜಾಗ್ರತೆ ಮಲ್ತು ನೋಡು ನಮ್ಮ ಜವನಾಟಿಗೆ. ಐಕ್ ಈ ಪ್ರೀತಿ ಪ್ರೇಮದ ಬಗ್ಗೆ ಭಾರಿ ಜಾಗ್ರತೆ. ಪ್ರೀತಿ ಸಾವಡ್ಚೀನಿ ಅನ್ ಪಣ್ ಪೂಜಿ ಪಂಡ ಕೆಲವುದಕ್ಲೆ ಬೇಜಾರಾವು. ಎನ್ನ ಕೋಡೆ ಶುರು ಆಯ್ನೇತೆ ನಾಟಕದವಳು ಪ್ರಪೋಸ್ ಮಲ್ತಿತ್ತೆ ಭಜನ ಮಂಗಳೋತ್ಸವ ಪಣಪೆ ಪಂಡದಿ ತಲಂಬೆ ಸಾಯ್ತೆ ನಿಮ್ಮಳು ಸಯ್ಯರ ಪ್ರೀತಿ ಸಾವಡ್ಚಿ ಸಯ್ಯರ ಪ್ರೀತಿ ಸಾವಡ ಪ್ರೀತಿ ಮಲ್ತಿತ್ತನ ಫಸ್ಟ್ಗೆ ಅಪ್ಪ ಅಮ್ಮಗ ತೆರಿಪಾಲೆ ಪಣ್ಪುಣೆ ಅಂದೆ ಅವಳು ಲೊಕೇಶನ್ ಕಡಪುಡ್ಬೆ ಅವಳು ಏನು ಪ್ರೀತಿ ಸಾಯನ ಜನ ಉಂಡು ಹೋದ ಪಾತಿರ್ಲಿ ಪೊರ್ಲುಡೆ ಒಂಜ ಅಕ್ಷತೆ ಕಾಳು ಪಾಡ್ದು ಆಶೀರ್ವಾದ ಮಲ್ತೊಂಡ್ಲಿ ಏರೇರು ಹಾಕೊಂಡ್ ಲೆಕ್ಕ ಪ್ರೀತಿ ಸಾವಡ್ಚಿದಾಯ ಮಲ್ತದು ನಮ್ಮ ಪ್ರೀತಿಡು ಬಾಕಿ ತಕಲ್ ಕತ್ತಿ ಕತ್ತಿ ಪತ್ತದ ಹಾಕೊಂಡ್ ಲೆಕ್ಕ ದಯ ಮಲ್ತದ ಪ್ರೀತಿ ಸಾವಡ್ಚಿ ನಾಲ್ಕು ಜನ ಬತ್ತ ಆಶೀರ್ವಾದ ಮಲ್ಪು ಲೆಕ್ಕ ಪ್ರೀತಿ ಸಾಲೆ ಪಂಡ್ಲೆ ಲೊಕೇಶನ್ ಅಡೆ ಪೋಲೆ ಇಂದು ಅಪ್ಪ ಅಮ್ಮಗ ಸಂಗತಿ ಗೊತ್ತಿಜ್ಜಿ ಅಕಲು ಪಾಪ ಪೊದು ನಾಡೊಂದು ಪೋದು ಪ್ರತಿ ಐತಾರ ಅರ್ಧ ಕಿಲ ಮೈಸೂರು ಪಾಕಲ ಕಾಲು ಕೆ ಜಿ ಮಿಕ್ಸರ್ಲ ಬತ್ತೊಂದು ಹೋಗ್ಬೋದು ಅಕಲು ಬರ್ಪೇರು ತುಯ್ಯಾರೆ ಮಿಕ್ಸರ್ ಕೊಣಪ್ಪುಣಕ್ಲೆ ಗೊತ್ತಿಪ್ಪುಂಡು నేను ನೆಟ್ ರಡ್ಡು ಕಡಲೆ ತಿಂದದ್ದು ಪೋ ನಿನ್ನ ಆಪುಜಿ ಗ್ಯಾರಂಟಿ. ಈ ಭ್ರಮೆಡ್ದು ದಯಮಲ್ತ ಪಿದಾಯ ಬರ್ಕ ನಮ್ಮ ಮಾತಿರ್ಲ ಓಪನ್ ಆದ ಬಣಕ ಇಂಚಿಂಚ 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 ಸರಿ ಆಂಡತ್ತ ಅಡೆಗೆ ಕ್ಲಿಯರ್. ನಮ್ಮ ಮದುಮೆಡ್ದವರ ನಾಲ್ಕು ಜನ ಹಾಕೋ ನೋಡ ನಮ್ಮ ಪ್ರೀತಿ ಹಿಡ್ದವರ ರಡ್ಡು ಕುಟುಂಬ ಬೇತೆ ಆವಡ ನಮ್ಮ ಪ್ರೀತಿರ್ದಾವಡ ಸಮಾಜಡು ಅಶಾಂತಿ ಕದಡೋಡ ಅಂಚ ಮಲ್ತಂಡ ನಮ್ಮನ್ನು ಎಜುಕೇಟೆಡ್ ಅಂದ್ ಲೆಪ್ಪುವೇರ. ಮಾರ್ಕ್ ಪನ್ಪುಣ ಸರ್ಟಿಫಿಕೇಟ್ ಮಾತ್ರ, ಎಜುಕೇಷನ್ ಪನ್ಪುಣ ವಿಷಯನೇ ಬೇತೆ ಉಂಡು. ಇದೇನತ್ತ ಜನರೇಷನ್ ಅರ್ಥ ಮಲ್ತುಂಡು. ಮಾಂಗಲ್ಯ ದಾಯ ಕಟ್ಟೊಂದುಲ್ಲೆ ಮಮ ಜೀವನ ಹೇತು ನಾಂ ಜೀವ ಒಳ್ಳೆ ಪಣ್ಪುಣಕ್ಕೆ ಸಾಕ್ಷಾತ್ ಕಂಟೊಂದುಲ್ಲೆ ಕಂಟೇ ಬದ್ನಾಮಿ ಶುಭಗೆ ನಿನ್ನ ಕೆಕ್ಕಿಲ್ಡೆ ಶೋಭಿಸ ಒಂದಿಪ್ಪಡವು ನಮ್ಮ 2 ಜನ 100 ವರ್ಷ ಒಟ್ಟಿಗೆ ಬದುಕುಗ ತ್ವಂ ಜೀವ ಶರದಾಂ ಶತಂ. ಸಪ್ತಪದಿ ಇನ್ನೊಂಜುಂಡು 7 ಹೆಜ್ಜೆ ಇದು ಬರ್ಪುಂಡು. ಮಲ್ಲ ಹಾಲಾಂಡ್ ಒಂಜಿ 25 ದಿವಳಿ ಅತ್ತ ಹೆಜ್ಜೆ ಮೂರ್ತ ಬೇಗ ಉಂಡು. ವಿಶ್ಗೆ ಬಣ್ಣಾಗ ಸರಿ ಆಪುಂಡು ಒಂಜಿ ಸುತ್ತು ಬಣ್ಣಾಗ. ಹೌದಾ? 7 360 ಡಿಗ್ರಿ ವಿವಾಹ ಬಂಧನ ದಾಂಪತ್ಯ ಜೀವನ ಒಂಜಿ ಜೀವನ ಚಕ್ರ. ಆ ಚಕ್ರಡು 360 ಡಿಗ್ರಿ 360 ಡಿಗ್ರಿ ಭಾಗಿಸ ಒಂದೇ ಪೋಪುಣ ಒಂಜೇ ಒಂಜಿ ಸಂಕೇತಂಡ 7. ನಮ್ಮ ವಿವಾಹ ಬಂಧನ ಭಾಗ ಎರಬಲ್ಲಿ. ಹೌದಾ? ಮಂಟಪಡು ಕಂಡನಿ ಎದುರು ಬೊಡೆದಿ ಪಿರಾವುಡು, ಕಂಡನಿ ಬಿ ಎ ಬೊಡೆದಿ ಎಮ್ ಎ ಎಂದಾಂಡ ಎದುರುಂತುಲೇತ ಏನ್ ಜಾಸ್ತಿ ಕಲ್ತನೆ ಅತ್ತಂದಾಂಡ ಸಮಾನತೆ ಉಂಡು ಪಂಡದು ಬ್ಯಾಂಡ್ ಸೆಟ್ ದಾಕ್ಲೇನ್ ಪಂಡದು left right left right left right attention salute ತಾಳಿ ಕಟ್. ಕಂಡನಿ ಎದುರು ಬೊಡೆದಿ ಪಿರಾವುದಾಯ ಪಂಡ ಕಂಡನಿಗೆ ಬೊಡೆದಿ ನಿರಲಾದಿಪ್ಪೋಡು. ಬೊಲ್ಪುಗು ಕಂಡನನ ಮೋನೆಗೆ ದೊಂಬು ಊರ್ನಾಗ ನೀರಲ್ಲಿ ಪಿರಾವುಡಿಪ್ಪುಂಡು. ಕಂಡನಿಗೆ ಏತು ಸಂಪತ್ತೆ ಬರಡು ಪಿರಾವುಡು ಉಂತುದ ಆಧಾರವಾದ ಧರ್ಮ ಕಾರ್ಯಗ ಸಂಪತ್ತು ಪೋಪು ಲೆಕ್ಕ ಮಲ್ಪೊಡಾತೆ ಅತ್ತಂದೆ ದಿನಾಲ ಅಮೆಜಾನ್ ಬುಕ್ ಮಲ್ತದ ರಾಶಿ ರಾಶಿ ವಸ್ತುಲೇನು ಇಲ್ಲಡೆ ತರ್ಪಾವಣೆ ಅತ್ತು. ಮಧ್ಯಾಹ್ನಡು ಕಂಡನನ ನೆತ್ತಿಗೆ ದೊಂಬು ಪೂರ್ಣಗ ನೀರೇಲು ಕಾರದಡಿ ಟಿಪ್ಪುಂಡು. ಕೆಲವು ದಕ್ಲೆಗಿ ಮಧ್ಯಾಹ್ನಗ ಸಂಪತ್ತಿಪ್ಪುಂಡು ಬೊಕ್ಕ ಸೋಪುಂಡು ದೇವರದಟ್ಟು ಇಂಚಿನ ಮಲ್ಪೆರ್ಲಾಪುಜಿ ಸೋಲು ಗೆಲುವು ಇತ್ತನವೇ. ನಿನ್ನ ಕಾರಗುಣಡ್ದಾದ ಸೋತುನೊಂದು ಕಂಡನಿಯ ಪಲ ಬೊಡೆದಿನ ದೂಷಣೆ ಮಲ್ಪೆರಬಲ್ಲಿ ಆತನಗ ಬೊಡೆದಿ ಪನಡು ಸೋತದು ಒಂಜಿ ಪೊರ್ತು ಒಣಸು ಮಲ್ತದಾಂಡಲ ಹೆಜ್ಜೆಗೆ ಹೆಜ್ಜೆ ಆದ ಈರ್ನ ಜೊತೆ ಟೇ ಇಪ್ಪು ಎತ್ತಂದೆ ಫೇಸ್ಬುಕ್ ನನೊಂಜಿ ಸರ್ಚ್ ಮಲ್ಪೆರ ಪೋಪುಜಿ. ಬಯ್ಯಾಗ ಕಂಡನನ ಬೆರಿಕುದೊಂಬು ಪೂರ್ಣಗ ನೀರಲ್ಲಿ ಎದುರುಡಿಪ್ಪುಂಡು. ಇರಗ ಪ್ರಾಯ ಆದ ದಾಲ ತೀರುಜಿಂದಾನಗ ಈರ್ನ ಕೈ ಪತ್ತದ ನಡಪ್ಪಾವೆ. ಈ ಕಲ್ಪನೆ ಓಲಾಂಡಲ ಸಿಲೆಬಸ್ ನಮ್ಮ ಕೊರ್ತನ ಜೋಕ್ಲೆಗೆ ಇಜ್ಜಿ. ಬಾಕಿದ ಪೂರ ಗಮ್ಮತ್ತು ಮಲ್ಪುಗಪ್ಪ ಮದ್ಮೇಡ್. ಅಂಡ ಆ ಹೊಂದಾಣಿಕೆ ಪಣ್ಪುಣಂಚಿನ ಇಜ್ಜಿ ದಯಮಲ್ತದ ನನತ ಜವಣ ಜವಣದೆಲ್ಲೂ ಐತ ಬಗ್ಗೆ ಈ ವಿಠೋಬ ಕ್ಷೇತ್ರಡು ಅಂಚಿನ ಶಿಕ್ಷಣ ಕೊರ್ಪುಣಂಚಿನ ಕಾರ್ಯಕ್ರಮ ದಯಮಲ್ತು ಮಲ್ತೊಂಡ್ಲೆ ದಯಪಣಂದು ಸಿಲೆಬಸ್ ಇಜ್ಜಿ. ಜೀವನ ಹಾಳಾದು ಒಂದುಂಡು ಕೆಲವು ದಾಖಲೆ ಲಾಸ್ಟ್ಗೆ ಸುಸೈಡ್ ಒಂಜೇ ಸಾಧ್ಯ ಅವು ಆಯರಬಲ್ಲಿ. ಐಕ್ಯ ಮೂಲ ಕಾರಣ ತಾನೆ ಜೋಕುಲು ಬಣ್ಣ ಕೇಣುಜಿ ಬಣ್ಣ ಕೇಣುಜಿ. ಯಾವ ಮನೆಯಲ್ಲಿ ಮಕ್ಕಳು ತಾಳಬೇಕೋ ಆ ಮನೆಯಲ್ಲಿ ಒಂದು ತಾಳಬೇಕು ಬಂಡಿರು ಭಜನೆ. ತಾಳಬೇಕಾದರೆ ತಾಳಬೇಕು. ಐಕೆ ಎಲ್ಲೇ ಜೋಕ್ಲಿಗೆ ಎಲ್ಲಿ ಅಪ್ಪಣಗ ತಾಳದೆತ್ತುಗೊರ್ಲೆ ಇಜ್ಜಿಂದಾಂಡ ಹಾಕ್ಲಿಕ್ಕೆ ಏನು ಜೆ ಸಿ ಬಿ ಎತ್ತನ ಪಿಸ್ತೂಲು ಆಣ್ ಜೋಕುಲು ತುಳಿ ಜಾತ್ರೆ ಪಿದಾಟ್ನಾಗ ಶುರು ಮಾಡ್ಬೇಕು ಒಂಜಿ ಸಾವಿರದ ಪಿಚ್ಚುಲು 700 ಜೆ ಸಿ ಬಿ ಅಪ್ಪ ಎತ್ತು ಕೊಚ್ಚ ಅಲ್ಲ ಕೊಚ್ಚ 500 ರೂಪಾಯಿದ 100 ರೂಪಾಯಿದ ವಸ್ತು ಎತ್ತುಗೊರ್ಲೆ ಬಂದುಲೆ ಯಾನ್ ಎನ್ನ ಕೈಡ್ದು ಕೊರ್ಪುಣೆತ್ತು ನಿಕ್ಲ ಪಣ್ಪೆ ಆಂಡ ಈ 500 ರೂಪಾಯಿ ಸಂಪಾದನೆ ಆವಡ್ದಾಂಡ ಮಗ ಕೆಲವು ದಕ್ಲು ಜಾತ್ರೆದವಳು ಸಂತೆದವಳು ಇಂದು ಜಾತ್ರೆದವಳು ಆಟದವಳು ಪೋದು ಇಡೀ ರಾತ್ರಿ ನಿದ್ರೆ ಗಜ್ಜಿರ್ದು ಸಂತೆದಿ ಓಡು ಮಗ 500 ರೂಪಾಯಿ ಅವಡು. ಜಾತ್ರೆದವಳು ಕೆಲವು ಅಜ್ಜಿಯಲ್ಲೂ ಇಲ್ಲಲ್ಲ ತಿಂಡಿ ಮಲ್ತದ್ದು ತೊಟ್ಟೆಡು ಬಾಡ್ದು ಬಟ್ಟಿಡ್ದು ಇದು ಕುಲ್ಲೊಂದು ಬಲೆ ಮಗ ಬಲೆ ಮಗ ಲೆಪ್ಪು 100 ರೂಪಾಯಿ ಸಮೇತ ಆಪುಜಿ ಮಗ ಹಾಕ್ಲಿಗೆ. ಕೃಷಿಕರು ಕೆಲವು ಸರ್ತಿ ಪೂರ ಬುಳೆ ಬುಳೆ ಬುಳೆತ್ತು ಲಾಸ್ಟ್ಗೆ ಕೊಯ್ಲಿಗಾನಾಗ ಕೊಚ್ಚುದು ಪೋಪುಣು ಮಗ ಹಾಕ್ಲಿಗೆ 1 ರೂಪಾಯಿಲ ಒರಿ ಪೂಜಿ. ಒಂಜಿ ಬ್ಯಾಂಗ್ಳೂರ್ ಬಸ್ದ ಡ್ರೈವರ್ ಇಡೀ ರಾತ್ರಿ ನಿದ್ರೆ ಗಜ್ಜೆರ್ದು ಬೊಲ್ಪು ಮುಟ್ಟ ತೋರಿತಿಂದ 800 ರೂಪಾಯಿ ತಿಕ್ಕುಣೆ ಬಾಲೆ. ಈ ಒಂಜಿ ಸಾರದ ಪಿಸ್ತೂಲ್ಗೆ ಏನೊಂದಿಲ್ಲ ಅತ್ತ ಪಂಡದ ಕಾಸದ ಮೌಲ್ಯಲ ಪಂಡದ ಕೊರ್ಲೆ ಅತ್ತು ಕೇಂಡಿ ಪೆಟ್ಟಿಗೆ ನಮ್ಮ ಸಾರ ಸಾರದ ದೆತ್ತು ಕೊರಿಯ ಅಂದಾಂಡ ATM ಮಿಷಿನ್ಗಳ ಅಪ್ಪೆ ಅಮ್ಮಗಳ ದಾಲಾ ವ್ಯತ್ಯಾಸ ಇಜ್ಜಿಂದು ಗೊತ್ತಾಪುಣು ಜೋಕ್ಲಿ. ಸಂಪಾದನೆದ ಬಂಗ್ ಕೊರೋನಾಡ ಹೆಚ್ಚಿನಕ್ಲೆ ಗೊತ್ತಾತು. ಐಕ್ ಜೋಕ್ಲೆಗ್ ಭಜನೆ ಕಲ್ಪಾಲೆ. ರಡ್ಡೆನ್ ಸೇರ್ಸಾವಣ ತಾಳದೆತ್ತು ಕೊರ್ಲೆ ಅತ್ತಂದೆ ನಾಲೆನ್ ದೆಪ್ಪುಣ ಪಿಸ್ತೂಲ್ ದೆತ್ತು ಕೊರೊಡ್ಚಿ. ಬೊಕೊಂಜಿ ಪೊಣ್ಣುಲುಲ್ಲ ಮಾರ್ರೆ, ವಾ ಊರ್ದ ಪುರವು? ಓ ಹೈದರಾಬಾದ್, ಹೈದರಾಬಾದ್, ಆಂಧ್ರ ಪ್ರದೇಶ, ಆಂಧ್ರ ಪ್ರದೇಶ, ತೆಲಂಗಾಣ. ತೆಲಂಗಾಣ. ಆ ಮೂಜಿ ರಾಜ್ಯದ ಮಾತ್ರ ಪೊಣ್ಣುಲ್ನ ವಿಷಯ ಪಾತೆರ್ನ ನಮ್ಮ ಬೇತೆಯರ್ನ ಲಜ್ಜಿ ದಮ್ಮ ಅವಳು ಗೇಟ್ ವಾಡ್ದೇರಿಗೆ. ಹೈದರಾಬಾದ್, ಆಂಧ್ರ ಪ್ರದೇಶ, ತೆಲಂಗಾಣ. ತೆಲಂಗಾಣ. ವಾರಗೊರ ಶಾಪಿಂಗ್ ಪೋಂಡಲ್ಲ ಅಕ್ಲದೆ ತೊಣ್ಣೆಂಚಿ ನಮ್ಮ hair band, hair band, clip, clip, sticker, sticker, eyeliner, eyeliner, jhumki, jhumki, lipstick, lipstick, ಸರ, ಸರ, ಬಳೆ, ಬಳೆ, ಚಪ್ಪಲ್, ಓ ಚಪ್ಪಲ್, ಚಪ್ಪಲ್, ಬ್ಯಾಗ್, ಬ್ಯಾಗ್, ಚಾಕ್ಲೇಟ್, ಚಾಕ್ಲೇಟ್. ಸದ್ಯವು ಅದು ನಿಂಚೆ ಈತ ಬಾಯಿಪಾಟ ಇಂಚ ಬತ್ತಂದಿರಿ. ಅದು ಸಾಮಾನ್ಯ ದೆತ್ತು ಕೊರಂದೆ ಬರಂದುಂದು ಈತ. ಹಾ ಹಾ ಫೋನಾಗ ತಿಕ್ಕು ಬರತ್ತ ತುಕ್ಕ ದೆತ್ತು ಕೊರೊಡ್ಚಿ ಪೂಜೆ ನನತ ಜೋಕ್ಲೆಗೆ ಬನೋಡು ಬಂದಿಲ್ಲ ಅಗತ್ಯ ಎತ್ತನದೇ ಮಗ. ಏಪ ಇಲ್ಲಡೆ ವಸ್ತುಲ್ನ ಮಿತ್ತ ಪ್ರೀತಿ ಜಾಸ್ತಿ ಆ ಒಂದು ಬೋಂಡ ಆನಿಡ್ದು ಬೊಕ್ಕ ಅಪ್ಪೆ ಅಮ್ಮೇಲೆ ಅಜ್ಜಿ ಅಜ್ಜಿಲ ಆಶ್ರಮಕ್ಕೆ ಬೋಯರ ಶುರು ಮಲ್ತೀನಿ. ಐಕೋಸ್ಕರ ವಸ್ತು ಅಗತ್ಯ ಎತ್ತನದೇತೋನು. ಇಜಿನಾಂಡ ಈ ಸ್ಟಿಕ್ಕರ್ ಬಾತ್ರೂಮ್ದ ಕನ್ನಡಿ ಇಡ್ಲ, ಟೈಲ್ಸ್ ಇಡ್ಲ, ತಪಾಳೆ ಇಡ್ಲ, ಪಾಟ್ ಇಡ್ಲ, ಹೇರ್ ಬ್ಯಾಂಡ್ ದೆತ್ತುಂಡು ಪುಚ್ಚದಾಗ ಇನ್ನಿಗೆ ಪಾಂಡು ಅವು ಕಿಕ್ಕಿಲ್ಕಾಯ್ತು ಬಯ್ಯ ಕೊಟ್ಟಾಯಿ. ಬೊಕ ಕ್ಲಿಪ್ಪದ ವಿಷಯ ಬುಡ್ಲಿ. ಕ್ಲಿಪ್ ದೆತ್ತು ದೀಪುಣ್ಣೇ ಸೋಪೋಡು ಏರಾಕಲು ಆಂಧ್ರ ಆಂಧ್ರ ಪ್ರದೇಶ, ಹೈದರಾಬಾದ್, ತೆಲಂಗಾಣ. ತೆಲಂಗಾಣ. ಏರ ಇಂಚನೆ ಕಾರ್ಯಕ್ರಮಕ್ಕೆ ಬತ್ತನ ಬಿನ್ನೇರು 110 ಕಿಲೋ ಇತ್ತೇರು. ಭಾರಿ ಸೆಕೆ ಎತ್ತ ಬಂಡೇರು ಫ್ಯಾನ್ ಬಾಡ್ದು ಸೋಪದ ಮಿತ್ತು ಬೋದುಕೊಳ್ಳು ಕಳ್ತಿ ದಾನಂಡು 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 ಅರೆ ಗೊತ್ತಿತ್ತು ನತ್ತ ಬಾಕಿದಾಗಲಿ. ಮೂಳು ಬೇನಂಡ ತಿಗಳೆ ಬಣ್ಣೊಲಿ, ಮೂಳು ಬೇನಂಡ ಬಂಜಿ ಬೇನೆ ಬಣ್ಣೊಲಿ. ಅವಳು ಅಂಚಿನ ಭಾಗದ ಅಳಜ್ಜಿ ಕುಳಿಂಪೇಳ ತೋಜ್ಜಿ ಲೊಕೇಶನ್ ತೋಜ್ಪ ಅಂದುಲ್ಲಿ. ರೂಮ್ಗೆ ಪೋತು ದೆತ್ತು ತೂಣಗಂಚಿನ ಕ್ಲಿಪ್ ಫುಲ್ಲು ಪೋತುಂಡುಲ. ಐಕ್ ಹಂಪುಳ ದಿಕ್ಕಿಜಿ, ಬ್ಯಾರಿಗೇಡ್ಲ ದಿಕ್ಕಿಜಿ. ಐಕ್ ಸೇಡಿ ಮನ್ನಡು ಬೋರ್ ದೆತ್ತಲೆಕ್ಕ. ಲಾಸ್ಟ್ ಕಟ್ಟಿಂಗ್ ಪ್ಲೇಯರ್ ಪತ್ತದು ಚೂರು ಒಯ್ತೀರಿ. ಚೂರು ಒಯ್ಪುಣ ಕಂಡೇರು ಸತ್ಯನಾರಾಯಣ ಪೂಜೆ ಅಲ್ಪ ಬೇಗ ಹೊರಡು ತಡೆ ಪೂಜಾರಿ. ಪೀರ ಚೂರು ಒಯ್ತಿ ರಂಗ ಪೂಜೆ ಅಲ್ಪ ಬೇಗ ಹರಡು. ಪೀರ ಚೂರು ಒಯ್ತಿ ಪೂತ ಪೂಜೆ ಅಲ್ಪ ಬೇಗ ಹೊರಡು. ಈ ಒಯ್ಪುಣ ಯಾಕ ಅಂಡು ಈತೆ ಒಯ್ತೆ ಅಂಡ 3 ಲಕ್ಷ ಕಡಪುಂಡಿತ್ತೆ ಪರಕ್ಕೆ ಆಯ್ಲೆಕ್ಕ ಅವಡು ಒರೋಣೆ ಒಯ್ಪುಗೊಂದು ಒಯ್ಪುಣ ಗಲ್ಲಿ ಕೊರ್ಪೆ ಅಂಡಿ. ಒಂಜಿ ಕ್ಲಿಪ್ ದೀನ ಜಾಗೆ ಚೇಂಜ್ ಆದ್ ಇಂಬೇರ್ ನನ್ನ ಪರಕ್ಕೆ ಬೂಟೋಡು ಈ ಗುಂಡಿ ದಿಂಜಾರೆ ಟೆಂಡರ್ ಲೆಪ್ಪು. ಏತು ಜನ ಬಿನ್ನೇರು ದಾಯ ಪಣೊಂದುಲ್ಲೆ ಪಂಡಂದಾಂಡ ವಾ ವಸ್ತು ಓಳು ದೀವೋಡು ಪಣ್ಪುಣಲ್ಲ ಶಿಕ್ಷಣ ಪೇಪರ್ ತುಲೆ ಪಿನ್ ಕುತ್ತಿಗೆಗೆ ಸಿಕ್ಕಿ ಮಗು ಸಾವು, ಚಾರ್ಜರ್ ಶಾಕ್ ಹೊಡೆದು ಮಗು ಸಾವು, ಮೊರಣಂಜಿ ಬಾಳೆ ಹಿಟ್ಟು ತಿರ್ತದ ಇದು ಬೋದಿತ್ತೇರು ಗೊತ್ತಿಜ್ಜಿ ಬಾಲೆಗೆ ಇಂಚ ಆಯ್ತಾ ಇಂದು ಎಂಚಿಗುಂಡು ಗೊತ್ತಿಜ್ಜಿ ಪೈಪ ತುಂಡಾದಿತ್ತಂಡು ಒತ್ತುಂಡು ಬಾಲೆ ಕಣ್ಣುಗೆ ರಟ್ಟದು ರಡ್ಡು ಕಣ್ಣುಲ ಬೊಂಡು ಮಲ್ಲಕಲ್ನ ಮರ್ದು ಪರ್ದು ಏತು ಜೋಕುಲು ಜೀವದೆತ್ತೀರು ಜೀವ ಕಳೆ ಉಂಡೇರು. ನಮ್ಮ ನಮ್ಮ ವಾ ವಸ್ತುಲೇನು ಇಲ್ಲಲ್ಲ ಓಳು ಓಳು ದೀವೊಂಡು ಪಣ್ಪುಣಲ್ಲ ಶಿಕ್ಷಣ ಬೊಕ್ಕ ತರ ತರಬೆಚ್ಚ ಮಲ್ತ ಪ್ರಯೋಜನಜ್ಜಿ. ಏತು ಜನ ಬಿನ್ನೇರು ಬತ್ತದು ಗಡ್ಡ ದೆಪ್ಪುಣ ಕ್ರೀಮಿಡು ಕೂಲಿ ದೆಕ್ಕುಜೀರು. ಆ ಪೇಕ್ ಕಾಲ್ಗೇಟ್ ಈ ಪೇಕ್ ಜಿಲ್ಲೆಟ್. ಬೊಕಾಟ್ನಾದ ಪೇಸ್ಟ್ ದಾಣೆ ಖಾರ. ನಾನು ಹಾರ್ಪಿಕ್ಡ್ ಬಿನ್ನಿ ಬತ್ತುಂಡು ಹಾರ್ಪಿಕ್ ಟ್ಯೂಬುಡು ಕೆಲವು ಬಿನ್ನೇರು ಸೈಪಿ. ಆ ಪೇಕ ಹಾರ್ಪಿಕ್ ಈ ಪೇಕ ಕಾಲ್ಗೇಟ್ ದಿಂಡಾಕ್ಲೆ ಗೊತ್ತಿಜ್ಜ ಅಂದೆ ಪೊರ್ಲು ದೆಕ್ಕಿಯರು ರಡ್ಡು ಮುಕ್ಕುಳಿ ನಿಂಗಿಯರು ಸೋಪೋಡು ಕುಳ್ಳುನಾರು ಕೂಲಿ ಬಿಡೊಂದೆ ಜೇಪಡಾಯರು ಬತ್ತು ತೂಯಿನಾಕ್ಲು ಪಣ್ಪುಣೆಂಚಿನ ಸೈನಾಗಳ ತೆಲ್ತೊಂದೆ ಪೋಯಾರ ದೇವರ ಏತು ಸೋಕತ ತೇಲಿಕೆ ಆಪ ಆ ಕೂಲಿದಾಯ ಬತ್ತವರಿಯ ಸೋಕೆ ಸಿಡ್ದಿಲ್ಲ. ಇಂದು ಪೂರ ಶಿಕ್ಷಣ ನಮಗೆರತ್ತ ಒಂಜಿ ಮಾರ್ಕ್ ದೆತ್ತಿ ಪೆಟ್ಟಿಗೆ ಆಂಡು ಜೀವನ ಅಂತ. ಐಕ್ ಹೇ ವಿಷ್ಣು ವಿಠೋಬ ಜಗತ್ತಿಗೆ ಬತ್ತನಂಚಿನ ಕೊರೋನಾ ಪಣ್ಪುಣಂಚಿನ ಮಾರಿನ ದಯಮಲ್ತದ ಆಯ್ನಾತ ಬೇಗ ಗಿಡತ್ತದು. ಇನಿ ಜಾತಿ ನೀತಿ ಪಂಡದು ನಮ್ಮ ರಾಜಕೀಯ ವ್ಯವಸ್ಥೆಗೋಸ್ಕರ ನಮ್ಮ ಜಾತಿಲೇನು ಕಟ್ಟೊಂದಿಲ್ಲ. ಆಂಡ ಜಾತಿ ವ್ಯವಸ್ಥೆ ಬೋಡುದಾಗಿದ್ದು ಮಂಡ ಐಕೊಂಜಿ ಮೀಸಲಾತಿ ದಿಕ್ಕೊಂಡು ಮಣ್ಪುಣ ವಿದ್ವೇಷಣ ನಂಗೆ ಜಾತಿ ವ್ಯವಸ್ಥೆ ಇಪ್ಪುಣಿ. ಆಂಡ ವಿಷ್ಣು ವಿಠೋಬನ ಭಕ್ತಿಗೆ ವಿಷ್ಣು ವಿಠೋಬನ ಮೆಚ್ಚಿಸಾಯರೆ ಮೀಸಲಾತಿ ಇಜ್ಜಾಂದನ ಒಂಜಿ ಕ್ಷೇತ್ರ ಉಂಡತ್ತ. ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಪ್ರೀತಿಡು ವಿಠೋಬನ ಪ್ರಾರ್ಥನೆ ಮಲ್ಪರ ಪ್ರೀತಿಡು ವಿಠೋಬನ ಭಜನೆ ಮಲ್ಪರ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ ಜಾತಿ ಕುಲೋಲೋ ದಾಯಜ್ಞ ದಾಯಜ್ಞ. ಅವಾಗ ಎಂಚೆ ಪೋಡು ನರಮಾಣಿ ಆದ ನಮ್ಮ ಭೂಮಿಗೆ ಬತ್ತು ನಡೆದು ಬಕ್ಕ ನೀತಿ ನಿಯಮೋಡು ಇತ್ತದೆ ಭಕ್ತಿ ಜ್ಞಾನ ಮಾರ್ಗೋನು ಪತ್ತದೆ ಅಧರ್ಮದ ಮಾರ್ಗ ಬತ್ತೊಡ್ಚಿ, ಭ್ರಷ್ಟಾಚಾರದ ಮಾರ್ಗ ಬತ್ತೊಡ್ಚಿ, ಅನ್ಯಾಯದ ಮಾರ್ಗ ಬತ್ತೊಡ್ಚಿ, ನೀತಿ ನಿಯಮೋಡು ಇತ್ತದೆ ಭಕ್ತಿ ಮಾರ್ಗ ಪತ್ತದೆ ಭೀತಿ ಬುಡುದು ಆತ್ಮ ಜ್ಯೋತಿ ಸ್ವರೂಪನು ಮಾತಾಜಿ ವಿಲೇಡ ತುಪಿನ ಜ್ಞಾನಿಗೆ ಜಾತಿ ಕುಲೋಲು ದಾಯಜ್ಞ ದಾಯಜ್ಞ ಜಾತಿ ಕುಲೋಲು ದಾಯಜ್ಞ. ಶ್ರೇಷ್ಠ ಜೀವಿ ನರಮಾಡಿ ಬಣ್ಪನಮ ಬುದ್ಧಿಜೀವಿ ನರಮಾಡಿ ಬಣ್ಪನಮ ದಯೆ ನರ ಜನ್ಮಗು ಬರ್ತದೆ ನರಮಾನಿ ನರ ಜನ್ಮಗು ಬರ್ತದೆ ಮದ ಪಾಂದೆ ಹರಿಸ್ಮರಣೆ ಮಲ್ತದೆ ಓಟುಡು ಗೆಂಜಿದೆ ಇಲ್ಲ ಪಂದ್ಯೋಡು ಗೆಂದಿಜಿಲ್ಲ ಮದ ಮತ್ಸರ ಕಾಮ ವಿಕಾರ ಗೆಂದುದು ಮದ ಮತ್ಸರ ಕಾಮ ಮಧುಸೂದನನ ಪ್ರಾರ್ಥನೆ ಮಲ್ಪುನಾಯಗೆ ಮುಲ್ಪ ಜಾತಿ ಕುಲೋಲು ದಾಯಿ ಜಾತಿ ಕುಲೋಲು ದಾಯಿ ಜಾತಿ ಕುಲೋಲು ದಾಯಿ. ಅದಕ್ಕೋಸ್ಕರ ಮೀಸಲಾತಿ ಇಜ್ಜಾಂದನ ಒಂಜಿ ಕ್ಷೇತ್ರ ಉಂಡುಂದಾಂಡವು ಭಕ್ತಿದ ಮಾರ್ಗಲ ಭಜನೆದ ಮಾರ್ಗಲ ಮಾತ್ರ. ಐಕ್ ಬಂದುಲೆ ಬಾರಿ ಖುಷಿಯಾಂಡು ಮುಗಿತಿಜಿ ಎಂಕಲ ಮಾತೆರ್ಲ ಸೇರದು ಆ ವಿಷ್ಣು ವಿಠೋಬನ ಚರಣ ಸನ್ನಿಧಿರು ಒಂಜಿ ಪ್ರಾರ್ಥನೆ ಮಲ್ಪೋಡು. అయినాತು ಬೇಗ ಈ ಕೊರೋನಾ ಪಣಪುಣಂಚಿನ ಹೊರ ಮುಲ್ತು ಪೋವಾಡು ಐಕ అయినాತು ಬೇಗ ಒಂಜಿ ಮರ್ದಾಂಡಲ ದಿಕ್ಕುಲೆಕ್ಕ ಆವಾಡು ಪರ್ಪಿ ವರ್ಷಾಂಡಲ ಶೈಕ್ಷಣಿಕ ವರ್ಷ ಜೂಂಡೆ ಪ್ರಾರಂಭ ಆವಾಡು ಜನಕ್ಕಲೆಗೆ ರೋಗ ನಿರೋಧಕ ಶಕ್ತಿ ಬರ್ಪುಣಂಚಿನ ಆ ಶಕ್ತಿನ ಪರಮಾತ್ಮಡ ಕೊರ್ಲ. ಹೇ ಪಾಂಡುರಂಗ, ಅಲ್ಲೆಲ್ಲಿ ಎಲ್ಲ ಕಡೆ ನೀನು ವಾಸವಾಗಿದ್ದೀಯಲ್ಲ. ಇತ್ಯದ ಭಜನೆಡೆ ನಿಕ್ಲು ಮಾತೆರ್ಲ ತಾಳಪಾಡ್ಲೆ ಬಂದುಲೆ ನೇರವಾದ ವಿಷ್ಣು ವಿಠೋಬನ ಚರಣ ಸನ್ನಿಧಿಗ ಪ್ರಾರ್ಥನೆ ಸಲ್ಲಿಕೆ ಆನಂದಾಂಡ ಅಟ್ಲೀಸ್ಟ್ ಆ ಕೊರೋನಾದ ಮಾರಿ ನಮ್ಮ ಗಿಡಪೆರ ಸಾಧ್ಯ. ಜಯ ಪಾಂಡುರಂಗ ಪ್ರಭೋ ವಿಠಲ ಜಗದಾಧಾರ ಹರಿ ವಿಠಲ. ಜಯ ಪಾಂಡುರಂಗ ಪ್ರಭೋ ವಿಠಲ ಜಯ ಪಾಂಡುರಂಗ ಪ್ರಭು ವಿಠಲ ಜಗದಾಧಾರ ಹರಿ ವಿಠಲ ಜಗದಾಧಾರ ಹರಿ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ. ಶ್ರೀರಮಣಿ ಹೃದಯಾಂತರಂಗ ಶ್ರೀರಮಣಿ ಹೃದಯಾಂತರಂಗ ಮಂಗಲಕರ ಕರುಣಾಂತರಂಗ ಮಂಗಳಕರ ಕರುಣಾಂತರಂಗ ಆಶ್ರಿತ ದೀನ ದಯಾ ಘನರಂಗ ಆಶ್ರಿತ ದೀನ ದಯಾ ಘನರಂಗ ಜಗದಾಧಾರ ಹರಿ ವಿಠಲ ಜಗದಾಧಾರ ಹರಿ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಬೀಸುವ ಗಾಳಿಯಲಿ ನೀ ತಂಪಾಗಿ ಬೀಸುವ ಗಾಳಿಯಲಿ ನೀ ತಂಪಾಗಿ ಭಾಸ್ಕರನಲ್ಲಿ ಚಂದ್ರಿಕೆಯಾಗಿ ಭಾಸ್ಕರನಲ್ಲಿ ಚಂದ್ರಿಕೆಯಾಗಿ ಎಲ್ಲೆಲ್ಲೂ ನೀನಿರುವೆ ತಂದೆ ಜಗವೆಲ್ಲ ತುಂಬಿರುವೆ ತಂದೆ ಎಲ್ಲೆಲ್ಲೂ ನೀನಿರುವೆ ತಂದೆ ಕೊರೋನವನ್ನು ಓಡಿಸು ಮುಂದೆ ಜಗವೆಲ್ಲ ತುಂಬಿರುವೆ ತಂದೆ ಆ ಜಯ ಪಾಂಡುರಂಗ ಪ್ರಭು ವಿಠಲ ಜಗದಾಧಾರ ಹರಿ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಶ್ರೀರಮಣಿ ಹೃದಯಾಂತರಂಗ ರಮಣಿ ಹೃದಯಾಂತರಂಗ ಮಂಗಲಕರ ಕರುಣಾಂತರಂಗ ಮಂಗಳಕರ ಕರುಣಾಂತರಂಗ ಆಶ್ರಿತ ದೀನ ದಯಾ ಘನರಂಗ ಆಶ್ರಿತ ದೀನ ದಯಾ ಘನರಂಗ ಜಗದಾಧಾರ ಹರಿ ವಿಠಲ ಜಗದಾಧಾರ ಹರಿ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ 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 ವಿಠಲ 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 ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ ವಿಠಲ ಪಾಂಡುರಂಗ ಜಯ ಹರಿ ವಿಠಲ ಪಾಂಡುರಂಗ ವಿಠಲ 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 ವಿಠಲ ಏಪ ಪೋಯ್ನ ರಡ್ಡ ಕೈನ ವಿಠಲ ವಿಠಲ ಪಣ್ಣ ಭಕ್ತ ಕುಂಬಾರನ ಕೈ ರಡ್ಡ ಬತದಿಂಡ ಅವ್ವೇ ವಿಠಲನ ಎದುರುಡು ಪೊರ್ಲುಡು ನಮ್ಮ ಪ್ರಾರ್ಥನೆ ಮಲ್ತಂಡ ಕೊರೋನಾ ದೂರ ಪೋಪಣ ಒಂಜಿ ಮಲ್ಲ ಸಂಗತಿಯ ಬಂದುಲೆ ಪ್ರತಿ ಇಲ್ಲಲು ಪ್ರಾರ್ಥನೆ ಮಲ್ಪುಗ ಐಕೋಸ್ಕರ ಭಾರಿ ಖುಷಿ ಆಂಡ್ ಭಾರಿ ಖುಷಿ ಆಂಡ್ ಲಕ್ಕೊಡ್ಚಿ ಎಂಕೊಂಜಿ ಸಾಲು ಪಾಟ್ನೆಟ್ಟ ಆಂಡ ಕುಲ್ಲುಲಿ ಈತು ಪೊರ್ತು ಯಾನುಂತದೆ ಏಳರೆಡ್ದು ನಿಕ್ಲೊಂಜಿ ಐದು ನಿಮಿಷ ಸಾಲು ಪಾಡ್ನೆಟ್ಟ ಕುಲ್ಲೋಡು ಮಾತೇರು ತೇಪಂಡ ಮಾತ ಇಲ್ಲಲ್ದಕ್ಲಿ ಚಾನಲ್ ತೂವೊಂದುಲ್ಲಿ ಅಕ್ಲೆ ಗೊತ್ತಾವಡು ಜನ ಇತ್ತು ಅದಕ್ಕೋಸ್ಕರ ಒಂಜಿ ವೇಳೆ ಎಣ್ಮ ಗಂಟೆಗೆ ಬಿನಿ ಸ್ಟೇಜ್ ತಿಕ್ಕಂಡ 10 ಗಂಟೆ ಕಾರ್ಯಕ್ರಮ ಮುಗೀದು. ಪತ್ತರಕ್ಕೆ ತಿಕ್ಕಿನ ಹಿಡ್ದವರ ಪದರಾಡರಕ್ಕೆ ಮುಗಿಂದ ಆತೆ ಏನು ಬೇತದಲ್ಲ ಪಣ್ಯರ ಬಿದ್ದಾಡ್ನ ಐಕೋಸ್ಕರ ಭಾರಿ ಖುಷಿ ಅಣ್ಣ ಬಂದುಲ್ಲ ಇದು ಬರ್ತಾನಲ್ಲ ಕುಳ್ಳೋದಕ್ಕೆ ಏನ್ದಾರತ್ತ ಐಕೆ ಎಂಕಲ್ನ ಕಾರ್ಯಕ್ರಮದ ಉದ್ದೇಶ ಈತೆ ಒಂಜಿ ರೀತಿದ ಸಾಹಿತ್ಯ ನಮ್ಮ ಜೋಕಲ್ನ ಮನಸ್ಸನ್ನು ಕೆರಳಿಸುವುದು. ಕೆಲವು ಮೀಡಿಯಾಲು ನಮ್ಮ ಜೋಕಲ್ನ ಮನಸ್ಸನ್ನು ಕೆರಳಿಸ ಒಂದುಂಡು. ಫೇಸ್ಬುಕ್ ವಾಟ್ಸ್ಯಾಪ್ ದಂಚಿನ ಅನಗತ್ಯ ವಿಷಯಗಳು ನಮ್ಮ ಜೋಕಲ್ನ ಜೀವನ ಹಾಳ ಒಂದುಂಡು. ಅವು ಹಾಳಾಯಿರಬಲ್ಲಿ ನಮ್ಮ ಬಾಲೆ ನಮ್ಮ ಇಲ್ಲದ ಆಸ್ತಿ ಆವಡು ಸುರುಕು, ನಮ್ಮ ಕುಟುಂಬದ ಆಸ್ತಿ ಆವಡು, ನಮ್ಮ ತುಳುನಾಡ ಮಣ್ಣದ ಆಸ್ತಿ ಆವಡು, ಭಾರತ ದೇಶದ ಒಂಜಿ ಆಸ್ತಿಯಾದ ಬರಡು ಬಣ್ಪುಣಂಚಿನ ಗೀತ ಸಾಹಿತ್ಯ ಸಂಭ್ರಮದ ಉದ್ದೇಶ. ನಿಕ್ಲು ಏರ್ಲ ಎಂಕ್ಲೇನು ಈತ ಈ ಸಂಖ್ಯೆಡು ಈ 16 ಗಂಟೆ ರಾತ್ರಿ ಕುಳ್ಳುದಾರನಾಂಡ ಎಂಕ್ಲ ಮಾರ್ಕ್ ತೂದು ಕುಳ್ಳುದನೆತ್ತು ಎಂಕ್ಲನ ಪ್ರತಿಭೆನ ತೂದು ಕುಳ್ಳುದನೆ. ರವಿರಾಜ್ ಶೆಟ್ರು ನಮ್ಮ ತಂಡದ ಹಿರಿಯ ಕಲಾವಿದರು, ಹಾರ್ಮೋನಿಯಂ ನುಡಿಸಾದು ಪದ್ಯ ಪಣಪುಣಾರ್. ಏನನ್ನ ಅವಳುನ್ ತಾಂಡ ಏನಡದು ಬಲ್ಲಿ. ತೇಜಸ್ ಕಲ್ಲುಗುಂಡಿ ನಮ್ಮ ತಂಡದ ಉದಯೋನ್ಮುಖ ಗಾಯಕಿ, ಅವಳು ಅಂತಂಡ ಏನಡದು ಬಲ್ಲಿ. ಸುಧನ್ವ ಕೃಷ್ಣ ಸುಳ್ಯ ಮೂಜಿನಾಲೆನ ಐನೇನು ಒಟ್ಟಿಗೆ ದೀದು ಬೊಟ್ಟುನಾರು, ಅವಳು ಕುಳ್ಳುಂಡ ಏನಡದು ಬಲ್ಲಿ. ಯಾನ ಸಲಹೆ ಕೊರಳಿ ಆತೆ ಒಂಜೇ ತಿಕ್ಕಿಡು ಬೊಟ್ಟೊಡ್ಚನ್ನ ಕಪ್ಪಾಪುಂಡು ಸುತ್ತಲ ಬೊಟ್ಟುಲಿ ಎಂಕೊಂಜಿ ಪಾತಿರ್ನದ ಅನ್ನ ಶಾರದಾ ಮಾತೆ ಕೊರ್ತೀರ್ ಅಂಚಾದ ಮೂಲುಂತು. ಏನನ್ನು ನೆಕ್ಕಲೆತ್ತಾರಂದು ನೀಕ್ಲು ರಕ್ತದಾನ ಶಿಬಿರಗಲೆತ್ತಂಡ ಆವ ನಾಲಿಂಚಿದೆಟ್ಟು ಕೊರ್ನಾಗ ಮುಕ್ಕಾಲಿಂಚಿದೆಟ್ಟು ಮುಕ್ಕಾಲಿಂಚಿದೆಟ್ಟು ಕೊರುಳಿ ನಾಲಿಂಚಿಡು ದೆತ್ತು ನೋಡವು. ಒರಿಯೊರಿಯಾಗ ಒಂಜೊಂಜಿ ಪ್ರತಿಭೆ ಉಂಡು ಎಂಚಿನ ಸೌಂಡ್ ಸಿಸ್ಟಮ್ ಎಂದು ಛ ಖಾಲಿ ಒಂಜಿ ಮಾನಿಟರ್ ಎಡತುಲೆ ಆರ್ನ ಅವು ಆರ್ನ ಪ್ರತಿಭೆ ಐಕ ಗೌರವ ಕೊರಡು ನಮ್ಮ ಆ ಚಾನಲ್ ದಕ್ಲು ಪ್ರತಿ ಇಲ್ಲಡೆ ನಮ್ಮ ಸಂದೇಶ ಮುಟ್ಟು ಲೆಕ್ಕ ಇನ್ನು ಅವಕಾಶ ಮಲ್ತು ಕೊಡ್ತಾರೆ ವಿ4 ಚಾನಲ್ ದಕ್. ಎಂಕ್ಲೆಗೆ ಇಲ್ಲಿಲ್ಲಡೆ ಈ ಸಂದೇಶ ಬೋಂಡ ಯಾರು ಪ್ರಚಾರ ದಿಕ್ಕೋಡು ಬಣ್ಪುಣಂಚಿನ ಗೀಳು ಎಂಕ್ಲೆಗೆ ಇಜ್ಜಿ. ಒಂಜಿ ಇಲ್ಲಲ್ದ ಬಾಲೆ ಸರಿ ಸಾದಿಗೆ ಬತ್ತದ ಅಪ್ಪೆಮ್ಮೆ ಬಣ್ಪೆರತ್ತ ಅಲ್ಪಡದೆ ಉಂತದ ಆಶೀರ್ವಾದ ಕೊರ್ಪೆರತ್ತ ಅವು ಎಂಕ್ಲೇನ ರಕ್ಷಣೆ ಮಲ್ಪುಣೆ ಬಂದಿಲ್ಲ. ಐಕೋಸ್ಕರ ಪ್ರತಿ ಬಾಲೆಡಲ ಒಂಜಿ ಅದಮ್ಯ ಶಕ್ತಿ ಇಪ್ಪುಂಡು ಐನು ಮಾರ್ಕ್ ಪಣ್ಪುಣ ಮಾನದಂಡೋಡು ಅಳತೆ ಮಲ್ಪೆರ ಪೂರ್ಚಿ ಪಣ್ಪುಣ ಉದ್ದೇಶೋಡು ಭಾರಿ ಖುಷಿ ಆಂಡು. ಸೌಂಡ್ ಸಿಸ್ಟಮ್ ದಾರೆ great, you are very great. ಬೊಕ್ಕ ಪಿರ ಜೋಕ್ಲನ ಪುದರ್ ಪಣ್ಕ ಜೈದೇರ ಅಂದು ಗೊತ್ತಿಜ್ಜಿ ಜೆತ್ತನ ಲಕ್ಕಳೆ ದಕ್ಷಿಲ ಪ್ರಣಾಮ್ಲ ಕುರ್ಸಿದೀದು ಲಗೇಜ್ ಕೊಣದು ಸಾಕಾರ ಕೊಡ್ತೇರು ಅಕ್ಲೆಗೆ ಹೊರ ಪಣ್ಪೆ ಅಣ್ಣೆ ರಡಸರ್ತಿ వంಡೆ ಪುದಾರ್. ಐಕೋಸ್ಕರ ಆ ಜೋಕಲ್ನ ಮಿಂಗಲ್ನೆಸ್ ಅವು ಖುಷಿ ಆಪುಂಡು. ಐಕೋಸ್ಕರ ಅಂಚಿನ ದಿನಕ್ಲು ಬರಡು ಕಾರ್ಯಕ್ರಮಕ್ಕೆ ಅವಕಾಶ ಮಲ್ತು ಕೊರ್ನಂಚಿನ ಮಾತಿರೆಗಿಲ್ಲ ವಿಶೇಷವಾಯಿನಂಚಿನ ಕೃತಜ್ಞತೆ ಸಲ್ಲಿಸ ಒಂದು ಹೊರ ಗೇಟು ಪಾಯಸ ಆಯ್ನೇಟ ಎಂಕ್ಲೆನೊಂಜಿ ಬತ್ತದ ಬುಡೋಡು ಒಂದು ವಿನಂತಿ ಮಲ್ತೊಂದು ಕಾರ್ಯಕ್ರಮನ ಮುಕ್ತಾಯ ಮಲ್ತೊಂದುಲ್ಲ. ಮಾತೆರೆಗಳ ಒಂಜಿ ಪುಟ ಹಿಡ್ದು ಶುಭರಾತ್ರಿ, ನನ್ನೊಂಜಿ ಪುಟ ಹಿಡ್ದು ಶುಭ ಮುಂಜಾನೆ.